ನಮಸ್ಕಾರ ಮಾತ್ರೆಗ್ಲ ನಮ್ಮ ಕುಡ್ಲ ವಾಹಿನಿ ತೂಪುನಕ್ಲೆ ಮಾತ್ರೆಗ್ಲ ಸುರುಕಾದೆ ಯಾನ್ ಸೊಲ್ಮೆಲ್ ಸಂದ ಒಂದುಲ್ಲೆ ಅಂಚನೆ ಇನಿ ಯಾನ್ ಉಲ್ಲೆ ಒಂಜಿ ಮಶಾಣಗ್ ಬೈದೆ ಪನ ಕನ್ನಡ ನಿಕ್ಕೆ ಸ್ಮಶಾನ ಅಂತ ಪನ್ಪೇರು ಬೊಕ್ಕ ರುದ್ರಭೂಮಿ ಪನ್ಪುನಂಚಿನ ಪಾತೆರ ಉಂಡು ಸ್ಮಶಾನ ಪನಗ ಅವ್ಲು ಮಸ್ತ್ ಕುಲೆಕುಲು ಪುರ ಉಪ್ಪೇರು ಪನ್ಪುನಂಚಿನ ವಿಚಾರ ಕುಲೆಕುಲ್ಲ ನಡ್ಬಿಟ್ಟು ಯಾನಿನಿ ಕುಲ್ದೆ ದಯ ಪನಗ 25 ತಾರೀಕಿಗೆ ಪನಗೆ ಎಲ್ಲತ್ತೆಲ್ಲಂಜಿ ಈ ಕುಲೆಕ್ಲೆಗ್ ನಮ್ಮ ತುಳುನಾಡು ಮದಿಮೆ ಮಲ್ಪೇರು ಪನ್ಪುನಂಚಿನ ಭಾರಿ ಮಲ್ಲ ಮಟ್ಟದ ವಿಚಾರಕ್ಕೆ ಏನೊಂದುಂಡು ಮಾತ ಕೂಡಿಡ್ತುನಗಲ ಬಸ್ ಇಡ್ತುನಾಗ ಬಸ್ ತಪ್ಪಿರೋಡು ಕುಲೆ ಕಲ್ಯಾಣ ಆಪುಂಡು ಮಾರ್ಚ್ 25 ಬಸ್ ಸ್ಟ್ಯಾಂಡ್ ಇಡ್ತುನಾಗ ಅವ್ಲ್ ಪೋಸ್ಟರ್ ಮಾರ್ಚ್ 25 ಮಾತೆರ್ಲ ಬರೋಡು ಕುಲೆ ಕಲ್ಯಾಣ ಉಂಡು ಅಂಚನೆ ಓಡೆ ಪೋಂಡಲ ಇತ್ತ ನಮ್ಮ ಕುಡ್ಲಾಡು ಕುಲೆತ ಮದಿಮೆ ಆಪುಂಡು ಪನ್ಪುನಂಚಿನ ವಿಚಾರ ಈ ಒಂಜಿ ವಿಚಾರ ಎಂಕ್ಲಿನಿ ಪಾತಿರೊಂದುಲ್ಲ ಯಾನಂಚ ಸ್ಮಶಾನಗೆ ಡೈರೆಕ್ಟ್ ಅದ ಬೈದೆ ಈ ನಮ್ಮ ಮಶಾನ ಅಂದಾದ ಪನ್ಪೆಡ್ತುಲೆ ಸೈತಿನ ಕುಲುಪ್ಪುನಂಚಿನ ಜಾಗೆ ಈ ಸೈತಿನ ಕುಲುಪ್ಪುನಂಚಿನ ಜಾಗೆಡಿ ಯಾನ್ ಕುಲೊಂದೆ ಅಂಚನೆ ಸೈತಿನ ಕುಲ್ಲ ಉಳ್ಳೇರು ಬದುಕದಿನ ಕುಲ್ಲ ಉಳ್ಳೇರು ಎಂಕಲೊಟ್ಟಿಗೆ ನೀತ ಕಾರ್ಯಕ್ರಮ ಒಂಜಿ ಬಾರಿ ಮಲ್ಲ ಒಂಜಿ ಹೊಸತ್ತಾಯಿನಂಚಿನ ಒಂಜಿ ಒಂಜಿ ದಾದ ಪರಿಕಲ್ಪನೆ ಈ ಪರಿಕಲ್ಪನೆ ಈ ಕುಲೆ ಮದಿಮೆ ಮಲ್ಪೋಡೊಂದು ಬೈದೇರು ಕುಲೆ ಮದಿಮೆ ಏರೆಗೆ ಮಲ್ತೊಂದುಲ್ಲೇರು ಪನ್ನಗ ದಿವಂಗತ ಕುಲೇಶ್ ಅಂಚನೆ ದಿವಂಗತ ಕುಲಾವತಿ ಈ 2 ಜನಕ್ಕೆ ಕುಲೆ ಮದಿಮೆ ಮಲ್ತೊಂದುಲ್ಲೇರು ಆ ಕುಲೆ ಮದಿಮೆದ ಒಂಜಿ ಒಟ್ಟಿಗೆ ಐಕೊಂಜಿ ಪುದರ್ಲದೀತೇರು ಇಂಗ್ಲೀಷ್ ಪನ್ಪುನಂಚಿನ ಕುಲೆ ಇಂಗ್ಲೀಷ್ ಪಾತ್ರರೊಟ್ಟಿಗೆ ಅಪಗ ಮಾತ್ರ ಆ ಕುಲೆಗೆ ಮದಿಮೆ ಆಪುಂಡು ಪನ್ಪುನಂಚಿನ ವಿಚಾರ ಬಾರಿ ಪೊರ್ಲದ ಒಂಜಿ ವಿಚಾರ ವಿಚಾರದ ಬಗ್ಗೆ ಪಾತ್ರರೋಡು ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಯಾನ್ ನಿತಿನ್ ಸಾಲ್ಯ ಎಸ್ ಕುಲೆ ಮದಿಮೆಗೆ ದಿನ ಆ ಒಂದುಂಡು ಎಲ್ಲತ್ತೆಲ್ಲಂಜಿ ಕುಲೆ ಮದಿಮೆ ಆವೊಂದುಂಡು ಎನ್ನ ಪಿರಾವುಡು ಒಂಜಿ ಬೊಲ್ದುದ ದಾದನ ತೋಜೊಂದುಂಡು ಅವು ದಾದ ಪಂದು ಗೊತ್ತಾವುಂದು ಆ ಬೊಲ್ದುದ ತೋಜೊಂದುಂಡು ಕುಲೆ ಉಂಡು ಒಂದು ಅರ್ಥ ಒಂದೊಂಜಿ ಪೊಣ್ಣು ಕುಲೆ ನಾನ್ ಆ ಪೊಣ್ಣು ಕುಲೆ ಎಂಕೊಲೊಟ್ಟಿಗೆ ಒಂಜಿ ಪೊಣ್ಣು ಕುಲೆ ಉಂಡು ಆಯ್ತು ಒಟ್ಟಿಗೆ ಇಡೀ ಕುಡಂಜಿ ಆಣು ಕುಲೆ ಎಲ್ಲ ಉಂಡು ದಿವಂಗತ ಕುಲೇಶ್ಲ ಉಲ್ಲೇರು ಒಂದು ಕುಲಾವತಿಲು ಉಲ್ಲೇರು ನಾ ಪಿರಾವುಡು ಬೈದಿನಿತ್ತ ಕುಲಾವತಿಡಲ ಪಾತಿರೋಡು ಕುಲೇಶಿರಡಲ ಪಾತಿರೋಡು ನಮಸ್ಕಾರ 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 ಓರವರ ನಮಸ್ಕಾರ ಅಲ್ಲಿ ಹಾಯ್ ಮಾತಾಡಗ್ಲ ಓಕೆ ಉಂದೆಂಕಲ ಕುಲಾವತಿ ಅಂಚಿನ ಎಂಕಲೊಟ್ಟಿಗೆ ಕುಲೇಶಿರ್ಲ ಉಲ್ಲೇರು ಐದು ಮೆಂಕಲ ಸ್ಮಶಾನಡಿ ಅನ್ ಬೈದೆ ಎಂಚೊಂಡು ಸ್ಮಶಾನ ತುಲ್ಲೇವರ ಕುಲೇಶ್ ಕುಲ್ಲಿ ಇರ್ ಕುಲ್ಲಿ ಈರ್ ಅಲ್ಪ ಕುಲ್ಲೆ ಅಲ್ಪ ಕುಲ್ಲೆ ಅಲ್ಪ ಕುಲ್ಲೆ ಓಕೆ ಓಕೆ ಒಂದು ಕುಲೇಶ್ ಎಂಕಲ್ಲ ದಿವಂಗತ ಕುಲೇಶ್ ಅಂಚನೆ ದಿವಂಗತ ಕುಲಾವತಿ 2 ಜನ ಎಂಕಲೊಟ್ಟಿಗೆ ಉಲ್ಲೇರು ಐತೊಟ್ಟಿಗೆ ಜೀವಂತವಾಯಿನಂಚಿನ ಕುಲಾವತಿ ಉಲ್ಲೇರು ವೆರಿ ಬ್ಯೂಟಿಫುಲ್ ನವ್ಯ ಪೂಜಾರಿ ನಮ್ಮ ಕುಡ್ಲದ ಬಾರಿ ಪೊರ್ಲುದ ಒಂಜಿ ಪೊಣ್ಣು ಅಂಚನೆ ನಮ್ಮ ತುಳು ಇಂಡಸ್ಟ್ರಿ ತಿಕ್ಕಿನಂಚಿನ ಬಾರಿ ಪೊರ್ಲುದ ವೆರಿ ಟ್ಯಾಲೆಂಟೆಡ್ ಅಂಚಿನ ಬಾರಿ ಪೊರ್ಲುದ ಬ್ಯೂಟಿಫುಲ್ ಲೇಡಿ ವೆಲ್ಕಮ್ ಟು ಮೈ ಶೋ ಅಂಡ್ ನಿಖಲ್ನ ಮಶಾನಾಗ್ ಬೈದೆ ಯಾನೆ ನಿಕ್ಲೇನ್ ವೆಲ್ಕಮ್ ಅಂತಂದುಲ್ಲೆ ಓಕೆ ವೆಲ್ಕಮ್ ಎಂಜೋಲರ್ ಕುಲೆ ತೊಟ್ಟಿಗೆ ಕುಲೊಂದರ್ ಅಪ್ಪ ಯಾನು ಪೊರ್ಲಿಜ್ಜ ಅಭ್ಯಾಸ ಆತನ್ ಲವರ್ ಅತೆ ಎತ್ಕೊಂಡಲ್ಲ ಪಿಕ್ಚರ್ ಯಾನು ಪೊರ್ಲಿಜ್ಜ ಯಾನು ಪೊರ್ಲಿಜ್ಜ ಇರ್ನ ಬಗ್ಗೆ ಪನ್ಪೆ ಅಂತುಲೆ ಈ ರೀತಿ ಕುಲೆ ಇರೇನು ಇಂಟ್ರೊಡಕ್ಷನ್ ಕೊರ್ಪೆ ಬಿಫೋರ್ ದಟ್ ಈ ಒಂಜಿ ಪೊರ್ಲುದ ಒಂಜಿ ಸ್ಮಶಾನ ಒಂಜಿ ಸೆಟ್ ದಾದೊಂಡು ಅಂಚನೆ ಈ ಪೊರ್ಲುದ ಕುಲತ ಮದಿಮೆ ಪನಗ ನಮ್ಮ ದುಂಬುದ ಹಿರಿಯಕುಲ್ ಮಲ್ತು ಅಂತೇರಿ ಇಲ್ಲದಲ್ಲ ಸಮಸ್ಯೆ ಇತ್ತನ ಒಂಜಿ ಕುಲತ ಮದಿಮೆ ಮಲ್ಪೋಡು ಪನ್ಪುನಂಚಿನ ವಿಚಾರ ದುಂಬುದಕುಲು ಪಾತಿರು ಅಂತೇರಿ ಕುಲತ ಮದಿಮೆ ಮಲ್ತುಂಡ ಅವನ್ ಇಲ್ಲಡಿತಿನ ಸಮಸ್ಯೆ ಪರಿಹಾರ ಆಪುಂಡು ಪನ್ಪುನಂಚಿನ ವಿಚಾರ ದುಂಬುದಕುಲು ಪನಂತೀರಿ ನಮ್ಮ ಪೂರ್ವಜರು ಪಂತಿನಂಚಿನ ಪಾತ್ರ ಅಂಡ ಇತ್ತದ ಜನಕ್ಲೆ ದಾಲೆಗ್ಲ ಏರೆಗ್ಲ ಗೊತ್ತು ಜಿನತ ಬಗ್ಗೆ ಸೊ ಈ ಒಂಜಿ ಪೊರ್ಲುದ ಕಾನ್ಸೆಪ್ಟ್ ನಮ್ಮ ತುಳು ಫಿಲ್ಮ್ಡು ಕೊರಡು ಪನ್ಪುನಂಚಿನ ದೃಷ್ಟಿಡು ಬಾರಿ ಪೊರ್ಲುದ ಪ್ರಯತ್ನ ಮಲ್ದಿರಿ ನಿರ್ದೇಶಕರಾಯನ ಸೂರಜ್ ಶೆಟ್ಟಿ ಸೊ ಅಂಚನೆ ಮೆರನೊಟ್ಟಿಗೆ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊರ್ನಂಚಿನಾರು ಈ ಚಿತ್ರದ ನಿರ್ಮಾಪಕರು ಗೊತ್ತುಪ್ಪುನಂಚಿನ ವಿಚಾರ ನಮ್ಮ ಊರ್ದಾರು ದುಬೈದ ಖ್ಯಾತ ಉದ್ಯಮಿ ಕನ್ನಡ ಪಿಕ್ಚರ್ ಮೂಜಿ ಪೊರ್ಲುದ ಕನ್ನಡ ಪಿಕ್ಚರ್ ಮಲ್ದೇರು ಅಂಚನೆ ಈ ಬಾರಿ ತುಳು ಪಿಕ್ಚರ್ ಮಲ್ಪೋಡು ತುಳು ತಕ್ಲೆಗೆ ಬೋಡಾದ ಬಾರಿ ಪೊರ್ಲುದ ಸಂದೇಶ ಕೊರಡು ಪನ್ಪಂಚಿನ ದೃಷ್ಟಿಡು ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀಯುತ ಹರೀಶ್ ಶೇರಿಗಾರ್ ಸರ್ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಸ್ವಾಗತ ಸರ್ ಇರಕ್ಕೆ ನಮಸ್ಕಾರ ಎಂಚೋಲರ್ ಸರ್ ಎಸ್ ಅಂಚನೆ ಎಂಕಲೊಟ್ಟಿಗೆ ಈ ಒಂಜಿ ಪಿಕ್ಚರ್ ಅತ್ತಡ ಈ ಒಂಜಿ ಕುಲೆತ ಮದಿಮೆ ಪೊರ್ಲುಡು ಆವಡು ಪನ್ನಾಗ ಕುಲೆತ ಮದಿಮೆ ಕುಲೆತ ಸಂಬಂಧ ನಾಡು ನಕುಲು ಬೋಡು ಆ ಸಂಬಂಧ ನಾಡು ನಕುಲು ಭಯಂಕರ ಸ್ಟ್ರಾಂಗ್ ಆದು ಪೋಡಿಗೆ ಅಕುಲು ಸ್ಟ್ರಾಂಗ್ ಆದಿತ್ತಿನ ಮಾತ್ರ ಬಾರಿ ಪೊರ್ಲುದ ರಡ್ಲ ಕುಲೆಕ್ಲೆಗ್ ಮದಿಮೆ ಆಪುಂಡು ಸೊ ಅಂಚನೆ ಆ ಕುಲೆಕ್ಲ ಒಂಜಿ ಸಂಘದ ಆದೊಂಡು ಐತ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಕುಲೆನಾಡಿನ ಜನಟ್ಟು ಒಂಜಿ ಜನ ನಮ್ಮ ತುಳುನಾಡದ ಬಾರಿ ಪೊರ್ಲುದ ಕಲಾವಿದೆ ಅತ್ ಮಾತ್ರ ಹಾಸ್ಯ ಕಲಾವಿದೆ ಮಾತ್ರ ನವರಸ ಕಲೆದಾದೊಂಡು ಇದನ್ನು ಮಾತ ಮಲ್ಲ ಮಟ್ಟಡು ಮಲ್ತದ ಮಾತ ಜನಕ್ಲೆ ನಾ ಪುಗರ್ತೆ ಮಲ್ತಿನಾರು ನಮ್ಮ ನವರಸ ರಾಜೆ ಭೋಜರಾಜ್ ವಾಮಂಜೂರು ಎಂಕಲೊಟ್ಟಿಗುಲೇರೆ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಸರ್ ಇರೆಗ್ಲ ಸಂಚನೆ ಈ ಒಂಜಿ ಕುಲೆ ಮದಿಮೆ ಮಲ್ಪೆರ ಪಿದಾಡ್ದಿನಾರ ಡೈರೆಕ್ಟರ್ಲ ಎಂಕಲೊಟ್ಟಿಗೆ ಒಂತ ಪುರ್ತಡು ಜಾಯಿನ್ ಆಪೆರ ಅರೇನು ವೆಲ್ಕಮ್ ಅನ್ಪೋಡು ಆಯ್ತು ತುಂಬ ಈ ನಮ್ಮ ಸ್ಮಶಾನ ಅಂತ ಓಂದುಲ್ಲಾರು ಸ್ಮಶಾನಡು ಆಣು ಕುಲೆ ಬೈದುಂಡು ಸಂಚನೆ ದಿವಂಗತ ಕುಲೇಶ್ ಅಂಚನೆ ದಿವಂಗತ ಕುಲಾವತಿ ಈ ರೀತಿ ಕುಲೆ ತಲಕನೆ ಉಲ್ಲಾರು ಅಂಡ ಮೇರು ಉಲ್ಲೆ ಜೀವಡು ಉಲ್ಲೇರು ಮೇರ್ ಜೀವಡು ಬರ್ಪೆ ಸರ್ ಬರ್ಪೆ ಅಂಚನೆ ನಮ್ಮ ತುಳುನಾಡದಕ್ಕೂ ಮಾತ ಕಾರ್ಯಕ್ರಮ ತೂವೊಂದುಲ್ಲಾರು ಬರಿ ಪೊರ್ಲುದ ಒಂಜಿ ಕಾನ್ಸೆಪ್ಟ್ ಪರಿಶುದ್ಧವಾಯಿನ ಹಾಸ್ಯ ಉಪ್ಪುನಂಚಿನ ಪಿಕ್ಚರ್ ನಿಕುಲ್ ಮಾತ ಗೆಂದಾವೋಡು ನೆತ್ತ ಬಗ್ಗೆ ನನಲಾತು ಪಾತಿರುವೆ ಇತ್ತ ನೇರವಾದ ಅನ್ಕೆಯನ್ನು ಈ ಸಂದರ್ಭಡ್ ನಮ್ಮ ಹರೀಶ್ ಸರ್ ನಮ್ಮ ಮಶಾನಾಡು ಕುಲ್ದು ಪಾತಿರಲಿ ನೇರವಾದ
ಈ ಕುಲೆ ಮದಿಮೆ ಮಲ್ಪರೆ ಪಿದಾಡ್ದಾರೆ ಸರ್ ಮಾರ್ಚ್ 20 ಗೆಲ್ಲತ್ತೆಲ್ಲಂಜಿ ಕುಲೆ ಮದಿಮೆ ಆಪುಂಡು ಮಾತ ಕಾತೊಂದುಲ್ಲ ಓಲ್ತುಂಡಲ ಕುಲೆ ಕಲ್ಯಾಣ ಪನ್ಪುನ ಕುಲೆ ಮದಿಮೆ ಆಪುಂಡು ಪನ್ಪುನಂಚಿನ ವಿಚಾರ ಇರ್ ಕುಲೆ ಮದಿಮೆ ಮನ್ಪೆರೆ ಬೋಡದು ಬಾರಿ ಮಲ್ಲ ಮಟ್ಟದ ಕಾಸು ಬಾರ್ದಾರ್ ತುಳು ಇಂಡಸ್ಟ್ರಿಡ್ 1 ಕೋಟಿ ಇರ್ಲ ಮಿತ್ತು ಕೋಟಿಗಟ್ಲೆ ಕಾಸು ಬಾರ್ದು ಇತ್ತ ಕುಲೆ ಮದಿಮೆ ಮನ್ಪೆರೆ ಶುರು ಮಲ್ದಾರ ಇರ್ ಇತ್ತ ಹರೀಶ್ ಶೇರಿಗಾರ್ ಸರ್ನ ಮೈಂಡ್ ದಾದ ನಡ್ತೊಂದುಂಡು ಮಶನಾಡು ಕುಲ್ದಾರು ಪೋಡಿಗೆ ಆಪಿನ ಸಹಜ ಆಂಡಲ ಒಂಜಿ ಕಡೆ ಕೊರೋನಾದ ಮಂಡೆ ವೆಚ್ಚಲ ಉಂಡು ಇದು ಈ ವಿಚಾರಡು ಟೋಟಲ್ ಆದ ಹರೀಶ್ ಶೇರಿಗಾರ್ ಖುಷಿಟುಲ್ಲಾರ ಕುಲೆ ಮದಿಮೆ ಆಪುಂಡು ಪೋಡಿಗೆಡುಲ್ಲಾರ ಎಂಚ ಆವೊಂದುಂಡು ಸರ್ ಫಸ್ಟ್ ರಿಯಾಕ್ಷನ್ ಸರ್ ಫಸ್ಟ್ ಆಫ್ ಆಲ್ ನಮ್ಮ ಕುಡ್ಲಾಗೆ ಥ್ಯಾಂಕ್ಸ್ ಪನ್ನೋದಿಲ್ಲ ಈ ಕಾನ್ಸೆಪ್ಟ್ ಸ್ಟುಡಿಯೋ ಕಂದರ್ ಐ ಥಿಂಕ್ ಫಸ್ಟ್ ಟೈಮ್ ಇನ್ ನಮ್ಮ ಟಿವಿ ಚಾನಲ್ ಬರ್ಪಿನ ಅಂಚನೆ ಕ್ರಿಯೇಟ್ ಮಲ್ದಾರೆ ಮಸ್ತ್ ಎಫರ್ಟ್ ಮಲ್ದೆ ಎಂಕ್ಲೇನೆಲ್ಲ ತುಂಬ ಇದ್ದಾರೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಫಾರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಕುಲೇತ ಮದ್ಮೆ ಪಿಕ್ಚರ್ ಇಂಗ್ಲಿಷ್ ರೆಡ್ ಕಾನ್ಸೆಪ್ಟ್ ಉಂಡು ಒಂಜಿ ಇಂಗ್ಲಿಷ್ ಬೊಕ ಕುಲೇತ ಮದ್ಮೆ ಇಂಗ್ಲಿಷ್ ಗ್ಲ ಪಿಕ್ಚರ್ ಗ್ಲ ಫುಲ್ ಕನೆಕ್ಷನ್ ಥ್ರೂ ಔಟ್ ಇಂಗ್ಲಿಷ್ ದ ಹುಡುಗೆ ಜೋ ಇಂಗ್ಲಿಷ್ ಕಲ್ಪರೆ ಏತ್ ಸ್ಟ್ರಗಲ್ ಬರೋದಿಲ್ಲ ಸಿನಿಮಾ ಅಂಚೆನೆ ಕುಲೇತ ಮದ್ಮೆ ಅವು ಆಗ ಮದ್ಮೆ ಅವರ ಪೋನಾಗ ಈ ಪ್ರಾಬ್ಲಮ್ ಬರ್ಮ ಕುಲೇತ ಸೊ ಇಂಟ್ರಲ್ ಬೊಕ್ಕ ಈ ಕುಲೆ ನಾಡ್ನ ಕುಲೆಕ್ ಮದ್ಮೆ ಅಲ್ಪನ ಒಂದು ಪೋಪುಂಡು ಈ ಪಿಕ್ಚರ್ ಕ್ವಾಲಿಟಿ ವೈಡ್ ಎಕ್ಸಲೆಂಟ್ ಇದೆ ಸೂರಜ್ ಶೆಟ್ಟಿ ಎನ್ನಲ್ಲ 4ನೇ ಫಿಲ್ಮು ಸೂರಜ್ನ 4ನೇ ಫಿಲ್ಮ್ ಅಂದು ಸೂರಜ್ ನೆಡ್ದುಂಬು ಪಿಲಿಬೈಲ್ ಎಮ್ಮನಕ್ಕ ಎಕ್ಕಸಕ್ಕ ಬೊಕ್ಕ ಅಮೇರ್ ಪೊಲೀಸ್ ಅಮೇರ್ ಪೊಲೀಸ್ ಪೂರ ಮಲ್ದಿನಾರು ಸೊ ಎನ್ನಲ್ಲ ಒಂದು ಕನ್ನಡ ಮಾರ್ಚ್ 22 ಒಟ್ಟೆಗಾಗಿ ಯಾನ ಮಲ್ತಿಬೇಕ ಒಂದು 4ನೇ ಸಿನಿಮಾ ಒಂದು ಎಡ್ಡೆ ಸಿನಿಮಾ ಮಲ್ದ ಒಂಜಿ ಟೋಟಲಿ ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಓಕೆ ಓಕೆ ಒಂಜಿ ಚುಡ್ಡೆ ಯಸ್ ಸರ್ ಇರ್ ಕುಲೆ ನಾಯಿ ಗಿಡತಿಲ್ಲ ಗಿಡ ತರತ ಸರ್ ಒಂಜಿ ದುಂಬೆ ಎಂಕುಲು ಒಂಜಿ ತಿಂಗಳು ಶೂಟಿಂಗ್ ದಪ್ಪ ಪೋಡ್ದು ಗೊತ್ತು ಹರಿಶಂದ ಪಲ್ಲೆ ಕುಲೆಟ್ ಒಂಚೂರು ಪ್ಲೀಸ್ ಅವೇನ ಕುಲವತಿ ನೆರ್ರೆ ನಿನ್ನ ಕುಲವತಿ ನಿನ್ನೊಟ್ಟಿಗೆ ನಿನ್ನೊಟ್ಟಿಗೆ ಬರ್ಚಿ ಬೆಚ್ಚ ಎಂಕುಲ್ ಚೌಲಿ ಒಂದು ಪೂರ ಅಲ್ಲ ಅಂಚನೆ ಚೂರು ಒಂಜಿ ರಂಜಿ ಕುಲ್ಲು ನಾಡ್ರೆ ಬಾರಿ ಭಂಗ ಬೈದೇರು ಕುಲೆ ನಾಡ್ರೆ ಬಾರಿ ಭಂಗ ಬೈದೇರು ಯಸ್ ಸರ್ ಇತ್ತ ಸದ್ಯಗಿತ್ತ ಫಸ್ಟ್ ನಮ್ಮ ಹರೀಶ್ ಶೇರಿಗಾರ್ ಸರ್ ಎಂಚ ಅವನು ತಿರುತಾಜೆಕ ಕುಲೆ ಮದಿಮ ಅನ್ಪರ ಪಿದಾಡ್ದಾರ ತುಳುನಾಡ್ದಕ್ಲ ಕಾತೊಂದುಲ್ಲೇರು ಕಾಸು ಬಾಡ್ದಾರು ಮಲ್ಲ ಮಟ್ಟೆಡ್ ದಾದ ಬನ್ನೋದಿಲ್ಲ ಇನ್ನ ಮಂಡ್ಯ ದಾದ ಬಲ್ತೊಂದುಂಡಿತ್ತೆ ಜನಕ್ಲಿಗೆ ಖುಷಿ ಆವೊಂದು ಪಂಡೆಗ್ಲ ಪೂರಕ್ಲ ಟೀಮ್ದ ಒಂಜಿ ಧೈರ್ಯ ಕೊರೋನಾದ ಇತ್ತೆ ಪಂಡ ನಮ್ಮ ಮಂಗಳೂರು ಬಕ್ಕ ಕರ್ನಾಟಕದ ಆತಿ ಇಜ್ಜಿ ಬಾಂಬೆ ಅಂಚಿ ಅಂಚೆ ಉಂಡು ಒಂದು ಗೊತ್ತುಂಡು ಅಂಡ ಕಂಪಲ್ಸರಿ ಇತ್ತೆ ಮಾಸ್ಕ್ ಕಂಪಲ್ಸರಿ ಮಲ್ತೊಂದುಲ್ಲೇರು ಅಂಚ ಪೂರ ಥಿಯೇಟರ್ ಮಾಸ್ಕ್ ಪಾಡ್ದು ಬತ್ತನ ಐ ಡೋಂಟ್ ಥಿಂಕ್ ದಾದ ಪ್ರಾಬ್ಲಮ್ ಆವು ಬಟ್ ಜನಕ್ಕೂ ಬರ್ಪೇರಿ ಇತ್ತೆ ಈತ್ ಜಾತ್ರೆ ಅವೊಂದುಂಡು ಈತ್ ಫಂಕ್ಷನ್ ಅವೊಂದುಂಡು ಓಲ್ ಪೋಂಡಲ್ಲ ಜನ ಉಲ್ಲೇರು ಸೊ ಡೆಫಿನೆಟ್ಲಿ ಒಂಜಿ ಈತ್ ಎಫರ್ಟ್ ಮಲ್ತ ಸಿನಿಮಾ ಮಲ್ದ ಲಾಸ್ಟ್ ಇಯರ್ ಮಾರ್ಚ್ ಇರುವಾಗ ರಿಲೀಸ್ ಆವಡಿತ್ತಂಡು ಮಾರ್ಚ್ 13 ದುಬೈಡ್ ಶೋ ಆತಂಡು ದುಬೈದ ಶೋ ಬಾರಿ ಪುಗರ್ದೇರು ಪೂರ ತೂತಿನಕ್ಲು ಪೂರ ಒಂದು 20 ತಾರೀಕು ಆವಡಿತ್ತಿನ ಲಾಸ್ಟ್ ಇಯರ್ ಒಂಜಿ ವರ್ಷ ನಮಕ್ ಬಾರಿ ಮಲ್ಲ ಒಂಜಿ ಕುಲೆ ತೂಪತ್ರ ಬತ್ತಂಡು ಅವೇ ಕೋವಿಡ್ ಬಾರಿ ಮಲ್ಲ ಪೂರ ಎಂಕ್ಲೆ ಖಾಲಿ ನೆತ್ತ ಕುಲೆ ತುಪ್ಪದ್ರ ಪೂರ ದುನಿಯಾಗ ಒಂಜಿ ಬಾರಿ ಮಲ್ಲ ಕುಲೆ ತುಪ್ಪದ್ರ ಬತ್ತಿನ ಹತ್ರ ಈತೆ ಆ ಕುಲೆ ಎಂಕ್ಲೇನು ಬುರ್ದು ಪೋನುಂಡು ಬಟ್ ಕೂಡ ಬರ್ತದೆ ಈ ಕುಲೆ ಕುಲ್ ಬರ್ತದೆ ಎಂಕ್ಲೇನು ಪಂಡ ಒಂಜಿ ವರ್ಷ ನೆಕ್ಲು ಮನ್ಪಂದ ಕುಲ್ದಿತ್ತ ಇತ್ತೆ ಪನ್ಪೇರ್ ಎಂಕ್ಲೆ ಒಂಜಿ ಮದ್ಮೆ ಮಲ್ತು ಬಿಡ್ಲೆ ಎಂಕ್ಲೇನು ಒಂಜಿ ಫ್ರೀ ಮಲ್ತು ಬಿಡ್ಲೆ ಅಂತ ಅಂಚೆ ಎಂಕುಲು ನನ್ನ ಕಾತು ನಾವೊಂದು ಪಂಡ ಎಂಕ್ಲು ಡಿಸೈಡ್ ಮಲ್ತೀನಿ ಮಕ್ಕಳು 20 ತಾರೀಕು ಮದ್ಮೆ ಮಲ್ತು ಬುಡ್ಕ ಅಂತ ಓಕೆ ಓಕೆ ಟೋಟಲ್ ಇತ್ತೆ ರಡ್ಡು ಕುಲೆಕ್ಲ ಎಕ್ಸೈಟ್ಮೆಂಟ್ ಉಲ್ಲಾರ್ ಮದಿಮೆ ಆಪುಣ ಅಂದೆ ಬೊಕ ಮದಿಮ ಬಾರಿ ಖುಷಿ ಆತಿ ಬಾರಿ ಖುಷಿ ಟುಲ್ಲಾರ್ ಮಸ್ತ್ ಖುಷಿ ಟುಲ್ಲಾರ್ ಜನ ಥಿಯೇಟರ್ ಮಕ್ಕಳು ಕಂಪ್ಲೀಟ್ ಆಯ್ತಾ ಹೊಣ್ಣೆದ ತಂದರು ಜನಕ್ಕೂ ಲೆತ ಬರ್ಪೇನೆ ಎಂಕ್ಲ ಜಿಮ್ಮೆದಾರಿ ಓಕೆ ಓಕೆ ಕುಲೆಕ್ಲೆ ಕಾಂಟ್ರಾಕ್ಟ್ ಕೊಡ್ತಾರೆ ಓಕೆ ಕುಲೆಕ್ಲೆ ಕಾಂಟ್ರಾಕ್ಟ್ ಕೊಡ್ತಾರೆ ವೈಕ್ ಕಾಂಟ್ರಾಕ್ಟ್ ಕೊಡ್ತಾರೆ ಪನ್ನಗ ಇಂಗ್ಲಿಷ್ ಪನ್ಪನಂಚಿನ ಪಿಕ್ಚರ್ ಇಂಗ್ಲಿಷ್ ಎಂಕ್ಲೆಗ್ ಬರ್ಪುಜಿ ಬ್ರೋ ಪನ್ಪನಂಚಿನ ವಿಚಾರ ಈ ಇಂಗ್ಲಿಷ್ ಪಿಕ್ಚರ್ ದಾದುಂಡು ನೆಟ್ಟು ಬಾರಿ ಪೊರ್ಲದೊಂದು ಕಾನ್ಸೆಪ್ಟ್ ಇದ್ದಿತ್ತರ ಅವು ಕುಲೆ ಕಲ್ಯಾಣ ಪಂದ ನಿಕುಲ್ ತೂವೊಂದುಲ್ಲ ಕುಲೆತ ಮದಿಮ ಮಲ್ತೊಂದುಲ್ಲ ಇರ್ಪಂಡದು ಸೊ ಈ ವಿಚಾರದ ಪಾತ್ರ ಒಂದುಲ್ಲ ನೆಟ್ ನಮ್ಮ ಕನ್ನಡ ಇಂಡಸ್ಟ್ರಿದ ಬಾರಿ ಮಲ್ಲ ಕಲಾವಿದೆ ಭಯಂಕರ ಅದ್ಭುತವಾಗಿರುವಂಚಿನ ಒಂಜಿ ಕಲಾವಿದೆ ಅನಂತಾಗ್ ಸರ್ಲ ಈ ಒಂಜಿ ಪಿಕ್ಚರ್ ಉಲ್ಲೇರು ಅದ್ರ ಬಗ್ಗೆ ಅವರ ಪಾತ್ರಡು ಸೊ ಅಂಚೆನೆ ನಮ್ಮೊಟ್ಟಿಗೆ ನವರಸರಾಜೆ ಭೋಜರಾಜ್ ವಾಮಂಜೂರ್ ಸರ್ ಉಲ್ಲೇರ ಅರುಲ್ಲೇರ್ ಪನ್ನಾಗ ಬಾರಿ ಕುಸಲ್ದ ವಿಚಾರ ಅವ್ಲು ಉಪ್ಪುಂಡೆ ಬಾರಿ ಖುಷಿ ಉಪ್ಪುಂಡು ಕುಲೆ ಪನ್ನ ಪೋಡಿಗೆ ಸ್ಮಶಾನ ಪನ್ನ ಪೋಡಿಗೆ ಆಯ್ತೊಟ್ಟಿಗೆ ಒಂಚೂರು ಬಾರಿ ಮಲ್ಲ ಮಟ್ಟದ ಕಾಮಿಡಿ ಮಲ್ಲ ಮಟ್ಟದ ಖುಷಿತ ವಿಚಾರ ಉಂಡು ಪಂಡದು ಎಸ್ ಸರ್ ಇತ್ತೆರಡ ಫಸ್ಟ್ ಅದಕ್ಕೆ ನೋಡು ಇರೊಂಜಿ ಕುಲೆ ಗಿಡ ಪುನಃ ನಂಗೆ ನಾಯಿ ಗಿಡತಿಲ್ಲ ಗಿಡ್ತಾರೆ ಕಡೆ ಅಲ್ಲ ಬತ್ತ ಇರ್ನಕಾಯ್ ತಲ್ಕುಲ್ದೇರ್ ಎಸ್ ಸರ್ ವಾಮಂಜೂರ್ ಸರ್ ಈಕರ ಬಲ್ಲ ಯಾರು ಒಂಚೂರು ಪಾತ್ರ ರಡ್ಡು ಪೋಡಿವೇರು ದಯನ್ ಪನ್ನಗ ಸುರುಕಾದ ನಮ್ಮ ಕುಡ್ಲದ ವೀಕ್ಷಕರಿಗೆ ನಮ್ಮ ತುಳುನಾಡದ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಮಾತ್ರೆಗಳು ಸುರುಕಾದ ಸೊಲ್ಮೇಲು ಸುರುಕಾದ ಹರೀಶ್ ಶೇಡಿಗಾರರಿಗೆ ನಾನು ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ದಯಪನ್ನ ತುಳು ಭಾಷೆದ ಮಿತ್ತು ತುಳು ಅಭಿಮಾನದ ಮಿತ್ತು ತುಳು ಭಾಷೆದ ಪ್ರೀತಿಯ ಮಿತ್ತು ಅವ್ರೊಂದು ತುಳು ಏನು ಹಿಡಿದವರ ಆ ಮೋಕೆಡು
ಇನಿ ತುಳು ಚಿತ್ರ ಮಲ್ಪರೆ ಜೈದೇರು ಮಸ್ತ್ ಒಂಜಿ ಎಡ್ಡೆ ಪ್ರಯತ್ನ ಐಕ್ ಸುರಾಜ್ ಸೆಟ್ರಿಗೆಲ್ಲ ಥ್ಯಾಂಕ್ಸ್ ಮಾಡೋಣ ಸುರಾಜ್ ದಯಾನ್ ಬಂದಾಗ ಒಂದು ಒಂಜಿ ಹೊಸ ನಮೂನೆದ ಕಾನ್ಸೆಪ್ಟ್ ಈ ಕಾನ್ಸೆಪ್ಟ್ ಸಾಧಾರಣ ಈತನೇಟ ತುಳು ಚಿತ್ರೋಡು ಬೈಜಿ ತುಳು ಫಿಲ್ಮೋಡು ಬೈಜಿ ಒಂದು ಹೊಸ ನಮೂನೆದ ಹೊಸ ಒಂಜಿ ಆವಿಷ್ಕಾರ ಜನಗಳಿಗೆ ಹೊಸ ರೀತಿದ ಒಂಜಿ ಟೇಸ್ಟ್ ದಯಪಂದಾಗ ಕುಲೆ ಕಲೆಗೆ ಒಂಜಿ ಮದ್ಮೆ ಅಲ್ಪನ ಒಂಜಿ ರೀತಿ ದಯಪ ಒಂಜಿನ ಅದು ನಮ್ಮ ಇಂಗ್ಲೀಷ್ ಬಗ್ಗೆ ರಡ್ಡು ನಮೂನೆದ ಮೆಸೇಜ್ ಉಂಟು ನೆಟ್ ಒಂಜಿ ಎಜುಕೇಷನ್ದ ಬಗ್ಗೆ ಒಂಜಿ ವ್ಯಕ್ತಿನ ಒಂಜಿ ಎಜುಕೇಷನ್ದ ಬಗ್ಗೆ ಎಜುಕೇಷನ್ಗೆ ಏತ್ ಇಂಪಾರ್ಟೆಂಟ್ ಕೊರ್ಪೇರು ಎಜುಕೇಷನ್ ನಿಜವಾಗ್ಲೂ ಅಗತ್ಯ ಮನುಷ್ಯ ಏನಾಗ ಎಜುಕೇಷನ್ ಮಸ್ತ್ ಅಗತ್ಯ ಆಯ್ತು ಅನುಭವ ಮತ್ತು ಇಂಗ್ಲಿಗೆ ಆತನು ಎಜುಕೇಷನ್ದ ಬಗ್ಗೆ ಅವು ಪನುಡೆ ಹಾಕು ನಮ್ಮ ರಡ್ನೇ ಅದು ಈ ನಮ್ಮ ಸೈತಿನೇರ್ದ ಬಕ್ಕ ನಮ್ಮ ಆತ್ಮ ಒಂಜಿ ಕುಲೆತ ರೂಪಡು ಬರ್ತದೆ ಮನುಷ್ಯಗೆ ಏತೊಂಜಿ ನರಮನೆಯ ಆಸೆಯನ್ನು ಪೂರೈಸಂದೆ ಇತ್ತಂದಂಡ ಆ ಪ್ರೇತೋಲು ಆ ಆತ್ಮಲು ಬತ್ತದ ಏತು ಉಪದ್ರ ಕೊರ್ಪ ಹೈಟ್ ಆಪಿನಂಚಿನ ಎಂಚಿನ ಅವಾಂತರ ಆ ಕುಲೆಕ್ಲ ಉಪ್ಪನ ಆಸೆ ಪನಂಗೆ ನರಮನೆಯ ನಿಜವ ಜೀವನ ಉಪ್ಪನ ಆಸೆನೇ ಅವು ಸೈತಿ ಬಕ್ಕಲ ಶಾಶ್ವತವಾದ ಆಗ್ಲಿ ನೆರವೇರಿಸಿದಂಡ ಅವು ಎಂಚಿನ ಮಲ್ಪೊಂಡು ಅವೇನು ಒಂಜಿ ಚಿತ್ರದ ಮೂಲಕ ತುಳು ಚಿತ್ರದ ಮೂಲಕ ಬರೆದು ಐತ ನಿರ್ದೇಶನ ಮಂತ ಏನು ಚಿತ್ರದ ಫಿಲ್ಮುದ ರೂಪಡು ಏನೊಂಜಿ ಹಾಸ್ಯ ಪ್ರಧಾನವಾದ ತೊಚ್ಪಾಯಿನಂಚಿನ ಸುರೇಶ್ ಶೆಟ್ರಿಗೆ ಫಸ್ಟ್ ಏನು ಥ್ಯಾಂಕ್ಸ್ ಮಾಡೋಣಂದಿಲ್ಲ ದೇವನಾಗ ಒಂದೊಂಥರ ವಿಭಿನ್ನವಾಯಿನಂಚಿನ ಪ್ರಯತ್ನ ಕಾನ್ಸೆಪ್ಟ್ ಸುಮಾರು ಉಪ್ಪುಂಡು ಅನ್ನೊಂದು ಕುಲೆತ ಕಾನ್ಸೆಪ್ಟ್ ಐತಾರ್ನ ಧೈರ್ಯಗುಲ ಸಾಹಸಗುಲ ಮೆಚ್ಚೊಡೈನಿ ಅಂಚೆ ಪೊರ್ಲು ಬೈದನು ಚಿತ್ರ ನೀಕು ತೂಲೆ ಆಶೀರ್ವಾದ ಮಾಡ್ಲಿಂಕೇನೊಂದಿಲ್ಲ ಎಸ್ ಇಂಗ್ಲಿಷ್ ಎಂಕ್ಲೆಗ್ ಬರ್ಪುಚಿ ಬ್ರೋ ಈ ಪಿಕ್ಚರ್ಡ್ ಕುಲೆ ಕಲ್ಯಾಣ ಮಲ್ಪರೆ ಪಿದಾಡ್ದೇರು ಡೈರೆಕ್ಟರ್ ಯಾನ್ ನಿರ್ದೇಶಕರ ಕಾತೊಂದುಲ್ಲ ಅಂಡ್ ನಿರ್ದೇಶಕರನ್ನ ಜಾಗೆಡ್ ಕುಲೆ ಬತ್ತು ಕುಲ್ದುಂಡು ಶಿಲ್ಪ ಶೆಟ್ಟಿನ ಕುಲೆ ಸಪೂರಾದ ಪನೊಂತೇರ್ ನವ್ಯ ಪೂಜಾರಿ ಪನೊಂತೇರ್ ಶಿಲ್ಪ ಶೆಟ್ಟಿನ ಕುಲೆ ಬೈದೆ ನಂದು ಇರ್ಲಕನೆ ಉಂಡು ಸಪೂರಾದ ಸ್ಲಿಮ್ ಆದ ಜಿಮ್ ಪೋಂದುಲ್ಲ ಮದಿಮೆಗೆ ಓಡನ್ ಡೈಟ್ ಮಾತ್ರ ಓಕೆ ಬರ್ಕ ಪಾತೆರ್ಗೆ ಇರಡ ಪಾತೆರ್ವೆ ಐದು ನಮ್ಮ ಜೀವಂತ ಏನೇ ಕುಲೆವತಿ ಜೀವಂತ ಈ ರೀತಿ ಕುಲೆವತಿ ನಮ್ಮ ಜೀವಂತ ನವ್ಯ ಪೂಜಾರ್ಲು ಇರಡ ಪಾತ್ರ ದಪ್ಪಣ ಇತ್ತ ಇರ್ನೊಟ್ಟಿಗೆ ಇರ್ನ ಬಾಯ್ ಫ್ರೆಂಡ್ ಉಲ್ಲೇರು ಪಿರೌಡೆ ಅರಿಯಪ್ಪಲ್ಲ ಜೀವಂತ ಬಾಯ್ ಫ್ರೆಂಡ್ ಇತ್ತ ಬರ್ಪೇರು ಜಾಯ್ನ್ ಆಪೇರು ಪೃಥ್ವಿ ಅಂಬರ್ ಮಾತೆಲ್ಲ ಕಾತೊಂದುಲ್ಲರ ನಾವು ಒಂತೆ ಬರ್ತಡು ಪೃಥ್ವಿ ಅಂಬರ್ಲ ಈ ಪಿಕ್ಚರ್ದ ಬಾರಿ ಪೊರ್ಲುದ ನಾಯಕ ನಟೆ ಬಾರಿ ಪೊರ್ಲುದ ನಮ್ಮ ಇತ್ತ ಇಡೀ ಕರ್ನಾಟಕಡ್ಲ ಬಾರಿ ಮಲ್ಲ ಮಟ್ಟದ ಮಿಂಚೊಂದು ನಾಯಕ ನಟೆ ಪೃಥ್ವಿ ಅಂಬರ್ ಪ್ರತಿಭಾನ್ವಿತ ನಟೆ ಇತ್ತ ಒಂತೆ ಬರ್ತಡು ಜಾಯ್ನ್ ಆಪೇರ ಹಿಡ್ದುಂಬು ಅರ್ನ ಕುಲೆ ಬತ್ತ ಹಿಡ್ದುಂಬೆ ಕುಲ್ದುಂದ ಕುಲ್ದಾರ್ ಬಂದು ಗೊತ್ತು ಜಣ್ಣ ಆರ್ ಬರಡನ್ನ ಜೀವಂತ ಅದು ಓಕೆ ಸರಿ ಎಸ್ ನವ್ಯ ಪೂಜಾರ್ಲು ಈರ್ಪ ನೋಡಪ್ಪ ಈ ಪಿಕ್ಚರ್ದ ಒಂಜಿ ಈರ್ನ ಫಸ್ಟ್ ರಿಯಾಕ್ಷನ್ ಇಂಗ್ಲಿಷ್ ಇತ್ತ ಎಲ್ಲ ತೆಲ್ಲಂಜಿ ಮದಿ ಮೇರೆ ಪಿದಾಡ್ದಾರೆ ದಾದವನ್ ಆಕ್ಚುಲಿ ಎಂಕ್ಲೆ ನಿದ್ರೆ ನಿದ್ರೆ 26 ಮಾರ್ನಿಂಗ್ ಪಾಪ ಅಂತೆ ಓಕೆ ಇನ್ನೊಂಜಿ ಮದ್ಮೆ ಅಂಜಿ ತೂಂಡೆ ಮನ್ ಪಂದೆ ಎಂಕ್ಲೆಗ್ಲ ನಿದ್ರೆ ಬರೋಡ ಅಂಚ ಮಸ್ತ್ ಎಕ್ಸೈಟೆಡ್ ಆದಲ್ಲ ಬಿಕಾಸ್ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಡಿಫ್ರೆಂಟ್ ಕಂಟೆಂಟ್ ಸೊ ಒಂಜಿ ಆ ಸೀರಿಯಸ್ ಕಂಟೆಂಟೆಡ್ ಎಂಚ ಪೂರ ಕಾಮಿಡಿ ಮಲ್ಪೊಲಿ ಅಂದ್ರೆ ಸಮ ಸುರೇಶ್ ಶೆಟ್ಟಿ ತೋಜಾದಿರಿ ಮೂವಿಡ್ ಇಂಗ್ಲಿಷ್ ದ ಬಗ್ಗೆ ಒಪ್ಪುನ ಒಂದ್ ಜನಕ್ಕೆಲ್ಲ ಒಂಜಿ ಅಭಿಪ್ರಾಯ ಅವಡು ಇಂಗ್ಲಿಷ್ ಗೊತ್ತಿತ್ತನ ಮಾತ ಗೊತ್ತಿತ್ತಿಲ್ಲ ಕಂಪ್ಲೀಟ್ ಎಜುಕೇಟೆಡ್ ಅಂದ್ರೆ ನಮ್ಮ ಏನು ಬಟ್ ಇಂಗ್ಲಿಷ್ ಇಸ್ ಜಸ್ಟ್ ಎ ಲ್ಯಾಂಗ್ವೇಜ್ ಅಂದ್ ಐಕ ಆತ್ ಇಂಪಾರ್ಟೆನ್ಸ್ ದಾಲ ಕೊರ್ಪಿನ ಒಂಜಿ ಒಂದಿಜ್ಜಿ ಬಂಪಿನ ನಮ್ಮ ಮೂವಿ ತೋಚ್ಪದ ಎಡ್ಡೆ ಮೆಸೇಜ್ ಉಂಡು ಸೊ ಎಡ್ಡೆ ಕ್ವಾಲಿಟಿ ಮೂವಿ ಅಂಡ್ ಪೂರ ಜನರೇಷನ್ ದಕ್ಕಲು ಬರ್ತದೆ ಪೂರ ಜನರೇಷನ್ ದಕ್ಲೆ ಲೈಕ್ ಹಾಕೊಂಡು ಫ್ಯಾಮಿಲಿ ಮೂವಿ ನೋ ವಲ್ಗರ್ ಕಾಮಿಡಿ ಸೊ ಇಟ್ಸ್ ಲೈಕ್ 2 hours ಆಫ್ ಟ್ರೀಟ್ ಓಕೆ 2 hours ಆಫ್ ಖುಷಿತ ವಿಚಾರ ಅಂಚನೆ ಒಂಚೂರು ಝೂಮ್ ಹಾಕ್ಲೆ ರಜನ ಒಂಜಿ ಕುಲೊಂದೇರು ಗೋರಿದ ಮಿತ್ತು ಕುಲೊಂದೇರು ಒಂಚೂರು ಇಂಚಿ ಬಲೆ ದಿವಂಗತ ಕುಲೇಶ್ ಕುಲೆಲ ಹಾಕೊಂಡಿತ್ತೆ ಈ ಒಂಚೂರು ಇಂಚಿ ಬಲೆ ದಿವಂಗತ ಕುಲೇಶ್ ಬೊಕ ದಿವಂಗತ ಕುಲೆವತಿ ಐಟ್ ಜನನ ಮೂಜಿ ಆಜಿ ಸಾರತ್ತ ವರ್ಮನುತಾಯ ಎನ್ಪ ನಿಧನ ಬೊಡ್ಚಿತ್ತೆ ಓದುನ ಅದಕ್ಕ ಜನನ ಸಹ ಪದ್ದೊರ್ಮ ಒಂಜಿ ಸಾರತ್ತ ವರ್ಮನುತ 87 ಒಂದು ಕುಲೆವತಿ ದಿವಂಗತ ಕುಲೆವತಿ ಅಂಚಿನ ದಿವಂಗತ ಕುಲೇಶ್ನ ಮದಿಮ್ಯಾರುಂಡು ಎಲ್ಲತ್ತಿ ಎಲ್ಲಂಚಿ ಇಂಗ್ಲಿಷ್ ಗೊತ್ತಿತ್ತಿನಕುಲು ಗೊತ್ತಿ ಜನಕುಲು ಮಾತೆರ್ಲ ಪೋದು ಈ ಒಂಜಿ ಪಿಕ್ಚರ್ನ ತೂವೋಡು ಪಿಕ್ಚರ್ದ ಪೋದರ ಇಂಗ್ಲಿಷ್ ಎಂಕ್ಲೆ ಬರ್ಪುಜಿ ಬ್ರೋ ಅಂಡ್ ಅಮಂಟ್ ಮಲ್ಲ ಮಟ್ಟ ಟೈಟಲ್ ಮಲ್ಲ ಮಟ್ಟ ಸೌಂಡ್ ಮಲ್ತದಪ್ಪು ಈ ಕುಲತ ಮದಿಮೆ ಈ ವಿಚಾರದ ಬಗ್ಗೆ ಎಲ್ಲ ಪಾತಿರೋಡು ಅಂಚನೆ ಈ ಒಂಜಿ ಪಿಕ್ಚರ್ ಬಾರಿ ಪೊರ್ಲದ ಒಂದು ಇನ್ವಿಟೇಷನ್ ಕಾರ್ಡ್ಲ ಕೊಡ್ತೇರು ನಮ್ಮ ಹಿಂದೂ ಸಂಪ್ರದಾಯ ಎಂಚಪುರ ಒಂದು ಇನ್ವಿಟೇಷನ್ ಕಾರ್ಡ್ ಉಪ್ಪುಣ್ತಲೆ ಅಂಚನೆ ಬಾರಿ ಪೊರ್ಲೋಡು ಇನ್ವಿಟೇಷನ್ ಕಾರ್ಡ್ ಕೊಡ್ತೇರು ಬಿಫೋರ್ ದಟ್ ಇನ್ವಿಟೇಷನ್ ಕಾರ್ಡ್ ನಾನು ಓದ್ವೆ ಪ್ಲೇಲ ಮನ್ಪೆ ಎಸ್ ನಿಕುಲ್ ತೂವೊಂದುಲಾರ್ ಒಂದು ಕೊಡ್ತೀನಿ ಅಂಚಿನ ಬಾರಿ ಪೊರ್ಲದ ಇನ್ವಿಟೇಷನ್ ಕಾರ್ಡ್ ಇಂಗ್ಲಿಷ್ ಎಂಕ್ಲೆಗ್ ಬರ್ಪುಜಿ ಬ್ರೋ ನೆಟ್ ಸ್ವಸ್ತಿ ಶ್ರೀ ಶಾರ್ವರಿ ನಾಮ ಸಂವತ್ಸರದ ಮೀನಮಾಸ ದಿನ 12 ಸಲ್ವ ತಾರೀಕು 26/3/2021 ಶುಕ್ರವಾರ ದಿವಾಗಂಟೆ 10ಕ್ಕೆ ಒದಗುವ ವಿಶೇಷ ಲಗ್ನ ಸುಮುಹೂರ್ತದಲ್ಲಿ ನನ್ನ ಪ್ರಥಮ ಪುತ್ರಿವ ದಿವಂಗತ ಎಟ್ಟಿಗುಂಡಿ ಕೂಸಪ್ಪನವರ ಮೊಮ್ಮಗಳು
ಇಂಚ್ ಬಾರಿ ಭಂಗ ಆಪ್ ಮಾರೆ ಹೋದ್ರೆ ఒక ದಿವಂಗತ ಬೊಟ್ಟಿಕಂಡ ಸೇಸಪ್ಪನವರ ಸೊಸೆ ಚೀಸೌ ದಿವಂಗತ ಕುಲೆವತಿ ಎಂಬ ವಧುವನ್ನ ಕೊಕ್ಕರಕೇರಿ ದಿವಂಗತ ಕೋಚಪ್ಪನವರ ತೃತೀಯ ಪುತ್ರ ಬೊಬ್ಬೆಕೇರಿ ದಿವಂಗತ ಬಾಚಪ್ಪನವರ ಮೊಮ್ಮಗ ಕಕ್ಕೆಬೀಡು ದಿವಂಗತ ಕೂಚಪ್ಪನವರ ಅಳಿವ. ಓ ದೇವರೇ ಬಾರಿ ಬಂಗಂಡಿ ಆದ್ರೆ ಡೈರೆಕ್ಟರ್ ಬರೀತೀನಿ ಅದಪ್ಪಡು ಕೇ ನೋಡಾರಡ ಈ ನಮ್ನೆ ಬರೆದು ಬೊಕ ಕೂಡ ಚಿರಂಜೀವಿ ದಿವಂಗತ ಕುಲೇಶ್ ಎಂಬವರನಿಗೆ ಕುಲೆ ವಿವಾಹ ಮಾಡಿಕೊಡುವುದಾಗಿ ನಿಶ್ಚಯಿಸಿರ್ತೇವೆ. ಆ ಪ್ರಯುಕ್ತ ಶ್ರೀ ಕುಲೆ ದೇವತಾನುಗ್ರಹದಿಂದ ನಿಮ್ಮ ಸಮೀಪದ ಚಿತ್ರಮಂದಿರದಲ್ಲಿ ನಡೆಯುವ ಈ ಶುಭ ಸಮಾರಂಭಕ್ಕೆ ತಾವೆಲ್ಲ ಬಂಧು ಮಿತ್ರರೊಡಗೂಡಿ ಆಗಮಿಸಿ ಯಥೋಪಚಾರಗಳನ್ನು ಸ್ವೀಕರಿಸಿ ವಧುವರನ್ನ ಆಶೀರ್ವದಿಸಬೇಕಾಗಿ ಅಪೇಕ್ಷಿಸುವ ತಮ್ಮ ಆಗಮನಾಭಿಲಾಷಿಗಳು ದಿವಂಗತ ಶ್ರೀಮತಿ ಕಲ್ಯಾಣಿ ಕುಲಶೇಖರ ಓಕೆ ತಮ್ಮ ಸುಖಾಗಮನವನ್ನು ಬಯಸುವ ದಿವಂಗತ ಶ್ರೀ ಶ್ವೇತಕುಮಾರ್ ಹಿರಿಯ ಕುಲೆ ಹಾಗೂ ಬಂಧು ಮಿತ್ರರು. ದೇವರೇ ಓಕೆ ಇಂಚಿನ ಇನ್ವಿಟೇಷನ್ ಕಾರ್ಡ್ ಓಲ್ಲ ತೂತುಜಿ ನಿಖುಲ್ ತೂದು ಬರ್ತಾರೆ. ಇನ್ವಿಟೇಷನ್ ಬರ್ತೀನಿ ನಾವು ಭಯಂಕರ ಕ್ರಿಯೇಟಿವ್ ಅದ್ಭುತವಾಗಿ ವಂಚಿನ ನೀವು ಡೈರೆಕ್ಟರ್ ಗೊತ್ತುಂಡು ನಮ್ಮ ತುಳುನಾಡು ಎಕ್ಕಸಕ ಪಿಲಿಬೈಲಿ ಯಮುನಕ ಬಾರಿ ಪೊರ್ಲುದ ಸೂಪರ್ ಹಿಟ್ ಪಿಕ್ಚರ್ ಕೊರ್ನಂಚಿನ ಸೂಪರ್ ಹಿಟ್ ನಿರ್ದೇಶಕ ಸೂಪರ್ ಹಿಟ್ ಡೈರೆಕ್ಟರ್ ಎಂಕೊಲ್ಲ ಒಟ್ಟಿಗೆ ಉಳ್ಳೇರು ದಾದ್ ಸರ್ ಒಂದು ವೆಲ್ಕಮ್ ಫಸ್ಟ್ ವೆಲ್ಕಮ್ ಬರೋಡು ಈರು ಪಾಡ್ದಿನಂಚಿನ ಕುಲೆತ ಒಂಜಿ ಸ್ಮಶಾನದ ಒಂಜಿ ಕಾನ್ಸೆಪ್ಟ್ ಇರ್ನ ಕುಲೆತ ಸ್ಮಶಾನಗೆ ಯಾನ್ ಬೈದೆ ಅಂಡ್ ಯಾನೇ ವೆಲ್ಕಮ್ ಅಂತಂದಲೇರಿ ವೆಲ್ಕಮ್ ಟು ಮೈ ಶೋ ಎಂಚೋಲರ್ ಸರ್ ಸೂಪರ್ ಫಸ್ಟ್ ಅದು ಈ ಒಂಜಿ ಇನ್ವಿಟೇಷನ್ ಕಾರ್ಡ್ ಯಾನ್ ಬಾರಿ ಬಂಗಬತ್ ಓದಿ ಯಾನ್ ಭಯಂಕರ ಫಾಸ್ಟ್ ಓದು ನೆಟ್ ಬಾರಿ ಬಂಗಬತ್ ಓದಿ ಎಂಚಿನ ಒಂದು ದಾದ ಕತೆ ಸರ್ ಒಂಜಿ ಕುಲೆತ ಬಗ್ಗೆ ಇಂಗ್ಲಿಷ್ ಪಂಡಾರೆ ಅಂಡ್ ಇತ್ತು ನಾ ಕುಲೆತ ಬಗ್ಗೆ ಮಾತ್ರ ದಾದ ಸರ್ ದಾದ ಕತೆ ಪಿಕ್ಚರ್ ಕಾನ್ಸೆಪ್ಟ್ ಕುಲೆತ ಮದ್ಮೆದ ಅಂಚ ಮದ್ಮೆ ಪನ ಇನ್ವಿಟೇಷನ್ ಕೊರ್ಪನತೆ ಅಂಚ ಕುಲೆಕ್ಲ ಇನ್ವಿಟೇಷನ್ ಮನ್ಪಗ ಅಂತ ಪ್ಲಾನ್ ಮಾಡ್ತಾರೆ ಕುಲೆಕ್ಲ ಇನ್ವಿಟೇಷನ್ ಕಾರ್ಡ್ ಓಕೆ ಸೇಮ್ ಅವೇ ಉಂಡು ಎಂಕದೆಲ್ಲ ಕನ್ಫ್ಯೂಷನ್ ದಲ್ಲಿ ಇಜ್ಜೆನೆಟ್ ಇರೆಗ ಒಂದು ಎಂಕ್ಲೆಗ ಒಂದು ಉಂಡಷ್ಟೇ ಬಾರಿ ಬಂಗವತ್ತು ಓದಿನಿ ನಮ್ಮ ಸರ್ಗೆ ರೆಡ್ ಲೈನ್ ಓದ್ರೆ ಆಪುಂಡೆ ಓ ಮಂಜೂರ್ ಸರ್ಗೆ ಸಾಧ್ಯನೇ ಒಂಜಿ ರೆಡ್ ಲೈನ್ ಆಯ್ತು ಒಂಜಿ ಬರಿತೀನಿ ಅಂಚಿನ ಯಬಾ ಕೊಕ್ಕರಗೇರಿ ಕೋಚಪ್ಪನವರ ದ್ವಿತೀಯ ಪುತ್ರ ಬೊಬ್ಬೆಕೇರಿ ಬಾಚಪ್ಪನವರ ಮೊಮ್ಮಗ ಕಕ್ಕೆಬೀಡು ಕೂಚಪ್ಪನವರ ಅಳಿಯ ಚೀದಿ ಕುಲೇಶ್ ಎಂಬವರ ವರನಿಗೆ ಕುಲೆ ವಿವಾಹ ಮಾಡಿಕೊಡುವುದಾಗಿ ನಿಶ್ಚಯಿಸಿದ್ದೆ. ಈ ಪ್ರಯುಕ್ತ ಕುಲದೇವತ ಸಮೀಪ ಚಿತ್ರಮಂದಿರದಲ್ಲಿ ನಡೆಯುವ ಈ ಸಮಾರಂಭಕ್ಕೆ ತಾವೆಲ್ಲರೂ ಬಂದು ಎಡ್ಡ ವಿಷಯ ಅದೇ ಕಡೆಗೆ ನಮ್ಮ ಸುಗಮನನ್ನು ಬಯಸುವ ಶ್ರೀ ಶ್ವೇತಕುಮಾರ ಮೀನ್ ಗುಲೇರ್ ಓ ದೇವ ಹಿರಿಯ ಕುಲೆ ಹಾಗೂ ಬಂಧು ಮಿತ್ರರು. ಓಕೆ ಒಂದು ಸ್ಕ್ರಿಪ್ಟ್ ಓದಿನಾಗಾನೆ ಒಂಥರ ವೆರಿ ವೆರಿ ಇಂಟ್ರೆಸ್ಟಿಂಗ್ ವೆರಿ ಬ್ಯೂಟಿಫುಲ್ ಎಸ್ ಪಾತ್ರರು ಅಂಚನೆ ಎಂಕುಲು ಮಾತ್ರ ಪಾತ್ರನಂತೆ ಈ ಕುಲತ ಪಿಕ್ಚರ್ಗೆ ನಮ್ಮ ಮಾತ ತೂವೋಡು ಪೋಡು ಇಂಗ್ಲಿಷ್ ಪಿಕ್ಚರ್ ಸಪೋರ್ಟ್ ಮಾಡ್ಬೋದು ಸೊ ಅಂಚನೆ ಮಸ್ತ್ ಜನ ತೂವೊಂದುಲ್ಲೇರ್ ಕಾರ್ಯಕ್ರಮ ಅಂಚನೆ ಮಸ್ತ್ ಕಾಲ್ ಬರೋದುಂಡು ನಾನು ಕಾಲ್ ರಿಸೀವ್ ಮಲ್ಪ ಬಿಫೋರ್ ದಟ್ ಎಸ್ ಇರೊಟ್ಟಿಗೆ ರಡ್ಜನ ಆಕ್ರಮಣ ಅಂತೂ ಕುಲ್ದೇರಿತ್ತೆ ನವ್ಯ ಪೂಜಾರ್ನೊಟ್ಟಿಗೆ ರಡ್ ಕುಲೇಶ್ಲ ಕುಲಾವತಿಲ ರಡ್ಜನ್ಲ ಕುಲೊಂದಿರು ಎಸ್ ಸರ್ ನಮ್ಮ ಇತ್ತ ನೇರವಾದ ಇತ್ತ ವಾಮಂಜೂರು ಸರಡಕ್ಕೆ ನೋಡು ಇವಂಜಿ ಇತ್ತ ರಡ್ ಮದಿಮೆ ಮಲ್ಪೋಡು ಬನ್ನಾಗ ಬಾರಿ ಕಷ್ಟ ಇರೆಗುದೆಲ್ಲ ಎಕ್ಸ್ಪೀರಿಯನ್ಸ್ ಉಂಡೆ ಈ ದುಂಬುಡು ಇಂಚ ಕುಲೆ ಮದಿಮೆ ಆತಿನಂಚಿನ ಇರೆಗು ಗೊತ್ತಿತ್ತಿಲಾಕ ಅತ್ ಇರನ ಫ್ಯಾಮಿಲಿ ಅತ್ತ ಎಂಚಿನ ವಿಚಾರ ಆಕ್ಚುಲಿ ನಿಜವಾದ ಫ್ಯಾಮಿಲಿ ಕೆಲವು ಕುಲೆ ಮದ್ಮೆದ ಕಾನ್ಸೆಪ್ಟ್ ಉಂಡು ಎತ್ತೆಲ್ಲ ನಮ್ಮ ಎತ್ತೋ ಪೀಳಿಗೆ ಇರ್ತ ಬೈದಿನಂಚೆ ನಾವು ಪನ್ನಗ ಕೆಲವು ಆತ್ಮೋಲೆಗೆ ಜವನಾದಿಗಿಡ ಮದ್ಮೆ ಆವಂದೆ ಐಕ್ಲು ಸದ್ಗತಿ ಎಂದು ಆನಂದ ಆಕ್ಲಿ ಸದ್ಗತಿ ಆಬುಚಿ ಸದ್ಗತಿ ಆವಂದೆ ಪುನಗ ನಮ್ಮ ದಾದ ಅನ್ಪ ಬಂದಾಗ ಆಕ್ಲ ಟೈಮ್ ಆಕ್ಲ ಪ್ರಾಯ ಬನ್ನ ಏಜ್ ಬಂದಾಗ ನಂಗೆ ಉಪದ್ರವರ ಸುರು ಉಪದ್ರವರ ಸುರು ಮಲ್ಪನಾಗ ನಮ್ಮ ಆಲೋಚನೆ ಮಲ್ಪ ಒಂದು ದಾದ ಇಂಚಿನ ಚಿಂತನೆ ಮಲ್ಪನಾಗ ಐತ ಬಗ್ಗೆ ನಂಗೆ ತೆರಿಯುಂಡು ಅಂದು ಇಂಚಿ ತೀರ್ಬೋತೀರ ಅದಕ್ಕೆ ಮದ್ಮೆ ಮಲ್ಪ ಅಂತೀನಿ ಅಂತಾರ ಇಂಕ್ಲಿ ಉಪದ್ರ ದಯ ಬಂದಾಗ ಅವು ಮದ್ಮೆ ದಯ ಇಂಚೆ ಉಪದ್ರ ಕೊರ್ಮನ್ನಾಗ ಕೆಲವು ಮದ್ಮೆ ಆಪಿನ ಐದು ಅಕ್ಲ ಇಲ್ಲಿ ಪ್ರಾಯದಕ್ಲಿ ಮದ್ಮೆ ಆಪಿನ ಕೆಲವು ಸನ್ನಿವೇಶ ಬಂದಾಗ ಐಕ್ಲು ತಡೆ ಕೊರ್ಪ ಉಪದ್ರ ಮಲ್ಪ ಅಂದು ನಮ್ಮ ಸಂಪ್ರದಾಯಡು ಬೈದಿನ ನಮ್ಮ ತುಳು ಸಂಪ್ರದಾಯಡು ತುಳುನಾಡು ಒಂದು ಇತ್ತಿನ ವಿಷಯ ಬಟ್ ಬ್ಯಾತಗೊಡ್ಲ ಉಪ್ಪು ಗೊತ್ತು ಜಂಕೆ ಅಂಚೆ ಆ ಸಂಪ್ರದಾಯಡು ಐಕ್ಲಿಗೆ ಮದ್ಮೆ ಮಲ್ಪ ಒಂಜಿ ಕ್ರಮ ಮದ್ಮೆ ಮಲ್ಪ ಕ್ರಮ ಇಂಚೆ ಬಂದಾಗಂದು ನಮ್ಮ ಇಂಚೆ ಮದ್ಮೆ ಅಪನ ಅಂಚೆನೆ ಅಕ್ಲಿಗೆಲ್ಲ ಮದ್ಮೆ ಮಲ್ಪನ ಕ್ರಮ ಪನ್ನಾಗ
ಪೊಣ್ಣಲ್ಲಿ ಪೊಣ್ಣ ಕಡೆ ತಕ್ಲು ಆಣ ಕಡೆ ತಕ್ಲು ತೂದು ಆ ಆಣಗೆ ಒಪ್ಪಿಗೆ ಉಂಡ ಅಂತ ತೆರಿಯೊಂದೇ ಬಂದಾಗ ಚಿಂತನದ ಮುಖಾಂತರನೇ ಈ ಜನ ಕುಲೆಕ್ಕಳ್ಳಕ್ಕೆ ಏನ್ರಿ ಆಪಜಿನ ಅವು ಆಣ ಇಷ್ಟ ಉಂಡ ಪೊಣ್ಣು ಇಷ್ಟ ಉಂಡ ಆ ರಡ್ಡು ಕಡೆ ಇಟ್ಲ ಆಣ ಪಾಲ್ದಾಕ್ಲಿಲ್ಲ ಪೊಣ್ಣ ಪಾಲ್ದಾಕ್ಲಿಲ್ಲ ಇಷ್ಟ ಆಯ್ತದೆ ಅಕ್ಲ ಹೊಂದಾಣಿಕೆ ಆಯ್ತದೆ ಪೊಣ್ಣಗೆ ಇಷ್ಟ ಉಂಡಿಗೆ ಆಣಗೆ ಇಷ್ಟ ಉಂಡಿಗೆ ಒಂದು ಚಿಂತನದ ಮುಖಾಂತರ ಪ್ರಶ್ನೆ ಚಿಂತನದ ಮುಖಾಂತರ ತೆರೆಯೊಂದು ಐದು ಬೊಕ್ಕ ಮದ್ಮೆಗೆ ಜಪ್ಪುನಲ್ಲ ಮದ್ಮೆದ ಕ್ರಮೋಟೆ ಮಲ್ಪನ ಕ್ರಮ ಈ ಪೊಣ್ಣು ಆಣು ಪೂಸಿರ ಪಗ್ಗಪ್ಪನ ಕ್ರಮ ಪೊಣ್ಣು ಆಣ ಇಲ್ಲಡೆ ಊಪಿನ ಆಣು ಪೊಣ್ಣ ಇಲ್ಲಡೆ ಬರ್ಪಿನ ಕ್ರಮ ಅಂಚೆ ಪೂರ ಸಂಪ್ರದಾಯ ಪ್ರಕಾರನೇ ಮಲ್ಪುನ ಅಂಚಿನ ಕ್ರಮ ಅಂಚೆ ಕಾಕಜಿ ಪ್ರಿಂಟ್ ಏನಕ್ಕೆ ಎಂದಿಜಿ ಕಾಕಜಿ ಪ್ರಿಂಟ್ ಈ ನಮ್ನೆದ ವಿಚಿತ್ರ ಒಂಜಿ ಬರ ಅವು ಸುರಸೇಟ್ನ ಮಂಡೆ ಕೊರಡು ಏಪಿಟ್ರು ಕೇಂದ್ರ ತಿಳಿಕೆ ಯಾರು ಒಂಥರ ವಿಭಿನ್ನವಾದುಂಡು ಬಟ್ ಫಿಲ್ಮುಡ್ ಲಂಚೇನೆ ಒಂಥರ ಇಡೀ ಚಿತ್ರಲ್ಲ ಒಂಥರ ಎಡ್ಡೆ ಮೆಸೇಜ್ ದೊಟ್ಟಿಗೆ ಒಂಜಿ ಹಾಸ್ಯ ಭರಿತವ ಏನಂಚಿನ ಮಿಶ್ರಣ ರಡ್ಲ ಅವು ಕುಲೆತ್ತ ಮದ್ಮೆ ಎಂಚಪ್ಪು ಐಟ್ ಕೆಲವು ಆಪಿನ ಅವಂತರ ಮತ್ತೆ ಮಸ್ತ್ ಅದ್ಭುತವಾದ ಮೂರ್ತಿ ಹೋಯ್ತು ಒಂದು ಖುಷಿ ಆಪನ ಒಂಥರ ಅದೇ ಬಾರಿ ಪೊರ್ಲು ಪಂಡರ್ ಸರ್ ಈ ಕುಲದ ಮದಿಮೆದ ವಿಚಾರ ಅಲ್ಲ ತುಳುನಾಡ ಸಂಸ್ಕೃತಿ ಎಂಚು ಉಂಡು ಬಾರಿ ಪೊರ್ಲು ಪಂಡರ್ ಥ್ಯಾಂಕ್ ಯು ಸರ್ ಅಂಚನೆ ಮಸ್ತ್ ಕಾಲ್ ಬರೋದುಂಡು ಎರಡು ಮೂರು ಜಂಟ ಕಾಲ್ ದೇತೋನ್ಗ ಪಾತ್ರಗ ಕುಲೆ ಮದಿಮೆಗೆ ಪೋಪಾರ ಎಂಚ ಕತೆ ಕುಲೆ ಮದಿನ ವಿಷಯ ಎಂಚಿನ ಬೊಕ ನಮ್ಮ ಇಂಡಸ್ಟ್ರಿ ತುಳು ಇಂಡಸ್ಟ್ರಿ ನಮ್ಮ ತುಳುನಾಡದ ಕುಲು ಪೆರ್ಮೆದ ಕಲಾವಿದರು ಪೆರ್ಮೆದ ಪ್ರತಿಭಾನ್ವಿತ ತಂತ್ರಜ್ಞರ ಮಲ್ದಿನಂಚಿನ ಪಿಕ್ಚರ್ ನಮ್ಮ ಸಪೋರ್ಟ್ ಮಾಡ್ಕೊಡೋ ಸೊ ಐಕ್ ಬಡೋದು ಫಸ್ಟ್ ಕಾಲ್ ಉಂಡು ರಿಸೀವ್ ಮಲ್ಪ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ನಿತಿನ್ ನಮಸ್ತೆ ಸರ್ ಏರ್ ಪಾತೇನು ಬಲ್ಲೆ ನವೀದ್ ಪಾತೇನು ದುಬೈರ್ದು ಓ ದುಬೈರ್ದು ನವೀದ್ ಬಾಯ್ ನಮಸ್ತೆ ನವೀದರ ಎಂಚೋಲಾರೆ ಯಾನ್ ಸೌಖ್ಯ ಈರೆಂಚೋಲಾರೆ ಯಾನ್ ಸೌಖ್ಯಲ್ಲ ಹರಿಶನ್ ಒಳ್ಳೆರತೆ ಹರಿಶನ್ ಒಳ್ಳೆರು ನಮಸ್ತೆ ನವೀದ್ ಬಾಯ್ ಆರ್ ಕುಲೆ ಮದಿಮೆ ಮಲ್ಪರ ಪಿದಾಡ್ದೇರಾರ್ ಅಂದ್ರೆ ಎಂಗ್ಲು ತೂತ ಮೂವಿ ಒಂದಿಂಜಿನ ಲಾಸ್ಟ್ ಇಯರ್ ಮುಲ್ಪ ರಿಲೀಸ್ ಆದಿತ್ತಂದ್ರೆ ಪೂರ ಫ್ಯಾಮಿಲಿ ಜೊತೆ ಗೊತ್ತು ದಿವಸ ಪೊರ್ಲುಡೆ ಮೂಡಿ ಬೈದಿದ್ದೆ ಎಡ್ಡೆ ಹಾಸ್ಯ ಕಲಾವಿದನ್ ಪಾಡ್ದು ಬಾರಿ ಪೊರ್ಲ ಆತನ ಮೂವಿ ಐ ವಿಶ್ ಹಿಮ್ ಆಲ್ ದಿ ಬೆಸ್ಟ್ ಫುಲ್ ಟೀಮ್ ನಿಕ್ಲೆ ವಿಶ್ ಮಾಡ್ತಂದುಲ್ಲೆ ಒಂದಿಂಜಿನ ಬಾರಿ ಪೊರ್ಲುಡು ಬರಡಿ 100 ದಿನ ಜಾಸ್ತಿ ಬಲಿಪಾಡು ಬರ್ಪಾರ ಮದ್ವೆ ಬರ್ಪಾರ ಮದ್ವೆ ಇರು ಒಣಸ್ ಬತ್ತವಲ್ಲೆ ಬಂದಾಗ ಅದು ಒಂಜಿ ಹನಿಮೂನ್ ಗೊಂಜಿ ಅರೇಂಜ್ಮೆಂಟ್ ಮಲ್ಪಾರ ಈಗ ಮಕ್ಕಳ ಭಯಂಕರ ಉಪದ್ರ ಮಾರೆ ಮೂಲು ಅತ ಎಂಚಲ್ ಹನಿಮೂನ್ ಬಂದಾಗ ಸ್ವಲ್ಪ ಕ್ವಾರಂಟೈನ್ ಉಂಡತಿ ಓಕೆ ಅದೇ ಅದು ಒಂಜಿ ಬುರ್ಜ್ ಖಲೀಫಾ ಒಂಜಿ ಲೆತಂ ಪೋಲೆ ಅಕ್ಲೇನ್ ರಡ್ ಜನಲ ಅಂಚೆ ಕೊಡೋದು ಡೆಸರ್ಟ್ ಇಡ್ಬಿಟ್ಟು ಆ ಅಲ್ಪುಡ್ಲಿ ಐಕಲ್ ಬೊಕ ಬರ್ಪ ತೀರ ನವೀದ್ ಬಾಯ್ ಇರ್ ಆಲ್ರೆಡಿ ತೂತಾರ ಕುಲೆ ಮದಿಮೆನ್ ತೂತಾರ ಇಂಗ್ಲಿಷ್ ಎಂಕ್ಲೆ ಬರ್ಪುಜಿ ಬ್ರೋ ಪಿಕ್ಚರ್ ತೂತಾರ ಇರೇಗ್ ವೆರಿ ಇಂಟ್ರೆಸ್ಟಿಂಗ್ ಪನ್ಪನಂಚಿನ ವಿಚಾರ ದಪಣ ಇರ ಆಲ್ರೆಡಿ ತೂತಿನಾರ ಎಂಕುಲ್ ನನ್ನ ತೂವೋಡು ಈ ಮದಿಮೆಗೆ ನನ್ನ ಪೋಡಾತ್ರೆ ದಾವನ್ ಪರ್ ನವೀದ್ ಬಾಯ್ ಒಂಜಿ ಕಾನ್ಸೆಪ್ಟ್ ಬಗ್ಗೆ ಅಂಚನೆ ಒಂಜಿ ಪಿಕ್ಚರ್ ದ ಬಗ್ಗೆ ಎಂಟೈರ್ ಮಾತಾ ಬನ ವೆರಿ ಎಕ್ಸೈಟೆಡ್ ಬನಗ ವೀರ್ ಎಕ್ಸೈಟೆಡ್ ದಾಯ್ ಪನಗ ಮಸ್ತ್ ಜನ ಕಾತುಂದು ಉಪ್ಪುನಂಚಿನ ಪಿಕ್ಚರ್ ತುಳು ಇಂಡಸ್ಟ್ರಿ ತುಳುನಾಡದ ಜನಕ್ಕೂ ಈ ಒಂಜಿ ಪಿಕ್ಚರ್ ಪೋಯೋರ್ಚನೆ ಬರ್ಪುಂಡು ಒಂಜಿ ವರ್ಷ ಬರೋಡು ನೆಡ್ ದುಂಬೆ ದಾಯಪಣ ಕೊರೋನಾ ಬತ್ತಂಡ ಐಕ್ ಡಿಲೇ ಆಂಡ್ ಸೊ ಅಂಚ ಮಾತ ಕಾತೊಂದುಲ್ಲ ಸೊ ಈರ್ ತೂತಿನಾರ ಐಕ್ ಬೋಡದ ಇರ್ನ ಪಾತೆರ ದಾದ ಪನ್ಪಾರ್ ಪಿಕ್ಚರ್ ದ ಬಗ್ಗೆ ಎಂಚಾಪುಂಡು ಬಂಡ ಐತೆ ನಮ್ಮನ ಮುಲ್ಪದ ಲೈಫ್ ಸ್ಟೈಲ್ ಮುಲ್ಪದ ಅಂದ್ರೆ ಇಡೀ ವರ್ಲ್ಡ್ ಓವರ್ ಲೈಫ್ ಸ್ಟೈಲ್ ಎಂಚುಂಡು ಬಂಡ ಭಯಂಕರ ಪ್ರೆಷರೈಸ್ಡ್ ಲೈಫ್ ಸ್ಟೈಲ್ ಈ ಪ್ರೆಷರೈಸ್ಡ್ ಲೈಫ್ ಸ್ಟೈಲ್ ಒಂಜಿ ಇಂಚಿತ್ತಿನ ಮೂವಿ ಹಾಸ್ಯಮಯವಾದ ಮೂವಿ ಬರ್ತಂಡ ನಮಕ್ಲ ತೂಪುನಕ್ಲಿಗೆ ಬಾರಿ ಪೊರ್ಲಾಪುಂಡು ಸಾಯಿ ಬಂಡ ಒಂಜಿ ದಾಲಜ್ಜಿಂದ ಫ್ಯಾಮಿಲಿ ದೊಟ್ಟು ಪೋದು ಕುಲ್ಲುದು ಒಂಜಿ ತೆಲಿಕೆ ಅದು ತೆಲ್ತುದು ಇಲ್ಲಾಗ ಬರ್ತದ ಒಂಜಿ ಪ್ರೆಷರೈಸ್ಡ್ ರಿಲ್ಯಾಕ್ಸ್ ಅದು ಒಂಜಿ ಪೊರ್ಲುಡೆ ತೂವಲ್ಲಿ ಅದೇ ಅಂಚಿತ್ತನ ಪಂಡದು ನಮ್ಮ ಪೋಪ ಅಂದ್ರೆ ಎಕ್ಸ್ಪೆಕ್ಟೇಷನ್ ಅಂಚಿತ್ತನ ಮೂವಿ ಬಂದಾಗ ಇಂಗ್ಲೇ ಖುಷಿ ಆಪುಂಡು ಸೊ ಇಂದು ಪೂರ ಎಕ್ಸ್ಪೆಕ್ಟೇಷನ್ ನಮ್ಮನ್ನ ಪಾಸ್ ಮಲ್ದಿಂಡು ಬಾರಿ ಪೊರ್ಲುಡು ಮೂಡು ಬೈದಿಂಡು ನಮ್ಮ ಪೂರ ತೂತ ಬೊಕ ಪಿದೈ ಬಂದಾಗ ನಮ್ಮ ಸೆಲ್ತೊಂದೆ ಪಿದೈ ಬೈದ ಕೊರೋನಾ ಇತ್ತನಲ್ಲ ಅವಾಗ ಒಂಜಿ ಕೊರೋನಾದ ಪ್ರೆಷರ್ ಆಲ್ರೆಡಿ ಶುರು ಆದಿತ್ತು ಅಂಡಲ ನಮ್ಮ ಪಿದೈ ಬಂದಾಗ ಸೆಲ್ತೊಂದೆ ಬೈದ ಸೊ ಇಟ್ ವಾಸ್ ಅ ನೈಸ್ ಮೂವಿ ಅಂಡ್ ಐ ವಿಶ್ everybody great success. Right sir. Thank you sir, thank you so much. Right. Okay all right Anna Harishana, see you, bye bye. Okay, thank you so much.
ಒಂದು ದುಬೈ ಹಿಡ್ದು ನವೀದ್ ಫೋನ್ ಮಲ್ದಿತ್ತೇರು ಆರ್ ಆಲ್ರೆಡಿ ತೂತಿನಾರ್ ದೇ ಆರ್ ಲಕ್ಕಿ ಇನ್ ಪನೊಲಿ ಎಂಕುಲನ ತಗೊಂದಿಲ್ಲ ಎಲ್ಲ ತೆಲ್ಲಂಜಿ ರಿಲೀಸ್ ಆಪುಂಡು ನಮ್ಮ ಮಾತ ತೂಡ್ ದಾಯಪನಗ ನಮ್ಮ ತುಳು ಇಂಡಸ್ಟ್ರಿ ನಮ್ಮ ತುಳುನಾಡದ ಕಲಾವಿದರು ತಂತ್ರಜ್ಞರು ನೆಟ್ಟು ಉಲ್ಲೇರು ಪ್ರತಿಭಾನ್ವಿತ ಕಲಾವಿದರು ತುಳು ಇಂಡಸ್ಟ್ರಿ ಪನ್ನಗ ಬೆಳೆಯೊಂದುಂಡು ಮಲ್ಲ ಮಟ್ಟ ಮಲ್ಲ ಮಟ್ಟ ಬೆಳೆಯೋಡು ಪನ್ನಗ ನಮ್ಮ ಸಪೋರ್ಟ್ ಕೊರಡ ನಮ್ಮ ಸಪೋರ್ಟ್ ಕೊರಂದ ಬೇತೆ ಏರ್ ಸಪೋರ್ಟ್ ಕೊರಪೇರು ಪಂಚಿನ ವಿಚಾರ ಬರ್ಕೊಂಡು ದಾಯಪನಗ ಕೊರೋನಾದ ಮಂಡ ಬೆಚ್ಚ ತುಳು ಇಂಡಸ್ಟ್ರಿಗೆ ಮಾತ್ರ ಇಡೀ ವರ್ಲ್ಡ್ ಗುಪ್ಪು ನಂಚಿನ ವಿಚಾರ ಆಂಡ ತುಳು ಇಂಡಸ್ಟ್ರಿ ಪನ್ನಗ ನನಲಾತು ಒಂಚೂರು ಕಷ್ಟ ಉಂಡು ದಾಯಪ ನನಗೆ ಗೊತ್ತುಪ್ಪು ನಂಚಿನ ವಿಚಾರ ಥಿಯೇಟರ್ ಪ್ರಾಬ್ಲಮ್ ಉಂಡು ನಮಕ್ ಬೋರ್ಡ್ ಆದಿತ್ತಿನಂಚಿನ ಥಿಯೇಟರ್ ಇಜ್ಜಿ ಬೇತೆ ಥಿಯೇಟರ್ ಇತ್ತನಲ್ಲಿ ನಮ್ಮ ಕೊರ್ಪುಜಿರ್ ಪಂಪಿನಂಚಿನ ವಿಚಾರ ಈ ಸಂದರ್ಭದ ನಮ್ಮ ಮಾತ ತುಳುನಾಡದಕ್ಕಲು ಮಾತ ಒಟ್ಟಾದ ನಮ್ಮ ಕಲಾವಿದರನ್ನ ನಮ್ಮ ಜನಕ್ಲೆ ನಮ್ಮ ಒರಿಪಾವಡು ಅಕ್ಲೆಗೆ ಸಕ್ಸಸ್ ಪಂಪಿನಂಚಿನ ವಿಚಾರ ನಮ್ಮ ಕೊರೋಡು ಅಂಚಿನ ಬಾರಿ ಪುರ್ಲುದ ಕಾನ್ಸೆಪ್ಟೆಡ್ ಬರೀ ಪೊರ್ಲುದ ಕತೆ ತುಂಬ ಇದ್ದಾರೆ ಸೊಂಚನೆ ನಮ್ಮ ಹರೀಶ್ ಸೇರಿಗಾಡ್ ಸರಡ ಪನೋಡು ಪಾತ್ರೋಡು ಈ ವಿಚಾರ ಅದಪ್ಪನಾಗ ಒಂಜಿ ವರ್ಷದ ದುಂಬು ನಮ್ಮ ಇಂಗ್ಲೀಷ್ ಪಿಕ್ಚರ್ದ ಬಗ್ಗೆ ಪಾತ್ರದಿತ್ತ ಒಂದೇ ಸ್ಟುಡಿಯೋಡು ಅನಂತ್ ನಾಗ್ ಸರ್ ಬೈದಿತ್ತೇರೆ ಅವ್ರು ಬಾರಿ ಖುಷಿಟ್ಟು ಪಾತೇರಿ ಇರ್ನ ಬಗ್ಗೆ ಇರ್ನೊಟ್ಟಿಗೆ ಎತ್ತಿನಂಚಿನ ಒಡನಾಟದ ಬಗ್ಗೆ ಬೊಕ ಈ ಒಂಜಿ ತುಳು ಪಿಕ್ಚರ್ದ ಬಗ್ಗೆ ತುಳು ಲ್ಯಾಂಗ್ವೇಜ್ ಲಾರಿಗೆ ಗೊತ್ತುಂಡು ಸೊ ಬಾರಿ ವೆರಿ ಇಂಟ್ರೆಸ್ಟಿಂಗ್ ಇಡಾರ್ ಪಾತಿರಿ ಆಫ್ಟರ್ 1 year 1.5 years ಬ್ಯಾಕ್ ನಮ್ಮ ಪಾತ್ರ ಒಂದಿಲ್ಲ ಅಗೇನ್ ಇಂಗ್ಲೀಷ್ ಪಿಕ್ಚರ್ದ ಬಗ್ಗೆ ಕೇನಂಚಿನ ವಿಚಾರ ಸರ್ ಅಪಗ ಇಂಗ್ಲೀಷ್ ಎಂಕ್ಲೆಗ್ ಬರ್ಪುಜಿ ಬ್ರೋ ಪನ್ಪುನಂಚಿನ ಟೈಟಲ್ ಇಂಗ್ಲೀಷ್ ಎಂಕ್ಲೆಗ್ ಬರ್ಪುಜಿ ಬ್ರೋ ಟೈಟಲ್ ಬರ ಇತ್ತೆ ಕುಲೆ ಕಲ್ಯಾಣದ ವಿಚಾರಡೆ ಕುಲೆ ಮದಿಮ ಮಲ್ಪೆರೆ ಪೋಂದುಲಾರ್ ಪಿತಡೊಂದುಲಾರ್ ಸಡನ್ಲಿ ಡೈವರ್ಟ್ ದಟ್ ಸರ್ ಸಿ ಒಂಜಿ ವರ್ಷದ ದುಂಬು ಎಂಕುಲು ಮಸ್ತ್ ಪ್ರಚಾರ ಮಲ್ದ ಪಬ್ಲಿಸಿಟಿ ಮಸ್ತ್ ಮಲ್ದಿತ್ತ ಸೊ ಇಂಗ್ಲೀಷ್ ಪತ್ತೊಂದು ಮಸ್ತ್ ಪಬ್ಲಿಸಿಟಿ ಮಲ್ದ ಸೊ ಸೇಮ್ ಪಬ್ಲಿಸಿಟಿ ಬೋಡ್ಚಿ ಬಂದು ಜನಕ್ಕೆ ಒಂದು ವಿ ಆರ್ ನಾಟ್ ಕ್ರಿಯೇಟೆಡ್ ಒಂದು ಕುಲೆ ಕಲ್ಯಾಣ ನೆಟ್ ಉಂಡು ಬಟ್ ಲಾಸ್ಟ್ ಟೈಮ್ ಎಂಕುಲು ಕಂದಿತ್ತಿಜ ಅವೇನ್ ಒಂದು ಮಾರ್ಕೆಟಿಂಗ್ ಕಂದಿತ್ತಿಜ ಈ ಸರಿ ಕೂಡ ಒಂದು ಚೇಂಜ್ ಸೇಮ್ ಥಿಂಗ್ ಎಂಕುಲು ರಿಪೀಟ್ ಮಲ್ಪನೆಕ್ ಸುರೇಶ್ ಶೆಟ್ಟಿ ಥಿಂಗ್ ಮಲ್ತೇರು ಒಂದು ಅರ್ನನೆ ಬ್ರೈನ್ ಥಿಂಗ್ ಮಲ್ತೇರು ಕುಲೆ ಕಲ್ಯಾಣ ಈ ಸರಿ ಒಂಜಿ ಸ್ಪೆಷಲ್ ಆದ್ ಮಲ್ಪಗ ಒಂದು ಎಂಕ್ಲಿಗೆ ಒಂದು ರಡ್ನೆ ಮಾರ್ಕೆಟಿಂಗ್ ಇದೆ ಒಂದ್ಸಲ ಆಲ್ರೆಡಿ ಬ್ಯಾನರ್ ಪೋಸ್ಟರ್ ಪೂರ ಮಲ್ತದೆ ರೆಡಿ ಆದ ಉಪ್ಪನಾಗ ಕೊರೋನಾ ಬರ್ತನ್ ಸೊ ಎಂಕ್ಲಿಗೆ ಮಾರ್ಕೆಟಿಂಗ್ ಮಲ್ಪಡಾಂಡಿತ್ತೆ ಸೆಕೆಂಡ್ ಟೈಮ್ ಸೊ ಅಂಚದ ಬಜೆಟ್ ಮಸ್ತ್ ಮಲ್ಲ ಒಂದು ಪೋಯಿನಿ ಸೊ ಮೇರ್ನ ಒಂಜಿ ಮೇರ್ ಪಂಡೆ ರೆಂಡ ಬತ್ತು ಕುಲೆ ಇಂಕ್ ಅರ್ಥ ಆಯ್ಜಿ ಕುಲೆ ಬುಡ್ಪಿನಿ ಅವಲಲ್ಲಿ ಊರು ಕುಲೆ ಕಡಪಗ ಅಂದ ಎಂಕ್ ಯಾನ್ ಬಂಡೆ ಅವು ಸರಿಯಾ ಒಂದು ಮಾರಿಜ ಕುಲೆ ಪೂರ ಪೋಂಡ ತಿಕ್ಕಿನವ್ಲು ಇಲ್ಲ ಪೂರ ಪೋದು ಉಪದ್ರ ಮಲ್ತನ ಬೊಕ್ಕ ಎನ್ನ ಪುದರುಂಡಾಯ್ತು ಪೂರ ಪೋಸ್ಟರ್ ತಿರ್ತು ಬೊಕ್ಕ ಎನ್ನಾಡಿ ಜನ ಬರೇರು ಈಜಿ ದಾಲಾಪು ಎಂಕುಲ ಆಯ್ತ ರೆಸ್ಪಾನ್ಸ್ ಅತ್ತಾರ ಅಂಜೊಂಜಿ 25 ಕುಲೆತ ಡ್ರೆಸ್ ಪೂರ ಬ್ಯಾಂಗ್ಳೂರ್ ಸ್ಟಿಚ್ ಮಲ್ಪದ ಆಯ್ತ ಡಿಸೈನಿಂಗ್ ಪೂರ ಮಲ್ತದೆ ಒಂಜಿ ಎಡ್ಡೆ ಡಿಸೈನ್ ಮಲ್ಪದ ಕುಲೆತ ಬ್ಯಾಂಗ್ಳೂರ್ ಡ್ರೆಸ್ ಕಾನ್ಪದ 25 ಕೂಲೆಯನ್ನು ಪೂರ ಸೌತ್ ಕಂಟ್ರಿ ಮೂಲೆ ಬಿಡ್ತೇರು ಮೇರು ಅಕಡೆ ಪೋಸ್ಟ್ ಅರ್ನ ಐಡಿಯಾ ಇನ್ವಿಟೇಷನ್ ಪೂರ ಕೊಡ್ದು ಸೊ ಅಕುಲು ಶಾಪ್ ಪೋತೇರು ಇಲ್ಲ ಪೋತೇರು ಪೋದು ಎಕ್ಸ್ಪ್ಲೈನ್ ಮಾಡಿದ್ರು ಎಂಕುಲು ಈ ಇನ್ವಿಟೇಷನ್ ಕೊರ್ಪಿನ ಕೊಂಡು ಐಟ್ ಪ್ರೈಸ್ಲುಂಡು ಐಟ್ ಪಂಡ ಈತ ಈ ಇನ್ವಿಟೇಷನ್ ಏರ್ಲ ದಕ್ಕಾಯರು ದಯಪಂಡ ಐಟ್ ಪ್ರೈಸ್ ಮನಿ ಉಂಡು ಆ ಇನ್ವಿಟೇಷನ್ ಬತ್ತೊಂಬತ್ತದ ಅಕ್ಲ ಪುದರ್ ಮೊಬೈಲ್ ನಂಬರ್ ಪಾಡ್ದು ಸಿನಿಮಾ ತುಯಿ ಬೊಕ್ಕ ಟಿಕೆಟ್ ದೊಟ್ಟಿಗೆ ಅಟ್ಯಾಚ್ ಮಲ್ತದ ಅವು ಡ್ರಾಪ್ ಬಾಕ್ಸ್ ದೀಪ ನಮ್ಮ ಪೂರ ಥಿಯೇಟರ್ ಸಿಂಗಲ್ ಥಿಯೇಟರ್ ಬೊಕ್ಕ ಮಾಲ್ಡ್ ಐಟ್ ಅಕುಲು ಐಟ್ ಪಾಡೋಡು ಫಸ್ಟ್ ವೀಕ್ ಡ್ರಾ ಏನಕ್ಲಿಗೆ 25,000 ಉಂಡು ಸೆಕೆಂಡ್ ವೀಕ್ ದಕ್ಲಿಗೆ 10,000 ಥರ್ಡ್ ವೀಕ್ ಡ್ರಾಗ್ 5,000 ಒಂದೆಂಕುಲು ದಾಯ ಮಲ್ದಿ ಮಾಡಿ ಎಂಕುಲು ಎಂಕರೇಜ್ ಕೊರ್ರೆ ನಮ್ಮ ಆಡಿಯನ್ಸ್ ಬಲೆ ಥಿಯೇಟರ್ ತೂಲೆ ಪಂಡ ಎಂಕರೇಜ್ ಕೊರ್ರೆ ಬೊಕ್ಕ ಒಂದು ಹೊಸ ಕಾನ್ಸೆಪ್ಟ್ ಅರ್ನ ಸೊ ಜನಕುಲೆಗ್ಲ ಖುಷಿ ಅಂಡ್ ಒಂದು ನಿಜ ದಪ್ಪಣಗ ಕುಲೆ ಮದ್ದಿಮೆ ಬಣ್ಣಗೆ ಎಂಕುಲು ದುಂಬು ಕೇಂದಿತ್ತ ಅಂಡ ತುಯರ ತಿಕ್ಕೆ ತೆಚ್ಚಿ ಮಾಡ್ಬಿಟ್ಟು ಒಂಜಿ ವಿಚಾರ ದಾದ ಈ ಕುಲೆ ಮದ್ದಿ ಮಂದಿ ಇತ್ತದ ಜನರೇಷನ್ ಜೋಕ್ಲಿಗೆ ಏರೆಗ್ಲ ಗೊತ್ತುಜಿ ಸೊ ಕುಲೆ ಕಲ್ಯಾಣ ಮಲ್ಪರ ಪಿದಾಡ್ದೇರ್ ಬನ್ನಾಗ ದಾದ ವೆರಿ ಇಂಟ್ರೆಸ್ಟಿಂಗ್ ಪನ್ಪುನಂಚಿನ ವಿಚಾರ ಬರ್ಕೊಂಡು ಐತ ಮಲ್ಲ ಮಂಡೆ ಕ್ರಿಯೇಟಿವ್ ಮಂಡೆ ಡೈರೆಕ್ಟರ್ ನ ಮಂಡೆ ಸೊ ಎಂಕುಲೊಟ್ಟಿಗೆ ಸುರೇಶ್ ಶೆಟ್ರ್ ಇರು ಏಪಲ್ ಕುಲುನೆ ಇಂಚೆನೆ ಸಂಕೋಚ ಸೋವಾಡು ಸ್ಟಡಿ ಮಾತಾ ಸ್ಟಡಿ ಅದು ಎಸ್ ಸರ್ ಇರ್ನ ಮಂಡ ಈ ರೀತಿ ಕುಲೆ ಮದಿಮ ಅನ್ಪರ ಪಿದಾಡ್ದಾರೆ ಸಡನ್ಲಿ ಯಾನ್ ಇಡ ಅವೇಕೆ ನೋಡು ಇಂಗ್ಲೀಷ್ ಪನ್ಪುನಂಚಿನ ಟೈಟಲ್ ಆಲ್ರೆಡಿ ಒಂಜಿ ವರ್ಷದ ದುಮ್ಮು ಮಲ್ಲ ಮಟ್ಟದ ಸೌಂಡ್ ಮಾಡ್ತಾನೆ ಇಂಗ್ಲೀಷ್ ಎಂಕ್ಲೆ ಬರ್ಪುಜಿ ಬ್ರೋ ಪನಗೆ ನೆಟ್ಟು ಇಂಗ್ಲೀಷ್ ಬರಂದಿನ ಕುಲ್ ದಾದ ಮನ್ಪರಿ ಏತ್ ಕೈಕಾರ ಹಾಕುವಿರಿ ಏತ್ ಪಲ್ಟಿ ಹಾಕುವಿರಿ ಏತ್ ಪರ್ಚಿ ಕಟ್ಟುವಿರಿ ಪನ್ಪುನಂಚಿನ ವಿಚಾರ ಉಂಡು ಪನ್ಪುನಂಚಿನ ತುಳುನಾಡು ಜನಕ್ಕೆ ಗೊತ್ತಿತ್ತಿನಂಚಿನ ವಿಚಾರ ಇದು ಸಡನ್ಲಿ ಅದು ಇಂಗ್ಲೀಷ್ ಎಂಕ್ಲೆ ಬರ್ಪುಜಿ ಬ್ರೋ ವಿಚಾರದ ಒಟ್ಟಿಗೆ ಈ ಕುಲೆ ಮದಿಮ ಮಲ್ಪರ ಪಿದಾಡ್ದಾರೆ ಇರು ಎಸ್ ಸರ್ ಸುರೇಶ್ ಸ್ಟಾರ್ಟಿಂಗ್ ಇಂಗ್ಲೀಷ್ ದಯ ಬಂತೀನಿ ಬಂದಾಗ ಟೈಟಲ್ ಅಂಚೆ ಉಂಡು ಅಂಚೆನೆ ಪ್ಲಾನ್ ಮಾಡ್ತೀನಿ ಬಂದಾಗ ಸ್ಟೋರಿ ಪನ್ಪಿನ ಬುಡ್ಚಿಂದು ಜನಕ್ಲು ಬತ್ತೂವಾಡ ಐಡ್ದೊಕ್ಕದಲ್ಲ ಮನ್ಪುಗ ಅಂದ್ ಐಡ್ದೊಕ್ಕ ಒಂಜಿ ವರ್ಷ ಅಂದು ಅನ್ನು ಕೊರೋನಾ ದೇಶ ಅಂದು ಅನ್ನ ಐಡ್ದಕ್ಕ ಬಂದು ಕೂಡ ಸೇಮ್ ಮಲ್ಪುಡು ಅವೇ ಪ್ರಮೋಷನ್ ಬುಡ್ಚಿ ಬ್ಯಾತ್ ನಮ್ಮ ಸಿನಿಮಾದ ಸ್ಟೋರಿನೇ ಪಂಡ್ರೆ ಪೋಯಿ ನಾನು ಎಂಕ್ ದಾದ ಸಿನಿಮಾದ ದಾದ ಉಂಡು ಕುಲೆತ ಬಂದು ಓಕೆ ಡೈರೆಕ್ಟ್ ಪನ್ಕ ಕುಲೆತ ಕಲ್ಯಾಣ ಅವು ಕುಲೆ ಕಲ್ಯಾಣ ಅಂಚಂದು ಅಂತೀನಿ ಅವು ಎಂಕ್ ಫಸ್ಟ್ ಎಲ್ಲ ಎಂದೆಂದು ಪೂರ ವರ್ಕೌಟ್ ಆವಂದು ನಿನ್ನೆ ಬೊಕ್ಕ ನಮ್ಮದು ಮಲ್ಪೊಡದು ವರ್ಕೌಟ್ ಆವಡ ಸರಿ ಬೊಕ್ಕ ತೂಕ ಬೊಕ್ಕ ಪ್ಲಾನ್ ಮಲ್ದ ಎಂಗ್ಲ 3 ಜನ ಇತ್ತ ಎಂಗ್ಲ ಟೀಮ್ ದಾದ ಇಂಜ ವರ್ಕೌಟ್ ಆವ ಮಲ್ಪೋಲಿಯ ಜನಕ್ಕಲ್ ದೆತೋನವೇರ ಅಂದ್ ಬೊಕ್ಕ ಎಂಗ್ಲ ಓಕೆ ತೂಕ ಟ್ರೈ ಮಲ್ಪಗ ಅಂದ್ ಬೊಕ್ಕ ಎಂಗ್ಲ ಎಂಕ್ಲೆಗೆ ಇಷ್ಟ ಅಂಡ್
ಮತ್ತೆ ಜನಕ್ಕೂ ದೆತನು ಇರಂದು ಗಿತ್ತದನ ಜನಕ್ಕೂ ಪೂರ ಅವೇ ಪಾತ್ರ ನಿಜ ನಿಜ ಲೇತ್ ಕುಲೆ ಬಿಡ್ತಾರೆ ಟೋಟಲ್ ಇದು ಏತ್ ಕುಲೆ ಬಿಡ್ತಾರೆ 25 ಕುಲೆನ್ ಬಿಡ್ತಾರೆ ಕುಡ್ಲಾಡೆ ಪೋಂದುಂಡ ಬೇತೆ ಬೇತೆ ಕೊಡಿ ಅತ್ತೆ ಮುರಣಿ ಹೆಂಗ್ ಗೊತ್ತಿತ್ತು ಅಲ್ಲ ಹೆಂಗ್ ಪ್ರಚಾರ ಗೊತ್ತಿತ್ತು ಯಾನ್ ಸಿಗ್ನಲ್ ಅಲ್ಲಿ ಹೋಗ್ತೀನಿ ಒಂದು ಬದು ಬದುಕಲಾಗಿದ್ದೀನಿ ಮುರೈ ಕನ್ನಡದಲ್ಲಿ ಯಾನ್ ಗೊತ್ತು ಜನ ಯಾನ್ ಇತ್ತು ಮಾರಿಮಿದಲ್ಲ ಹತ್ತು ಮಾರ ಓಡಿ ಬೈನಿಟ್ಟು ಬಕ್ಕದು ನಮ್ಮ ಮಂಡ್ಯ ಇಂಗ್ಲೀಷ್ ಕುಲೆ ಮಾಡೋದು ಇಂಗ್ಲೀಷ್ ಕುಲೆ ಹೆಂಗ್ ಗೊತ್ತು ಜಿಂದು ಪ್ರಚಾರ ಅಂದು ಯಾನ್ ಬೋರ್ದು ಹೋಗ್ತೀನಿ ಇಂದ ಅದು ವಿಷಯ ಓಡಿ ಬೈತೀನಿ ಕುಲೆ ಕಾರ್ದಲ್ಲಿ ಅಣೂರು ನಂದ ಇತ್ತು ಮೊಕ್ಕಲೆ ಗೊತ್ತಾಡು ಪ್ರಚಾರದ ಕೆಲವು ರೀತಿ ಜನಕ್ಕೆ ನಮ್ಮ ಅಟ್ರಾಕ್ಷನ್ ಮಾಡ್ಕೊಂಡು ಸುಮಾರು ಜನ ಕಾಲ್ ಮಾಡ್ತಾ ಹಿಂಗೆ ಇರ್ನೊಂಜಿ ಕುಲ್ಲೆ ಮುಳು ಬೆಳ್ತಂಗಡಿ ಚರ್ಮುಡಿದಿನ ಒಂದು ಏನನ್ನ ಕುಲ್ಲ ಓಕೆ ಓಕೆ ಜನಕ್ಕೂ ತೂಪೆರ ಏನು ಬೊಕ ಬ್ರೋಷರ್ ಕೊರ್ನಾಗ ಅಂದ ಬಂದವನಾಗ ನಾರ್ಮಲ್ ಇಂಚ ಕೊರ್ನಾಗ ತೂತೆ ರೋಡ್ ಸೈಡ್ ಬರೀ ಮಸ್ತನ ಕೊರ್ಪೇರು ಬೇತ ಬೇತ ಕಂಪೆನಿ ಆಯ್ತಂತ ಅಲ್ಲ ಜನಗಳು ಆತನ ರಿಯಾಕ್ಟ್ ಮಾಡ್ಬಿಟ್ಟಾರೆ ಓಕೆ ಅದನ್ನ ಓದುಲ್ನೇ ಜನ ಅಲ್ಪ ಡಸ್ಟ್ಬಿನ್ ಪಾಡಿರ ಪೋಯಿರಾಕ್ಲ ಎಂಕನ್ನ ನಾರ್ಮಲ್ ಏರ್ಲ ಕೊರ್ಪಿನ ಬರ್ತದೆ ಅದು ವಿಶೇಷವಾದಲ್ಲ ಕೊರ್ಕ ಅಂದ ಕುಲೆತ ಲೆಕ್ಕ ಮಂತದೆ ಮದಿಮೆಗೆ ನೋಟ್ ಮಾಡ್ಬೇಕು ಅಂತ ಬೊಕ ಬ್ರೋಷರ್ಡ್ ಪ್ರೈಸ್ ಇಲ್ಲ నేను ఏర్ల తూ దక్కేర బల్లి రోడ్ సైడ్ నేను 10 ఇళ్ళకి 11 బరోడు ఉంది ಐಕೋಸ್ಕರ ಇದು 11 ಬತ್ತನ ಥಿಯೇಟರ್ ನಮ್ಮ ಬಾಕ್ಸ್ ನಮ್ಮ ಬಾಕ್ಸ್ ಗೆ ಪಾಡರು ಸೇಮ್ ನಮ್ಮ ಹೊಲ ತಗೊಂಡು ನಾಳೆಗೆ ಬತ್ತು ಬೂರುಂಡು ಅಪ್ಪ ಅದೆಲ್ಲ ವೇಸ್ಟ್ ಆರ್ಜಿ ರೋಡ್ ಸೈಡ್ ಎಲ್ಲ ದಕ್ಕೆರ ಅಜ್ಜಿ ಐಕೋಸ್ಕರ ಪ್ರೈಸ್ ಲೆಕ್ಕ ಅಂಚ ಪ್ಲಾನ್ ಮಾಡ್ತಿದ್ದೀನಿ ಓ ಓಕೆ ಓಕೆ ರೈಟ್ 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 ಐಜಿ ಇನ್ವಿಟೇಷನ್ ಇತ್ತೆ 1 ಲಕ್ಷ ಮಿತ್ತ 1 ಲಕ್ಷದ ಮಿತ್ತ ಇನ್ವಿಟೇಷನ್ ಏತ್ ಡಿಸ್ಟ್ರಿಬ್ಯೂಟರ್ ಇದು ಆಲ್ಮೋಸ್ಟ್ ಪೂರ ಆಂಡಿತ್ತೆ ಹಾ ಓಕೆ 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 ಥಿಯೇಟರ್ ಡಿ ಅಂದ ಇನ್ವಿಟೇಷನ್ ದೀಪು ಜಂಕಲ್ ಇಜಿ ಪನ್ನ ರೋಡ್ ಸೈಡ್ ನಮ್ಮ ಪೋರಂದಿಲ್ಲ ಪೂರ ಎಲ್ಲ ಕೊರಂದಿಲ್ಲ ಗಾಡಿ ರೈಡ್ ಮೇಲೆ ಪೋಪಿನಾಗ್ಲಿ ಪೂರ ಕರೆಕ್ಟ್ ಕರೆಕ್ಟ್ ಎಸ್ ಸರ್ ಬರ್ಪೆ ಪಾತೇರ್ವೆ ಕುಡಂಜಿ ಕಾಲರ್ ಲೇರು ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ಅಣ್ಣ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪರ್ದು ಕಾಲ್ ಮಾಡ್ತದಲ್ಲ ಸರ್ ನಾನು ಸಂತೋಷ್ ಶೆಟ್ಟಿ ಪೊಳಲಿ ಸಂತೋಷ್ ಶೆಟ್ಟಿ ಪೊಳಲಿ ನಮಸ್ತೆ ಸರ್ ನಮಸ್ತೆ ಪಾತೇರ್ಲೆ ಸರ್ ಪಾತೇರ್ಲೆ ನಿತಿನ್ ಅಣ್ಣ ನಮಸ್ತೆ ಅಣ್ಣ ನಮಸ್ತೆ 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 ಮಾತಾಡ ದಿನರಿಲ್ಲ ಹರಿಶನ್ ಮಾತಾಡಲ್ಲ ಭೋಜನ ಪೂರ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಭೋಜನ ನಮಸ್ತೆ ನಮಸ್ತೆ ಗುರ್ತೊಂಡಿರಿ ಎಂದು ಪುನಃ ಅಡ್ಡುರುಡು ಅಡ್ಡುಡು ಹಂಗಂದ್ರೆ ಅಡ್ಡುಡು ಪುನಃ ಹೊಲಡಿ ಅವು ಎನಿಕಲ್ ಇಂಗ್ಲಿಷ್ ಪಿಕ್ಚರ್ ಅವೇ ಇರ್ನ ಪಿಕ್ಚರ್ ರಿಲೀಸ್ ಆಗುಂಟದೆ ಎಂಟಂಗ್ಲಿ ಬಾರಿ ಖುಷಿ ನಿಕ್ಲು ಬರೋಡು ಮಾತಾ ಅವೇ ಟಿಕೆಟ್ ಲ ಆಲ್ರೆಡಿ ಬುಕ್ ಮಾಡ್ತಾಂಡೆ ವೆರಿ ಗುಡ್ ಖುಷಿ ಮಸ್ತ್ ನಾಲ್ಕು ಫ್ಯಾಮಿಲಿ ಫುಲ್ ಹರಿಶನ್ ನಮಸ್ತೆ ಆನಿ ತಿಕ್ಕಲೆ ಮಾತ್ರ ಪೂರ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಗೆ ಬರಿತಾಕ್ಲೆ ಪೂರ ಪನ್ಲೆ ಬರೋಡು ಬಂದು ನಿಕುಲ್ 4 ಜನ ತೂದು ಈ 4 ಜನಕ್ಕೆ ಪನೋಡು ಬೊಕ್ಕ Yes sir, thank you so much. So ಅಂಚನೆ ಸೋಷಿಯಲ್ ಮೀಡಿಯಾ ಅವೇತೋ ಜನ ಕಾರ್ಯಕ್ರಮ ತೂವೊಂದುಲ್ಲೆರೆ ಎಡೆಡೆ ಕಮೆಂಟ್ಸ್ ಪಾಡೊಂದುಲ್ಲೆರೆ ವೇಟಿಂಗ್ ಪಂಡದು ತೂಯರೆ ವೇಟ್ ಮಾಡ್ತೊಂದುಲ್ಲ ಪಂಡದು ಸೊ ಪತ್ರಡು ಸೊ ಅಂಚನೆ ನಮ್ಮ ಹೀರೋಯಿನ್ 2 ಜನ ಅಟ್ಯಾಕ್ ಮಲ್ದೇರು ಒಂಜಿ ಕುಲೇಶ್ಲ ಕುಲಾವತಿಲ ರಡ್ಜಂಟಲ ಪಾತೆ ರೋಡಿತ್ತೆ ಈತ ನಮ್ಮ ಕುಲೇಶಿಡ ಪಾತ್ರೆಡು ಕುಲೇಶಿರೆ ದಾದ ಮನ್ಪರ್ ಮದಿಮೆ ಎಲ್ಲಂಜಿ ಎಂತ ಎಕ್ಸೈಟ್ ಆತಾರ ಇರು ನಿಕ್ಲೆಡ ಪಾತಿರ್ತೀನಿ ಜೆ ಕಟ್ಟಿಂಚ ಕ್ಷಮಿಸೋಡು ನಿಕುಲ್ ಭಾರಿ ಖುಷಿ ಭಾರಿ ಖುಷಿ ಓಕೆ ಮದಿಮೇತೆ ಬಕೆಂಜಿನ ರಡ್ ರಡ್ ಕುಲಾವತಿಲ ಕುಲವತಿಲ ಮದುವೆ ತುಂಬಾ ಖುಷಿ ಬೇರ್ಲನ ಮದುವೆ ತುಂಬಾ ಖುಷಿ ಇದರ ಅಟ್ಲಾಂಟಿಕ್ ದಿನಗೆ ಹೊಂಜತ್ತಿಗೆ ಬಕೆ ನನ್ನ ರಡ್ ಜನ ಕುಲಾದ ಸ್ಕ್ರೀನ್ ಇಡ್ ಒಂಜೆ ನಾವು ಮೂಲ ಮಾತ್ರ ನಮ್ಮ ಕುಡ್ಲಾಡ್ ಮಾತ್ರ ರಡ್ ಆಪ್ಷನ್ ಇರೆ ಅವಳು ಒಂಜದೆ ಡೈರೆಕ್ಟ್ರೆ ಹಾ ಓಕೆ ಮನೆ ಗಡಿ ಗಡಿ ಲೆಪ್ಲೆ ಯಾನ್ ಬಿಟ್ಪುಜಿರನ್ ಬೇತಕ್ಲೆನ್ ಮದ್ಮೆ ಇರನಂಟುಗೆನೆ ಮದ್ಮೆ ಆಡು ಮಲೆ ಯಾರ್ಬು ಓಕೆ ನಮ್ಮ ನವ್ಯ ಪೂಜಾರ್ಲು ಇರೆಗ್ ನೆಡ್ದು ದುಂಬು ಕೆಲವು ಪಿಕ್ಚರ್ ಮಲ್ತಿನಾರ ಇರು ಇತ್ತೆ ಇಂಗ್ಲಿಷ್ ಪನ್ನಾಗ ವೆರಿ ಎಕ್ಸೈಟೆಡ್ ಪನ್ನಾಗ ಇರೆಗ್ ಮಾತ್ರ ಅತ್ತು ಇಡೀ ನಮ್ಮ ತುಳುನಾಡದಕ್ಲೆಗ್ ದಯಪನಾಗ ಈ ಪಿಕ್ಚರ್ಡ್ ಪೃಥ್ವಿ ಅಂಬರ್ ಆಕ್ಟ್ ಮಂತಂದುಲ್ಲೆರು ಈರ್ ಆಕ್ಟ್ ಮಂತಂದುಲ್ಲಾರು ಭೋಜರಾಜ್ ಸರ್ ಉಲ್ಲೇರು ಅಂಚೆ ನವೀನ್ ಡಿ ಪಡೀಲ್ ಉಲ್ಲೇರು ಅರವಿಂದ್ ಬೋಳರ್ ಉಲ್ಲೇರು ಅಂಚೆನೆ ಮಲ್ಲ ಮಾತಾಡ್ ಬನಾಗ ಅನಂತ್ ನಾಗ್ ಸರ್ಲು ಉಲ್ಲೇರು ಅಂಚೆನೆ ನಮ್ಮ ಬಾರಿ ಪೊರ್ಲುದ ಡೈರೆಕ್ಟರ್ ಕ್ರಿಯೇಟಿವ್ ಡೈರೆಕ್ಟರ್ ಸೂರಜ್ ಶೆಟ್ರ್ ಬಾರಿ ಪೊರ್ಲುದ ಪ್ರೊಡ್ಯೂಸರ್ ಪನ್ನಾಗ ನಮ್ಮ ಹರೀಶ್ ಶೆರಿಗಾಡ್ ಸರ್ ದಯಪನಾಗ ಮೇರ್ನ ಬಗ್ಗೆ ಮೇರೆ ಪ್ರೊಡ್ಯೂಸರ್ ಮಾತ್ರ ದಯಪನಾಗ ಮಾತಾಡಗಳ ಒಂಜಿ ಪೆರ್ಮೆ ಉಂಡು ಇಡೀ ತುಳುನಾಡಿಗೂ ಪೆರ್ಮೆ ಉಂಡು ದಯಪನಾಗ ನಮ್ಮ ಕುಡ್ಲದಾರ್ ನಮ್ಮ ಊರ್ದಾರ್ ದುಬೈಗೆ ಪೋದು ಬಂಗ ಬತ್ತದ ಬೆಂದಿದ್ದು ಅಲ್ಪ ಮಲ್ಲ ಮಟ್ಟಡಾರ್ ಉದ್ಯಮಿ ಅದು ಅವೇತೋ ಜನಕ್ಕೆ ಸಹಾಯ ಮಂತಂದಿಲ್ಲ ಆತ ಮಾತ್ರ ಅಲ್ಪದಕ್ಲೆಗೆ ಮಾತ್ರ ನಮ್ಮ ಊರ್ದಾಕ್ಲೆ ಮುಲ್ಪದಕ್ಲು ಕಷ್ಟ ಪನ್ನಾಗ ಪ್ರತಿ ಸಲ ಮೊಕ್ಕಲ್ನೊಟ್ಟಿಗೆ ಉಪ್ಪುನಾರ ನಮ್ಮ ಹರೀಶ್ ಶೆರಿಗಾಡ್ ಸರ್ ಸೊ ಇಂಚಿನಾರೇನೆ ನಮ್ಮ ಮಾತ ಈ ಸಲ ವಿನ್ ಮಲ್ಪೋಡು ನಮ್ಮ ಮಾತ ಈ ಸಲ ಸಕ್ಸಸ್ ಪನ್ಪುನಂಚಿನ ಯಶಸ್ಸು ಪನ್ಪುನಂಚಿನ ಉತ್ತುಂಗದ ನೆಟ್ಟು ನಮ್ಮ ಕುರುಪುನಂಚಿನ ನಮ್ಮ ಪ್ರಮುಖమైన ಕಾರಣ ನಮ್ಮ ಪ್ರಮುಖమైన ಕರ್ತವ್ಯ ಎಲ್ಲ ಪರೊಂದಿಲ್ಲ ಸೊ ಅಂಚನೆ ಈತು ಪೊರ್ಲುದ ಟೀಮ್ಡು ಈ ಆಕ್ಟ್ ಮಂತದುಲ್ಲರ್ ಈ ಪಿಕ್ಚರ್ಡ್ ಲೀಡ್ ರೋಲ್ ಉಡುಲ್ಲರ್ ಆಸ್ ಅ ಹೀರೋಯಿನ್
ಸೊ ದಾದ ಪನ್ಪರ್ ಮೇಡಮ್ ಎಂಚ ಏತ್ ಎಕ್ಸೈಟ್ ಅತ್ತ ದಾದ ಪನ್ಪರ್ ಸೊ ಯಾನ್ ಪ್ರತಿ ಒಂಜಿ ಒಂದೆಕ್ ಪ್ರೆಸ್ ಮೀಟ್ ಅವರ್ ಲೈವ್ ಶೋ ಪೋನಾಗ ಒಂಜೆ ಪಾತೆರೆ ಬಂತು ಲೈಕ್ ವಿ ಆರ್ ಲಕ್ಕಿ ಟು ಹ್ಯಾವ್ ದಿಸ್ ಟೀಮ್ ಎನರ್ಜೆಟಿಕ್ ಡೈರೆಕ್ಟರ್ ಪ್ಯಾಷನೇಟ್ ಪ್ರೊಡ್ಯೂಸರ್ ಅಂಡ್ ಆರಂಜ್ ಎಂಗ್ಲ ಮೂವಿ ಪದ್ಯಲ ಪಂತಿರ್ ಬಾರಿ ಪೂರ್ಣ ಬಗ್ಗೆ ದೇವಕನ್ಯೆ ಓಕೆ ಸೊ ಈಸ್ ವೆರಿ ಗುಡ್ ಸಿಂಗರ್ ಆಲ್ಸೋ ಸೊ ನಮ್ಮ ಇಡೀ ಸೆಟ್ ಅಂಚ ಪಂಡ ಒಂಚೆ ಫ್ರೆಂಡ್ಲಿ ಆದ ಫ್ಯಾಮಿಲಿ ಲೆಕ್ಕ ವರ್ಕ್ ಮಾಡುದು ಸೊ ವರ್ಕ್ ಲೆತ್ತನ ಅಂಚೆನೆ ಎಂಕುಲು ಈ ಟ್ರಿಪ್ ಹೋದೊಂಜಿ ಫನ್ ಜಾಲಿ ಆದ್ ಬರ್ತದೆ ಅಂಚೆನೆ ಎತ್ತನ ವೆರಿ ಫ್ರೆಂಡ್ಲಿ ಅಂಡ್ ಲೈಕ್ ಕಾಮಿಡಿ ಇತ್ತ ನಮ್ಮ ಇರ್ ಮೂವಿ ಎಂಚ ತೂಪರ್ ಸುರೇಶ್ ಶೆಟ್ಟರ್ನ ಕಾಮಿಡಿ ಅರ್ನ ಸೆಟ್ ಲವ್ ಕಾಮಿಡಿ ಶೂಟಿಂಗ್ ಟೂರ್ ಬೈಲಕ ಆತನ ಈ ಸ್ಪಶವನ ಬೈದೋಡು ಎಂಕಲೆಗೆ ಎಂಚ ಆತನಂದ ಅವು ದೇವಿರೆಗೆ ಎಂಕಲೆ ಮಾತ್ರ ಸ್ಮಶಾನ ಶೂಟ್ ಉಂಡು ಅಪ್ಪ ಗ್ಯಾನೆ ನಾವು ಇತ್ತಿನ 3 ಗಂಟೆ ರಾತ್ರಿ ಗ್ಯಾರಂಟಿ ಅಪ್ಪ ನಾನ್ ಪುರ ಅಜ್ಜನ ಕೊರಗಜ್ಜನ ನೂಲ್ ಪುರ ರೆಡಿ ಮಾಡ್ತೀನಿ ಇಲ್ಲ ಬೈದಲ್ಲ ಈ ರೇಂಜ್ ಗುರು ಪಟಾರ್ ಫಂಡ್ ಇದೆ ಮನೆ ಅಂಚಾದ ನೀಕ ಪಿಕ್ನಿಕ್ ಬೈಲಕ ಆತ ಶೂಟಿಂಗ್ ಓಕೆ ಓಕೆ ಭೋಜರಾಜ್ ಸರ್ ಎಕಡೆ ಬರೋದಿಲ್ಲ ಸ್ಮಶಾನ ಶೂಟ್ ಮಾಲ್ದ ಆಯ್ತಾ ವಿಚಾರ ಬೇತೇನು ಉಂಡು ಆ ವಿಚಾರ ದಾದ ಅನ್ಕೆ ನೋಡಿದೆ ಸ್ಮಶಾನ ನೋಡಲೇರ ಆಯ್ತ ಬಗ್ಗೆ ಒಂಜಿ ಕೇನ್ಗ ಬಿಫೋರ್ ದಟ್ ಕೂಡ ಒಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ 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 ಮೇಡಮ್ ನಮಸ್ತೆ ಇಲ್ಲ ಪುದರ್ ಮೇಡಮ್ ಸುಜಾತ ಒಲ್ಪಡ್ದ ಮೇಡಮ್ ವಾಮಂಜೂರ್ದು ಸುಜಾತ ಮೇಡಮ್ ನಮಸ್ತೆ ಮೇಡಮ್ ನಮಸ್ತೆ ಪಾತ್ರ ಮೇಡಮ್ ನಮಸ್ತೆ ಭೋಜನ್ ನಗರ ನಮಸ್ತೆ ನಮಸ್ಕಾರ ನಮಸ್ತೆ ಅಕ್ಕ ಉದ್ದಾರು ನಮಸ್ತೆ ನಮ್ಮ ಕೈತಲ್ ನೆರಗರೆ ಎಡ್ಡ ತಿಯಾರ ಕುಲೆಕ್ಲೇನ್ ಬರ ತಿಯಾರ ಕುಲೆಕ್ಲೇನ್ ತಿಯಾರ ಎಡ್ಡ ಕುಲೆಕ್ಲೇನ್ ಮದ್ಲೆ ಕೈ ಕಿಲಿಕುಲ ಬತ್ತನಾಡು ಆಲ ಕುಲೆಕ್ಲು ಮದ್ಲೆ ಪಿಲಿಕುಲ ಬೋಡಿಗೆ ಓ ಓಕೆ ಬಾರಿ ಇಲ್ಲುಂಡಿ ನಂದಿ ಗುಡ್ಡೆಡಿ ಬಾಯ್ ಅಡ್ಡ ಖುಷಿಯಾಡು ನಮ್ಮ ಕುಡ್ಲಾಗ ಮಸ್ತ್ ಚಾನ್ಸ್ ಬರ್ಬೇಕು ಓಕೆ ಮೇಡಮ್ ಮಲ್ತಿನಕ್ಕೆ ಓಕೆ ಮೇಡಮ್ ಪಿಕ್ಚರ್ ತೂಡು ಎಲ್ಲಂಜಿ ತೂಪ ತೂಪ ಇಂಗ್ಲಿಷ್ ದಯಪಣಗ ಪಿಕ್ಚರ್ ಬಂದ ಬಾರಿ ಇಷ್ಟ ತೂಡು ಮೇಡಮ್ ದಯಪಣಗ ನಮ್ಮ ಊರ್ದ ಭೋಜರಾಜನ ಬಕ್ಕ ಅರುಣ್ ಬೋಲನ ಅಂದ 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 ಅಕ್ಲ ತಿಯ ಖುಷಿ ಆಗ್ಲಿ ಪಿಕ್ಚರ್ ನಿಜ ನಿಜ ನಮ್ಮ ಮಲ್ಪನಂಚಿನ ಪಿಕ್ಚರ್ ಎಸ್ ನಮ್ಮ ಭಾಷೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಎಸ್ ವಾ ಮಂಜೂರು ಸರ್ ಎಕಡದಿಂಚ ಬಾರಿ ಎಕ್ಸೈಟ್ ಆತಾರ ನಮ್ಮ ಸ್ಮಶಾನದ ಬಗ್ಗೆ ನೆರೊಂದುಲ್ಲರ ಒಂಜಿ ಸೈಡೆಡ್ ಡೈರೆಕ್ಟರ್ಗ್ ನನ್ನ ಮಶಾನ ಕಡ ಬಿಡ್ತೀರಿ ಇಂಗ್ಲಿಗೆ ಗೊತ್ತಿಲ್ಲ ನಿಜವಲ್ಲ ಇಂಗ್ಲಿಗೆ ಹರ್ಷನ್ನ ಸ್ಮಶಾನದ ಮಕ್ಕಳು ನಿಜವಲ್ಲ ಸಟ್ಟ ಬಾರದೆ ಪೋಡು ಇದು ಓಡೆ ಮಶಾನ ಕಡ ಬಿಡ್ತೀರಿ ನಿಕ್ಲೆ ನಂದಿ ಗುಡ್ಡಿಗೆ ಓ ಓಕೆ ಅವೇ ಪಂಡೆ ಇಲ್ಲಿ ಎಂಕುಲ್ ಅಂತೀನಿ ಸಟ್ಟ ಬಾರ್ದು ಇದು ಸ್ಮಶಾನ ಎಲ್ಲಿ ಪೋನು ಬಕ್ಕತು ನಾ ಮಾರೆ ಅವಳು ಓಲು ಮೂಲೆ ಬಂದು ಕುಡ್ಲ ಮಟ್ಟ ಬದ್ದೆಲ್ಲ ಮೂಲೆ ಅಂದ್ ಬಂದಿನಿ ಬಕ್ಕತು ನಂದಿಗುಡ್ಡೆ ಅದು ಬತ್ತದ ಬೇಕಪ್ಪ ಒಂದೇ ಅಪ್ಪಣ್ಣ ಈ ದೇವರ ಜಾತ ಪ್ರಾರ್ಥನೆ ಮಾಡ್ತದ್ದು ರಾತ್ರಿ 2 ಗಂಟೆ ರಾತ್ರಿ ಎಂಚಪ್ಪು ಅವಳು ಇತ್ತಿನ ಗುಲ್ಯಕ್ಕೆ ನಿದ್ರೆ ಎಲ್ಲ ಅಜ್ಜಿ ಎಂಗ್ಲಿಗೆ ಅವಳು ಎಂಗ್ಲೆ ಪೋಡಿಗೆ ಎಂಗ್ಲಿಗೆ ಎಂಚಲ್ಲ ನಿದ್ರೆ ಅಜ್ಜಿ ಬತ್ತಿನಗ್ಲಿ ಇತ್ತಿನಗ್ಲಿ ಏರಿಯಾಗ್ಲ ನಿದ್ರೆ ಅಜ್ಜಿ ಅಲ್ಲಾಗ ಆತನ ಅವಳು 5 ಪಕ್ಕ ಒಂಜಿ ಬಲ್ತು ಮಾತ ಎಂಕ್ಲು ಪೂರ ಮಾತತ್ತ ಹಾಸ್ಯ ಕಲಾವಿದರು ಏರು ಮಾತೊಲ್ಲೇರಿ ಪೂರೆಲ್ಲ ಒಂಜಿ ಕಡೆ ಉಂತಾಯಿನಿ ಈ ಜನ ಬಲಿಪಾಯಿನಿ ಪೂರ ಇಡೀ ಸ್ಮಶಾನ ಅವ್ರು ಕೆಲವು ಅವಾಂತರ ಮಾತ ಆತನು ಮಲ್ಪದೇರಿ ಸುರಾಜ್ ಅವಲ್ದದ ಅಂದ್ಮನ್ನಾಗ ಎಂಗ್ ಪೋಡಿಗಾತೀನಿ ಮಿಂಜವತ್ತಿನ ವಿಷಯನ ಪೋಡಿಗಾತೀನಿ ಬಂದಾಗ ಅವ್ಲು ನಿಜವಲ್ಲ ಒಂಜಿ ಕೋಡಿಗೆ ಮ್ಯಾಗ ನಮ್ಮ ಪ್ರತಿಯಂಬರ್ಗ ಮುಂಜಿ ಮುಸುಂಟು ಆಯನ್ನ ಮುಸುಂಟು ಭಸ್ಮ ಪೂಜಾರಿ ಉಂಟು ಇಂಚ ನಾಮ ಪೂಜಾರಿ ಉಂಟು ಗುರ್ತದಿಕ್ಕೆರೆ ಬಲ್ಲಿ ಎದುರ್ದಕ್ಲಿ ಗುರ್ತದಿಕ್ಕೆರೆ ಬಲ್ಲಿ ಅರವಿಂದ್ ಬಳ್ಳರು ನವೀನ್ ಅಕ್ಲಿ ಮತ್ತೆ ಆಮೇಲೆ ಬರೋದಿಲ್ಲ ಅಕ್ಲಿ ಅಟ್ಯಾಕ್ ಮಾಡ್ತೊಂದಿಲ್ಲ ಇನ್ಮೇಟ್ ಎಂಕುಲು ಪೋಂದಿಲ್ಲ ಎಂಕುಲ ಗುರ್ತದಿಕ್ಕೆರೆ ಬಲ್ಲಿ ಎಂಕುಲು ರಿಯಲ್ ಸ್ಮಶಾನದ ಒಂದುಂಡತೆ ರಿಯಲ್ ಜಪ್ರದಿನ ಅಂಚಿನ ಕಟ್ಟೆ ಉಂಡು ಅಂದ್ ಐಟು ಕುಲ್ಲೆರುಂಡು ಐಟು ಕುಲ್ದು ಕುಲ್ಲೆ ದಾಲಾಪುಜಿ ಅಂತ ದಾಲಾಪುಜಿ ಮೊಗ್ಲಿ ದಾಲಾಪುಜಿ ಆಪುಂಡ ದಾಲ ಎಂಕ್ಲೆಗತ್ತ ಮೊಗ್ಲಿ ದಾಲಾಪುಂಡು ಮಲ್ಲಜ್ಜಿ ಮತ್ತೆ ದೈರೋಡು ಕುಲ್ಯ ದೇವರನ್ನ ಮತ್ತೆ ಪ್ರಸಾದ ಗಂಧ ಮತ್ತೆ ಪಾರ್ದು ಪ್ರಾರ್ಥನೆ ಮಲ್ತದ್ದು ಕುಲ್ಲು ದಾಲ ಹತ್ತಿಸಿ ದೇವ್ರ ದೇಟು 5 ಪಕ್ಕ ಕೊಡಂಜಿ ಸೀಂಡ್ರು ಅವಲೇ ಒಂಜಿ ಒಂದು ನಿಜವಾಗ್ಲೂ ಅವು ಬೊಲ್ದುದ ಪೌಡ್ರ್ ಪಾಡ್ದು ಉಪ್ಪೇರು ಅವಿನೆಂಕ್ಲು ಪೂಜೋಡು ಅವು ಕೌಂತ್ ಪನ್ನ ಪತ್ತದು ದೀತಿನ ಬಂಜಂಡದೆ ಐನು ಪೂಜನೆ ಎಂಕುಲು ನಿಜವಲ್ಲ ಅವೇನೆ ಪೂಜನು ಅವು ನಿಜವಲ್ಲ ಅವಳು ನಮ್ಮ ಈ ಬೊಲ್ದುದ ನೋಡದೆ ಮೇಕಪ್ದ ಬೊಲ್ದು ಪೌಡ್ರು ಐನು ಪಾಡ್ದು ಎಂಕ್ಲು ಪೂಜನು
ಎಂಕಲೇ ಗೊತ್ತೇಜಿ ನಿಜವಾದ ಪೂಜಿದಿನಿ ಪುನಃ ಪತ್ತ ಜನ ಬಸ್ ಮನೆ ಪೂಜಿ ಈ ಜನ ಜೀವಲಿಯ ಸೂರಜ್ ನಿಜವಾದ್ಲ ನ್ಯಾಚುರಲ್ ನ್ಯಾಚುರಲ್ ಬಂದು ಐನೇ ಪೂಜಿದ್ರಿ ಐದು ಪಕ್ಕ ವೃತ್ತಿಗಳ ಗೊತ್ತು ಭೋಜನ ಒಂದು ಪುನಃ ತಾನೆ ಮಾರಿ ಪತ್ತ ದಿನನೇ ಮಾರ್ರೆ ಪತ್ತ ದಿನ ಬಸ್ ಓ ದೇವ ಅಪ್ಪ ತತ್ತದಿನಿ ಇಂಗ್ಲೇ ತತ್ತದಿನ ಅವು ಐತ ತಿರ್ತಡಿತ್ತು ನಾ ಬಂದು ಮೇಕಪ್ ತಂದಿತ್ತು ಇಂಗ್ಲ ಐನೇ ಪೂಜಿದ್ದ ಪಕ್ಕ ಪೂಜಿದ ಇಲ್ಲಡ್ಬೋದು ಮಂಜಾಲ್ ನೀರು ಮತ್ತ ಮೀದು ಕುಸಾಲ ಪಕ್ಕ ಮಾರ್ರೆ ಇಲ್ಲಡೆ ಆತು ಅಂತರ ಒಂಥರ ಖುಷಿ ಆತ ನಿಂಗ್ಲಿ ಒಂಥರ ಡಿಫ್ರೆಂಟ್ ಒಂಚ ಅನುಭವ ಐತೆ ಮೂಲ ಪನ್ಲೆಗನೆ ನವ್ಯ ಪನ್ಲೆಗನೆ ಒಂಥರ ಡಿಫ್ರೆಂಟ್ ಅನುಭವ ಆಯ್ತು ಬಂದಾಗ ಒಂಚ ಕಲಾವಿದರಿಗೆ ಒಂಜಿ ಬೆತ್ತ ಬೆತ್ತ ನಮ್ಮನದ ಕಾನ್ಸೆಪ್ಟ್ ಬೆತ್ತ ಬೆತ್ತ ನಮ್ಮನದ ಪಾತ್ರ ತಿಕ್ಕನಾಗ ಐಟು ಒಂಜಿ ವರ್ಕ್ ಮಲ್ಪರ ಖುಷಿ ಆಪನು ಇದಾಯ ಬಂದಾಗ ಹೊಸ ಹೊಸ ನಮ್ಮನದ ಆವಿಷ್ಕಾರ ಹೊಸ ಮನದ ಆಲೋಚನೆ ಸೂರಾಜಿನ ಡೈರೆಕ್ಟರ್ ಮಲ್ತಿರಂದಂಡ ಎಂಕ್ಲೆಲ್ಲ ಒಂದು ಕಲಾವಿದರಿಗೆ ಖುಷಿ ಆಪನು ಅಂದ್ರೆ ಜನಕ್ಲೆ ಒಂದು ಹೊಸ ಟೇಸ್ಟ್ ತಿಕ್ಕಲೆಗ ಆಪನು ಅಂಚ ಅದು ಒಂದು ಹೊಸ ನಮ್ಮನದ ಪ್ರಯತ್ನ ಫಲ ಒಂಜಿ ದೇವ್ರ ಎಡ್ಡೆ ಫಲ ಕೊರಡನೆಕ್ಕೆ ಬಂದೆ ದೇವ್ರ ನಟೊಂದುಲ್ಲೆ ಅದೇ ನಿಜ ಸರ್ ನಿಜ ಒಂಜಿ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಸ್ಮಶಾನಡ್ ಎಂಚ ಶೂಟ್ ಮಾಡ್ತೀರ ಅಪ್ಪ ದಾದಾಪುರ ಚಾಲೆಂಜಸ್ ಆಂಡ್ ಬಂದು ನಿಜ ಬೊನ್ಯನೆ ಪೂಜೊಂಡಾರ ಅಂದತೆ ಇತ್ತದಲ್ಲ ಸಮೂಲರತೆ ಕರೆಕ್ಟ್ ದಾಲ ಸಮಸ್ಯೆ ಹೆಚ್ಚಿ ತೆಲ್ತೋದಲ್ಲ ಕೈತಲ್ಲ ಕಾಂಪ್ರಮೈಸ್ ನಿಕಲ್ಲ ಬರ್ಚಿ ಅಲ್ಡನೆ ದೇವರ ನಂಜ ದಾಲ ಬರ್ಚಿ ಅಂಚನೆ ಕುಲೆ ಉಂಡು ಇರ್ನ ಕೈತಲ್ಲಿ ತಿನ್ನ ಇರಲ್ಲ ಉಂಡಿ ಕುಲೆ ಇರಿಗೆ ಮೇರು ಪ್ರಕಾರ ಮುಡ್ಚಿ ಅಲ್ಲ ಆರಾವುಲು ಲೇರ್ ಆರಾವುಲು ಲೇರ್ ಓಕೆ ಎಸ್ ಇತ್ತೆ ಪಾತ್ರಡು ಕೆಲವು ವಿಚಾರ ಪಾತ್ರಡು ನಿಕುಲ ಕಾಲ್ ಮನ್ಪೊಲಿ ನಿಕಲ ಒಂಜಿ ವಿಚಾರ ಅಭಿಪ್ರಾಯ ದಪನಗ ತುಳು ಫಿಲ್ಮ್ ನಮ್ಮ ಕುಲ್ ಮನ್ಪುನಂಚಿನ ಫಿಲ್ಮ್ ನಮ್ಮ ಪ್ರತಿಭಾನ್ವಿತ ಕಲಾವಿದರು ಮಲ್ತಿನಂಚಿನ ಪಿಕ್ಚರ್ ಸೊ ನಮ್ಮ ಇಂದೇನು ಸಪೋರ್ಟ್ ಮಲ್ಪೋಡು ಸೊ ಐಕ್ ಬೋರ್ಡ್ ಅದ ನಿಕುಲ ಸಪೋರ್ಟ್ ಏತುಂಡು ನಿಕುಲ್ ದಾದ ಪನ್ಪರ್ ಏತ್ ಎಕ್ಸೈಟ್ ಆತಾರ ಎಸ್ ಕಾಲ್ ಮನ್ಪೊಲಿ ಪಾತ್ರಲಿ ಸೊ ಅಂಚನೆ ಈ ನಮ್ಮ ಇಂಗ್ಲಿಷ್ ಎಂಕ್ಲೆಗ್ ಬರ್ಪುಜಿ ಬ್ರೋ ಪಿಕ್ಚರ್ ದಾದ ಉಂಡು ಈ ಪಿಕ್ಚರ್ ಅನಂತ್ನಾಗ್ ಸರ್ ಆಕ್ಟ್ ಮಾಡಿದ್ರೆ ನಮ್ಮ ಕನ್ನಡ ಪನ್ನಾಗ ಇಟ್ ಅನಂತ್ನಾಗ್ ಸರ್ ಪನ್ನಾಗ ಮಾತ ಮಲ್ಲ ಮಟ್ಟದ ಫ್ಯಾನ್ ಬೇಸ್ ಉಪ್ಪುನಂಚಿನ ಒಂಜಿ ಆಕ್ಟರ್ ಪರಿ ಸರಳ ವಿನಯತೆ ನಯ ವಿನಯತೆ ಜೊತೆಗೆ ಪ್ರತಿಭಾನ್ವಿತವಾಗಿರುವಂತಹ ಒಂದು ನಟ ಅಂತ ಹೇಳಿದ್ರೆ ಅದು ನಮ್ಮ ಅನಂತ್ನಾಗ್ ಅಂತ ಹೇಳಿ ಅನಂತ್ನಾಗ್ ಅವರು ಕೂಡ ಈ ಚಿತ್ರದಲ್ಲಿ ಆಕ್ಟ್ ಮಾಡಿದ್ದಾರೆ ಯಾಕಂತ ಹೇಳಿದ್ರೆ ಇದು ಕನ್ನಡಿಗರು ಕೂಡ ನೋಡಬೇಕು ಅನ್ನುವಂಥ ದೃಷ್ಟಿ ಹಾಗಾಗಿ ಈ ಚಿತ್ರ ತುಳು ಮಾತ್ರ ಅಲ್ಲ ಐ ಮೀನ್ ಇದು ತುಳುನಾಡಿನಲ್ಲಿ ಮಾತ್ರ ಅಲ್ಲ ಜೊತೆಗೆ ಓಲ್ಪುರ ಒಂದುಂಡು ಸರ್ ಬ್ಯಾಂಗ್ಳೂರು ಒಂದುಂಡು ಮೈಸೂರು ಒಂದುಂಡು ಶಿವಮೊಗ್ಗಡ್ ಕಾಸರಗೋಡು ಸೊ ಇಂಚ ಬೇತೆ ಬೇತೆ ಡಿಸ್ಟ್ರಿಕ್ಟೆಡ್ ಈ ಪಿಕ್ಚರ್ ರಿಲೀಸ್ ಮಂತಂದುಲ್ಲ ಒಂದು ನಿಜವಾದ ನಮಕ್ ತುಳುನಾಡದಾಗಲೇ ಬಾರಿ ಪೆರ್ಮೆದ ವಿಚಾರ ಅದೇ ತುಳು ಪಿಕ್ಚರ್ ಪನ್ನಾಗ ನಮ್ಮ ಕೀತ್ ನೆಟ್ಟಿತ್ತೀನಿ ದಕ್ಷಿಣ ಕನ್ನಡ ಉಡುಪಿ ಡಿಸ್ಟ್ರಿಕ್ಟ್ ರೆಡ್ ಡಿಸ್ಟ್ರಿಕ್ಟ್ ಪಂಪನಂಚಿನ ವಿಚಾರ ಅಂಡ ಹರಿಸರ್ ಮಲ್ಲ ಮಟ್ಟಡ್ ಈ ಸಲ ನಮ್ಮ ತುಳು ಪಿಕ್ಚರ್ ದಾದೊಂಡು ಇದೇನು ಮಲ್ಲ ಮಟ್ಟಡ್ ನಮ್ಮ ಇಡೀ ನಮ್ಮ ರಾಜ್ಯಗೂ ತೂಪಾವಡು ಇಡೀ ನಮ್ಮ ದೇಶಗೂ ತೂಪಾವಡು ಪಂಪನಂಚಿನ ದೃಷ್ಟಿ ಇಡೀ ಇತ್ತೆ ವಿದೇಶಡ್ ಆಲ್ರೆಡಿ ಈ ಪಿಕ್ಚರ್ ರಿಲೀಸ್ ಮಾಡಿದ್ದಾರೆ ಸೊ ನಮ್ಮ ಬೇತೆ ಬೇತೆ ಡಿಸ್ಟ್ರಿಕ್ಟ್ ರಿಲೀಸ್ ಮಾಡ್ಕೊಡು ಪಂಪನಂಚಿನ ಬಾರಿ ಮಲ್ಲ ಸಾಹಸಕ್ಕೆ ಜೈ ಇದ್ದಾರೆ ಈ ಸಾಹಸ ನನಲಾತ ಮಲ್ಲ ಮಟ್ಟಡ್ ಆವಡು ಸಕ್ಸಸ್ ಆವಡು ಪನ್ನಾಗ ನಮ್ಮ ಮಾತ ಸಪೋರ್ಟ್ ಮಾಡ್ಕೊಡು ನಮ್ಮ ಮಲ್ಪಂದೆ ಬೇತೆ ಏರ್ ಮಲ್ಪೇರ್ ಪಂಪನಂಚಿನ ಪ್ರಶ್ನೆ ಬರ್ಪಣು ಸೊ ನಮ್ಮ ಮಾತ ನಮ್ಮ ತೂವೋಡು ನಮ್ಮ ಸಪೋರ್ಟ್ ಮಾಡ್ಕೊಡು ಸೊ ಅಂಚನೆ ಈ ಒಂಜಿ ಇಂಗ್ಲಿಷ್ ಪಿಕ್ಚರ್ದ ಬಾರಿ ಪೊರ್ಲುದ ಒಂಜಿ ಸಾಂಗ್ ಬರೊಂದುಂಡು ಸಾಂಗ್ ಪನ್ನಾಗ ವೆರಿ ಇಂಟ್ರೆಸ್ಟಿಂಗ್ ಸಾಂಗ್ ದಾಯಿ ಪನ್ನಾಗ ಮಾತ ಕೂಡಿಡ್ಲ ಗೊತ್ತುಪ್ಪುನಂಚಿನ ವಿಚಾರ ಒಂಜಿ ಆಣ್ ಪೊಣ್ಣಗ್ ಬೆತೆ ಬೇತೆ ವಿಚಾರಡ್ ಫ್ಲರ್ಟ್ ಮಲ್ತೊಂದು ಪೆರ್ಚಿ ಕಟ್ಟೊಂದು ಪ್ರಪೋಸ್ ಮನ್ಪೆಗೆ ಲವ್ ಮನ್ಪೆಗೆ ಆಂಡ ಈ ಪಿಕ್ಚರ್ ಒಂಚೂರು ಡಿಫ್ರೆಂಟ್ ಉಂಡು ಪರಲ್ಲ ಅದೇ ನಮ್ಮ ನವ್ಯ ಪೂಜಾರ್ಲು ಹೀರೋನ ಪಿರಾವುಡು ಇರ್ನ ಪಿರಾವುಡು ಅಂದ್ ಇರ್ನ ಪಿರಾವುಡು ಭಯಂಕರ ಪೆರ್ಚಿ ಕಟ್ಟೊಂದು ಅಣ್ಣ ಏನೊಂಜಿ ಲವ್ ಮನ್ಪ್ಲಣ್ಣ ಪಣ್ಣೊಂದು ಓಂಗೊಂದು ಪೋಂದು ನಂಚಿನ ವಿಚಾರ ಭಯಂಕರ ಇರ್ ಕಾಸ್ಟ್ಲಿ ಆ ನಮ್ನೆ ಓಂಗುದಿರಾರ್ ಅದೇ ನಮ್ಮ ಓಂಗದಿನ ಮೇರ್ ನಮ್ಮ ಡೈರೆಕ್ಟರ್ ನಮ್ಮ ಹೀರೋಯಿನ್ ಬಾರಿ ಪೊರ್ಲುದ ಹೀರೋಯಿನ್ ಬ್ಯೂಟಿಫುಲ್ ಹೀರೋಯಿನ್ ನವ್ಯ ಪೂಜಾರಿ ಹ್ಯಾಂಡ್ಸಮ್ ಹೀರೋ ಪೃಥ್ವಿ ಅಂಬರ್ನ ಪಿರಾಡು ಆ ನಮ್ನೆ ಲವ್ ಮನ್ಪೊಡು ಪಂಡದ ಪಿರಾಡು ಪೋಯರ್ ಬಂದ ಇರ್ತುಯಾರ್ ದಾದ ಪನ್ಪರ್ ಈರ್ ಕನ್ವಿನ್ಸ್ ಮನ್ಪುನಿ ಓಕೆ ಲವ್ ಮನ್ಪುನತ್ ಕನ್ವಿನ್ಸಿಂಗ್ ಆಕ್ಚುಲಿ ಯಾರ್ ಪ್ರಪೋಸ್ ಮಲ್ತಿಪ್ಪೇರಿ ಅಂದ ಅದನ ಮಂತಿಪ್ಪೆವಲ್ಲ ಮೂವಿ ಇಡ್ತೋಡು ಸೊ ಐ ರಿಗ್ರೆಟ್ ದಟ್ ಅಂಡ್ ಐ ಆಮ್ ಕನ್ವಿನ್ಸಿಂಗ್ ಹಿಮ್ ಓಕೆ ಈರ್ ಕನ್ವಿನ್ಸ್ ಮಂತುಂದುಲ್ಲಾರ ಎಂದು ಪನ್ಪುನು ಅದೇ ಸೊ ಅಂಚ ಎಸ್ ಸರ್ ಸುರೇಶ್ ಸರ್ ಈ ಒಂಜಿ ಪಿಕ್ಚರ್ದ ಒಂಜಿ ಪದ್ಯ ಅಲ್ಲ ವೆರಿ ಪ್ರಾಮಿಸಿಂಗ್ ಈ ಮಣಿಕಾಂತ್ ಕದ್ರಿ ಮ್ಯೂಸಿಕ್ ಡೈರೆಕ್ಟರ್ ಸೊ ಅಂಚನೆ ಈ ಒಂಜಿ ಪಿಕ್ಚರ್ ಬರ್ಪುನಂಚಿನ ಬೇತೆ ಪದ್ಯ ಅಲ್ಲ ದುಪ್ಪಡ್ ಸೊ ಅಂಚನೆ BGM ಆದುಪಡ ವೆರಿ ಇಂಟ್ರೆಸ್ಟಿಂಗ್ ವೆರಿ ಪ್ರಾಮಿಸಿಂಗ್ ಆಲ್ಸೋ ದಾದ ಮನ್ಪಡ್ ಸರ್ ಈ ಒಟ್ಟು ಚಿತ್ರತಂಡದ ತಂತ್ರಜ್ಞರ ಬಗ್ಗೆ ಟೆಕ್ನಿಷಿಯನ್ ಮಣಿಕಾಂತ್ ಕದ್ರಿ ಅವು ಪೂರ ಗೊತ್ತಿತ್ತಲ್ಲ ತುಳು ಪೂರ ಕನ್ನಡದಾಗಲೇ ಗೊತ್ತುಂಡು ದಾದ ಮ್ಯೂಸಿಕ್ ಡೈರೆಕ್ಟರ್ ಅಂದೆ ಪುನಃ ಅಂಚಿನೇ ಬೋಡಿತ್ತು ನರೇಶನ್ನೇ ಬಂದ ಮಣಿಕಾಂತ್ ಸರ್ ಬಂದ ಬುಕ್ಕ ನೆತ್ತ ಸಾಹಿತ್ಯ ಬರ ಲೋಕ ಕುಡ್ಲ ಬುಕ್ಕ ಅರ್ಜುನ್ ಲೂಯಿಸ್ ಬರೀತೀನಿ ಬುಕ್ಕ ಒಂದು ಸಾಂಗ್ ಹರಿಶನ್ನೇ ಬಂತೇನೆ ಬುಕ್ಕ ಸುಪ್ರಿಯಾ ಲೋಯ್ತು ಈ ಸಾಂಗ್ ಬಂತೀನಿ ಅಂಚೆ ಟೋಟಲ್ 3 ಸಾಂಗ್ ಉಂಡು ನೆಟ್ಟು
ಒಂಜಿ ಮಹಿಮ್ ರಾಮದಾಸ್ ಸರ್ ಒಂಜಿ ಸಾಂಗ್ ಪಂತೇರು ಟೈಟಲ್ ಟ್ರ್ಯಾಕ್ ಮೂಜಿ ಸಾಂಗ್ ಉಂಡು ಬೊಕ್ಕ ನೆತ್ತ ಕೊರಿಯೋಗ್ರಾಫರ್ ಬಜರಂಗಿ ಮೋಹನ್ ಪನ್ನಾರು ಹರೀಶನ್ಯ ಪಂಡ ಒಂತೆ ರಿಚ್ ಬೋರ್ಡ್ ಬಂದಾಗ ನಮ್ಮಂತ ಮಲಮಲ್ಲನಕ್ಕೆ ಬೋಡ ಬ್ಯಾಂಗ್ಳೂರ್ ಒಂಜಿ ಕೊರಿಯೋಗ್ರಾಫರ್ ಬಜರಂಗಿ ಮೋಹನ್ ಆರ್ ಬರ್ತೇನೆ ఒక ಆರ್ನವಂತ ಪ್ಲಾನಿಂಗ್ ಬರ ಮಲ್ಲ ಇದು ನಂಚ ಬೋಡು ಇಂಚ ಬೋಡು ಅವು ಬೋಡು ಕರಿಶನ ಬಂಡ ಹಾಕಲ್ಲ ಒಂದು ಬಜೆಟ್ ಒಂದೇ ಮಲ್ಲ ಉಂಡು ಓಕೆ ನಮಕ್ ನಮ್ಮ ಇಜಿ ನಮಗೆ ಎಡ್ಡೆ ಬರೋಡಾತೆ ಎಡ್ಡೆ ಎತ್ತನೇ ಓಕೆ ಒಂದು ಕಾರ್ನ ಪ್ಲಾನ್ ಉಂಡ ಕಾರೇನೆ ಹರೀಶನ್ ಓಕೆ ಆರೆ ಕೊರಿಯೋಗ್ರಾಫರ್ ಪಾಡು ಅಂಚದ ರಿಚ್ ಅದು ಬರದೆ ಕಾರಣ ಎಸ್ ಬ್ಯೂಟಿಫುಲ್ ನಿಜವಾಗ್ಲ ಪ್ರತಿ ಫ್ರೇಮ್ ತೂನಾಗ ನಮಗೆ ಗೊತ್ತಾಪಣ ಆ ಪಿಕ್ಚರ್ದ ರಿಚ್ನೆಸ್ ತೋಜನ ದಯಪನಾಗ ಕಾರಣ ಈ ಪಿಕ್ಚರ್ಗೆ ಕೋಟಿ ಖರ್ಚಾತನ್ ದಾಯ್ ಕೋಟಿ ಖರ್ಚಾತನ್ ಪನ್ನಾಗ ಆ ಅಂಚಿನ ಪ್ರೊಡ್ಯೂಸರ್ ಬೋರ್ಡ್ ಡೈರೆಕ್ಟರ್ ಅಕಲ್ನ ಪರಿಕಲ್ಪನೆಡ್ ಇಂಚೆಂಚ ಪಿಕ್ಚರ್ ಆವಡು ಈತೀತ್ ಖರ್ಚಾಪುಣ ಪನ್ಪೇರ ಅಂಡ ಆತು ಉದಾರ ಸ್ವಭಾವಡು ಕೊರ್ಪುನಂಚಿನ ಎಡ್ಡೆ ಮನಸ್ಸದ ಪರಿಶುದ್ಧ ಮನಸ್ಸದ ಪ್ರೊಡ್ಯೂಸರ್ ಬೋರ್ಡು ಅಂಚಿನ ಪ್ರೊಡ್ಯೂಸರ್ ಹರೀಶ್ ಶೇರಿಗರ್ ಸರ್ ನಿಕ್ಲೆ ಮಾತ್ರೆಗಳ ಗೊತ್ತುಪುನಂಚಿನ ವಿಚಾರ ನಮ್ಮ ಕನ್ನಡಡ್ ಮೂಜಿ ಪಿಕ್ಚರ್ದೇ ಇದೆ ಆ ಮೂಜಿ ಪಿಕ್ಚರ್ ಆರು ಎన్ని ದಿನಾತಿ ಯಶಸ್ಸು ತಿಕ್ಕದನ್ನ ಇಜ್ಜ ಗೊತ್ತುಜಿ ಆಂಡ ಅರೆಗ್ ತುಳು ಪಿಕ್ಚರ್ ಪನಗ ಅಪ್ಪೆ ಭಾಷೆ ಪಿಕ್ಚರ್ಡ್ ಒಂಜಿ ಪಿಕ್ಚರ್ ಮಲ್ಪೊಡು ಅವಿನ ತುಳುನಾಡದಾಕ್ಲೆ ಪ್ರೆಸೆಂಟ್ ಮಲ್ಪೊಡು ಅಂತ ಬಾರಿ ಮಲ್ಲ ಒಂಜಿ ಆಸೆ ಆ ಆಸೆಡ್ ಕನಸಡು ಈ ಪಿಕ್ಚರ್ ಮಲ್ದೇರು ಸೊ ನಮ್ಮ ಮಾತಿರ್ಲ ಸೇರ್ದು ನಮ್ಮ ಅರ್ನೊಟ್ಟಿಗೆ ಉಲ್ಲ ಇಂಚ ಒಂಜಿ ನಮ್ಮ ತುಳು ಭಾಷೆನ ನಮ್ಮ ತುಳು ಇಂಡಸ್ಟ್ರಿ ಒರಿಪವನಂಚಿನ ಪ್ರಯತ್ನ ಮಲ್ಪನ ಈತು ಎಡ್ಡೆ ವ್ಯಕ್ತಿ ನಮ್ಮ ಏಪಲ ಬುಡ್ದು ಪಾಡ್ರೆ ಬಲಿ ಪಂಪನಂಚಿನ ವಿಚಾರ ನಿಕ್ಲೆ ಮಾತ ಗೊತ್ತುಪುನಂಚಿನ ವಿಚಾರ ಹರೀಶ್ ಶೇರಿಗರ್ ನಾಟ್ ಓನ್ಲಿ ಪ್ರೊಡ್ಯೂಸರ್ ಆರು ಪಿದೇ ದೇಶಡ್ ಉಲ್ಲೇರು ಬೆನೊಂದುಲೆರೆ ಐತ ಒಟ್ಟಿಗೆ ಅಲ್ಪದಕ್ಲೆಗೆ ನಮ್ಮ ಕುಲ ಅಲ್ಪದಕ್ಲು ಕಷ್ಟಡ್ ಉಲ್ಲೇರ್ ಪನ್ನಾಗ ಅಕ್ಲೆಗೆ ಪ್ರತಿ ಬಾರಿ ಆ ಕಷ್ಟಗೆ ಸಹಾಯ ಮಲ್ಪನಂಚಿನ ವ್ಯಕ್ತಿ ನಮ್ಮ ಊರುಡಿಯರೆ ಗಂಡ್ಲ ಕಷ್ಟ ಅಂಡು ಪನ್ನಾಗ ನಮ್ಮ ಊರುಡಿಯರೆಗಳ ಸಮಸ್ಯೆ ಉಲ್ಲೇರ್ ಪನ್ನಾಗ ಅಕ್ಲೆಗೆ ಸಹಾಯ ಮಲ್ಪನಂಚಿನ ವ್ಯಕ್ತಿ ಹರೀಶ್ ಶೇರಿಗರ್ ಸರ್ ಅಂಚಿನ ಬಾರಿ ಪುರ್ಲುದ ಒಂಜಿ ಕಲಾವಿದೆ ಬಾರಿ ಪುರ್ಲುದ ಸಿಂಗರ್ಲ ಅಂದ್ ಮಾತಾ ಪನೊಂದುಲ್ಲೇರು ನೆಟ್ ಒಂಜಿ ಪದ್ಯಲ ಪಂತೇರು ಆರ ಆಕ್ಟ್ಲ ಮಂದೇರು ಈ ಪಿಕ್ಚರ್ಡ್ ಸೊ ಎಂಕ್ಲೆಗ ಖುಷಿತ ವಿಚಾರ ಅದಪ್ಪನ ಹರೀಶ್ ಶೇರಿಗರ್ನ ನಮ್ಮ ಈತ್ ನೆಟ ಉದ್ಯಮಿಯಾದೇ ತೂವೊಂದಿತ್ತ ಈ ಪಿಕ್ಚರ್ಡ್ ಸ್ಕ್ರೀನ್ ಇಡು ತೂಪುನಂಚಿನ ಅವಕಾಶ ತೆಗೆದನ್ನ ಎಂಕ್ಲೆಗ್ಲ ಬಾರಿ ಖುಷಿತ ವಿಚಾರ ದಪ್ಪನಾಗ ಸದಾ ವಿನ್ ಆರ್ ಲೂಸ್ ಲಾಭ ಅತಡ ನಷ್ಟ ಸೋಲು ಅತಡ ಗೆಲುವು ಪನ್ಪನಂಚಿನ ವಿಚಾರ ಹರೀಶ್ ಶೇರಿಗರ್ ಸರ್ನ ಮೋನೆಡೊಂಜಿ ಚಾರ್ಮಾನ ಸ್ಮೈಲ್ ಉಪ್ಪುಂಡು ಖುಷಿ ಉಪ್ಪುಂಡು ಎನರ್ಜಿ ಉಪ್ಪುಂಡು ಉಂದು ಎಂಕ್ಲೆಗ್ ಬರ ನಿಜ ಅಲ್ಲ ವೇರೆ ಇನ್ಸ್ಪೈರ್ಡ್ ಪನಾಗ ಮಾತ ನಮ್ಮ ಯೂತ್ ನಕ್ಲೆ ಕುಡ್ಲದಕ್ಲೆ ಬಾರಿ ಒಂಜಿ ಖುಷಿತ ವಿಚಾರ ಹರೀಶ್ ಶೇರಿಗರ್ ಪನಾಗ ವೆರಿ ಒಂಜಿ ಚಾಮ್ ಉಪ್ಪುನಂಚಿನ ವ್ಯಕ್ತಿ ಎಸ್ ಸರ್ ಇರಡನ್ ಕೇನಂಚಿನ ವಿಚಾರ ಈ ಸಂದರ್ಭ ಒಂಜಿ ರಡ್ಡ್ ಪದ್ಯ ಪನೋಲಿಯೇ ರಡ್ಡ್ ಲೈನ್ ಪದ್ಯ ಪನೋಲಿಯೇ ಎಂಚ ಎಸ್ ಎಸ್ ಎನಿಥಿಂಗ್ ದಯಪನಗ ಎಸ್ ಎನಿಥಿಂಗ್ ಒಂಜಿ ರಡ್ಡ್ ಪದ್ಯ ದಯಪನಗ ಕಾತೊಂದುಲ್ಲ ದಯಪನ ಹರೀಶ್ ಶೇರಿಗರ್ ಪನ್ನಾಗ ಖ್ಯಾತ ಸಂಗೀತ ಎಸ್ ಓಲ್ಡ್ ಸಾಂಗ್ SP ನ ಫೇವರೇಟ್ ಎಸ್ ಅನ್ನ ವಿಷ್ಣುವರ್ಧನ್ ಅಂಜಿ ಓಲ್ಡ್ ಸಾಂಗ್ ಈ ಭಾವಗೀತೆ ನಿನಗಾಗಿ ಹಾಡಿದೆ ಈ ಭಾವಗೀತೆ ನಿನಗಾಗಿ ಹಾಡಿದೆ ಅನುರಾಗ ನನ್ನನು ಕವಿಯಾಗಿ ಮಾಡಿದೆ ಈ ಭಾವಗೀತೆ ನಿನಗಾಗಿ ಹಾಡಿದೆ ಥ್ಯಾಂಕ್ ಯು ಸೂಪರ್ ವೆರಿ ಬ್ಯೂಟಿಫುಲ್ ಸಾಗ್ಲೇ ಹೇಳಿದೆ ಖ್ಯಾತ ಉದ್ಯಮಿ ಆಯ್ತಾ ಒಟ್ಟಿಗೆ ಬಾರಿ ಪೊರ್ಲುದ ಗಾಯಕೆಲ್ಲ ಅಂದ್ ನಮ್ಮ ಹರೀಶ್ ಶೇರಿಗರ್ ಸರ್ ನಮಕ್ ಮಾತೆರೆಗ್ಲ ಒಂದು ಇನ್ಸ್ಪಿರೇಷನ್ ಸ್ಫೂರ್ತಿ ಪನೊಲಿ ದಬಣಗ ಜೀವನಡ್ ನಮ್ಮ ಸಾಧನೆ ಮಲ್ಪೊಡು ಆಯ್ತು ಒಟ್ಟಿಗೆ ನಮ್ಮ ಪುಟ್ಟಿನಂಚಿನ ಊರುಗು ದಾದನ ಕೊರಡು ಪನ್ಪನಂಚಿನ ಬಾರಿ ಪೊರ್ಲುದ ಮನಸ್ಸು ಪನಂಚಿನ ವ್ಯಕ್ತಿ ಹರೀಶ್ ಶೇರಿಗರ್ ಈ ಸಲ ನಮ್ಮ ಮಾತ ಮೇರೇನ್ ಗೆಂದವನಂಚಿನ ಜವಾಬ್ದಾರಿ ಕರ್ತವ್ಯ ನಮ್ಮ ಕೈಟುಂಡು ದಯಪನಗ ಕನ್ನಡ ಪಿಕ್ಚರ್ ಮಲ್ತೇರು ಅಂಡ್ ಏತು ಮಲ ಸಕ್ಸಸ್ ನಮ್ಮ ಕೊರ್ತ ಅಂದ್ ನಿಕ್ಲೆಲ್ಲ ಗೊತ್ತುಂಡು ಕೊರ್ತಾರ ನಿಕುಲು ಇಜ್ಜಿ ಪನ್ಪನಂಚಿನ ವಿಚಾರ ನಿಕುಲ ಗೊತ್ತುಂಡು ಸೊ ಅಂಚದುಪ್ನಗ ಈ ಸಲ ಅಪ್ಪೆ ಭಾಷೆ ನಮ್ಮ ಭಾಷೆ ತುಳು ಭಾಷೆ ಒಂಜಿ ಪಿಕ್ಚರ್ ಮಲ್ತೇರು ಏನ್ ಏಪಲ ಪನ್ಪೆ ತುಳು ಭಾಷೆ ಒರಿಪೌಡು ಪನ್ನಾಗ ನಮ್ಮ ಮಲ್ಲ ಮಟ್ಟದ ಪ್ರತಿಭಟನೆ ಹೋರಾಟ ಮಲ್ಪನಂಚಿನ ಅಗತ್ಯ ಇಜ್ಜಿ ನಮ್ಮ ಇಂಚಿನ ಬಾರಿ ಪೊರ್ಲುದ ಒಂಜಿ ಕಲಾವಿದರು ತಂತ್ರಜ್ಞರು ಈ ಒಂಜಿ ಪಿಕ್ಚರ್ ಮಲ್ತೊಂದುಲ್ಲೇರು ಪನ್ನಾಗ ನಮ್ಮ ಸಹಕಾರ ನಮ್ಮ ಈ ಪಿಕ್ಚರ್ನ ತೂದು ಪ್ರೋತ್ಸಾಹ ಕೊಂಡ ಬೆಳೆಪಾಂಡ ನಮ್ಮ ತುಳು ಭಾಷೆ ಆಟೋಮೆಟಿಕ್ ಆದ ಬೆಳೆಪುಂಡು ನಮ್ಮ ತುಳು ಭಾಷೆ ಮಲ್ಲ ಮಟ್ಟದ ಬೆಳೆ ದಬ್ಬನಾಗ ಆತ್ಮಲ ಪ್ರತಿಭಾನ್ವಿತರು ನಮ್ಮ ತುಳು ಭಾಷೆ ಉಲ್ಲೇರು ನಮ್ಮ ತುಳುನಾಡು ಉಲ್ಲೇರು ಸೊ ನಮ್ಮ ಸಪೋರ್ಟ್ ಮಲ್ಪಡು ಪನ್ನಾಗ ಇಂಚಿನ ಕಲಾವಿದರನ್ನ ಇಂಚಿನ ತಂತ್ರಜ್ಞರನ್ನ ಇಂಚಿನ ನಿರ್ಮಾಪಕರನ್ನ ನಮ್ಮ ಪ್ರೋತ್ಸಾಹ ಕೊರಡು ಸೊ ಇಂಚಿನ ಪಾತ್ರಡು ಮಂಜೂರ್ ಸರ್ ಅದರ್ ದೆನ್ ದಟ್ ಮಸ್ತ್ ಪಿಕ್ಚರ್ಡ್ ಈರ ಆಕ್ಟ್ ಮಲ್ದಾರ ಮಾತೆರೆಗ್ಲ ಮಂಜೂರ್ ಸರ್ ಉಲ್ಲೇರ್ ಪನ್ನಾಗ ಇಟೊಂಜಿ ಹಾಸ್ಯ ಇಂಚೋಂಡು ಮಾತೆರ್ನ ಮನಸ್ಸಿಗೆ ತಟ್ಟುನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಇರ್ ಮಲ್ಪಾರ್ ಮಾತೆರೆಗ್ಲ ಒಂಜಿ ಬೇಜರ್ಲ ಮನ್ಪಾರ್ ಬುಲಿಪವನಂಚಿನ ವಿಚಾರ ಎಲ್ಲ ಕೊರ್ಪಾರ ಇರ್ ಬರಿ ಪೊರ್ಲುದ ನಮ್ಮ ಲಾಸ್ಟ್ ಮುಟ್ಟಲ್ ನೆನಪುಡುಪುನಂಚಿನ ವಿಚಾರ ನೀರ್ ಕೊರ್ಪಾರ ಈ ಒಂಜಿ ಪಿಕ್ಚರ್ಡ್ ಇಂಗ್ಲಿಷ್ ಎಂಕ್ಲೆ ಬರ್ಪುಜಿ ಬ್ರೋ ಬನ್ಪುನಂಚಿನ ಪಿಕ್ಚರ್ಡ್ ಈರ್ ದಾದ ಮಲ್ಪಾರ ಒಪ್ರ ಕುಲೇನ್ ಸೆಟ್ ಮಲ್ಪಾರ ಬೋಪ್ನಾರ ಅತ್ ದಾದ ಕತೆ ಇರ್ನ ಬ್ರೋಕರ್ ಎಂಕಲ್ ಎಂಕಲೊಂಜಿ ಫ್ಯಾಮಿಲಿ ಪ್ರತಿ ಹೀರೋ ಪ್ರತಿ ಅಂಬಾರ್ ಎಂಕಲೊಂಜಿ ಟೀಮ್ ಉಂಡು ಎಂಕಲ ಟೀಮುಲ
ಪ್ರತಿ ಅಂಬರ್ ಯಾನ್ ದೀಪಕ್ ರೈ ಮನಾಜೆ ಇಂಗ್ಲ ಮೂಜಿ 4 ಜನ ಇಂಗ್ಲೊಂಜಿ ಟೀಮ್ ಇಂಗ್ಲೊಂಜಿ ಫ್ರೆಂಡ್ಸ್ ನಕ್ಲೆ ಐಟ್ ಇಂಗ್ಲ ಎದುರುಪ್ಪುನು ಅರವಿಂದ್ ಬಳ್ಳರ್ ನವೀನ್ ನಕ್ಲ ಟೀಮ್ ಅಕಲ್ನ ಟೀಮುಲ ಇಂಗ್ಲ ಟೀಮುಲ ಅವು ಬಂದಾಗ ಇಂಗ್ಲಿ ಒಂಥರ ಐಟ್ ಒಂಜಿ ಕ್ಲಾಶ್ ಆಯರಂಡು ಅವು ಕ್ಲಾಶ್ ಆಪಿನೇ ಒಂಜಿ ಹಾಸ್ಯ ಅವು ಪೋಪಿನ ರೂಟೇ ಒಂಥರ ಮಸ್ತ್ ಮಜಾ ಉಂಡು ಅವಳು ಆಪಿನ ಕೆಲವು ಫನ್ನಿ ಇಂಗ್ಲಿ ಇನ್ಸಿಡೆಂಟ್ ಕೆಲವು ಅವಳು ಕೆಲವು ಆಪಿನ ಸನ್ನಿವೇಶ ಬಕ್ಕ ಇಂಕುಲು ಒಂದು ಕೆಲವು ಸನ್ನಿವೇಶ ನಡಪ ಯಾಕೆ ಮದ್ಮೆ ಆಪುಜಿ ದಯ ಬಂದು ಇಂಕು ಕೆಲವು ಚಿಂತನೆ ಮಲ್ಪರುಂಡು ಅವು ಕೆಲವು ಸನ್ನಿವೇಶ ಉಂಟು ಐತೊಟ್ಟಿಗೆ ಬೊಕ್ಕಾಗಿ ಪೊಣ್ಣಗ ಕುಲೆತ ಮದ್ಮೆ ಮಲ್ಪನೆ ಪ್ಲಾನ್ ಮಲ್ತೊಂದುಪ್ಪ ಅವಳ ಫೈಲ ಪಾಸ್ ಆಪಣ ಫೈಲ್ ಆಪಣ ಎಲ್ಲ ತುಲೆ ದಾದ ನಿರೀಕ್ಷಿಸಿ ಅಂಚ ಮತ್ತು ಅವು ಮತ್ತು ಅವಳ ಆಪಿನ ಎಡವಟ್ಟು ಅಂತ ಟೋಟಲಿ ಒಂಜಿ ಫಿಲ್ಮೇ ಮಸ್ತ್ ಒಂಥರ ಫನ್ನಿ ಆದ ದಾಯಪನ ಒಂಜಿ ಉಚ್ಚಿನವ್ಲು ಒಂಜಿ ಕೊಟ್ಟು ಒಂಜಿ ಕಡೆ ಪೂಜ ಅಲ್ಪ ಇಡೀ ಫಿಲ್ಮ್ ಆರ್ಟಿಸ್ಟ್ನಾಗ್ಲೇನು ಇಡೀ ಬಲಿಪಾದ ಇಡೀ ಫಿಲ್ಮ್ ಒಂಜಿ ಬಲಿಪಂದ ಸ್ಟಡಿ ಜನಕ್ಕೆ ಸ್ಟಡಿ ಪೊಡು ಇಂಚನೆ ಪೊಡು ಅದು ಕಲರ್ಫುಲ್ ಅದು ಒಂಥರ ಎಂಜಾಯ್ಮೆಂಟ್ ಅದು ಹತ್ತು ಜನ ಕಲಾವಿದರು 10 ಜನ ತಂತ್ರಜ್ಞರು ಈ ಕ್ವಾಲಿಟಿಡ್ ಮಲ್ತಿನೆಕ್ ಅರಿಶಾಣಿ ಮಲ್ಪಾಯಿನೆಕ್ ಮಸ್ತ್ ಮೊಕ್ಲೆ ಥ್ಯಾಂಕ್ಸ್ ಪನೊಂದುಲ್ಲ ಮನಗ ಈತ ಇರ್ಪನ್ ಲೆಕ್ಕನೆ ತುಳು ಭಾಷೆದ ಫಿಲ್ಮ್ ಮಲ್ಪೊಡಂದಂಡ ಕೆಲವು ಬಜೆಟ್ ಪೋಡಾಪು ಆ ಬಜೆಟ್ ಇಜ್ಜಿಂದಂಡ ಡೈರೆಕ್ಟ್ರಿಗೆ ಕತೆ ಬರೆತಿನರಿಗೆ ಅಕ್ಲ ಕ್ಯಾಲ್ಕುಲೇಷನ್ ಪ್ರಕಾರ ಇನ್ನು ಮಲ್ತೊಂದು ಪಾರ ಆಪುಜಿ ಕೆಲವು ಸರಿ ಕಾಂಪ್ರವ್ ಆಡಾಪು ನಿಜ ಕಾಂಪ್ರವ್ ದಾಡ್ ಮನ್ನಾಗ ಬಜೆಟ್ ಪಾಡ್ಯಾರೆ ಪೋಡಿಗೆ ಆಪು ಅಂಡ್ ಹರೀಶಣ್ಣನವಾಗಿ ತಾಯಿ ಖುಷಿ ಒಂದು ಮನ್ನಾಗ ಜನಕ್ಕಳ್ಳ ಐಟಲ್ಲಿ ಏತು ಲಾಭ ಬರ್ಪುಣತ್ತು ಅಂಡ ದೇವರಡ ನಟ್ಟುಲು ಒಂಜಿ ಹರೀಶಣ್ಣ ಪಾಡ್ನ ಕಾಸು ದೇವರು ಪೊರ್ಲೋಡು ಬರಡುಂದಂಡ ನಂಗೆ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲು ಅಕ್ಕುಲು ನಂಗೆ ಸಪೋರ್ಟ್ ಮಲ್ಪೋಡು ಅಕ್ಕುಲು ಪಿಕ್ಚರ್ ತೂಡು ಟೈಪನ್ನಾಗ ನಮ್ಮ ತುಳು ಭಾಷೆನ ಮಾತಾ ಧರ್ಮದಕ್ಕುಲ ಮಾತಾ ವರ್ಗದಕ್ಕುಲ ಪ್ರೀತಿ ಮಲ್ಪೇರು ಅಂಚಾದ ಪುನಗ ಅಕ್ಕುಲು ಮಾತ ಬತ್ತು ತುಯ್ಯರಂದಂಡ ಈ ಫಿಲ್ಮ್ 100% ಸಕ್ಸಸ್ ಆಪುಂಡು ದಾಯಪನ್ನಾಗ ತುಳು ಭಾಷೆನ ಮೋಕೆ ಮಲ್ಪನ ಅಭಿಮಾನಿ ದೇವರ ನಕ್ಲು ಮಸ್ತು ಲೇರು ಅಕ್ಕುಲು ಬತ್ತದು ಹೊರ ಬತ್ತು ಪಿಕ್ಚರ್ ಥಿಯೇಟರ್ ಮಸ್ತ್ ಈ 100% ಈ ಫಿಲ್ಮ್ ಸಕ್ಸಸ್ ಆಪುಂಡು ಎಡ್ಡೆ ಆಪುಂಡು ಎಡ್ಡೆ ಆನಂದಂಡ ನೆಕ್ಸ್ಟ್ಗೆ ನಿರ್ಮಲ ಬಜೆಟ್ ಎಡ್ಡೆ ಫಿಲ್ಮ್ ಮಲ್ಪೇರು ಅವು ಗ್ಯಾರಂಟಿಗ್ಲೇ ಗೊತ್ತು ದಾಯಪನ್ನಾಗ ಆರೊಂದು ತುಳುವೆ ದಾಯಪನ್ನಾಗ ಮೂಲು ಇಜ್ಜೆರು ನಮ್ಮ ಊರುಡು ಇಜ್ಜೆರಡು ದುಬೈದೊಂಚಿನ ಊರುಡು ಇತ್ತದು ಆರು ಕಷ್ಟ ಬರ್ತದೆ ಬೆಂದದು ಯಾರ ಬಿಸ್ನೆಸ್ ಉಂಡು ಅಂಚೆ ಬಂದರಿಗೆ ಕಾಸು ಪಾಡು ಅಂದ್ರೆ ದಯಪಾಡು ಬಂದಾಗ ಆ ತುಳು ಭಾಷೆ ಮಿತ ಅಭಿಮಾನ ಆ ಅಭಿಮಾನದ ಪಾಡ್ನಾಗ ಪ್ರೇಕ್ಷಕರ್ಲ ಇಂಕುಲ್ಲ ಕಲಾವಿದರು ಅಭಿನಯ ಇಂಗ್ಲಿಂಗ್ ಎರಡು ಅವಕಾಶ ತಿಕ್ಕೊಂಡು ಇಟ್ಟು ಕಲಾವಿದರ್ಲ ಬದುಕುವರು ಐತೊಟ್ಟಿಗೆ ಪ್ರೊಡ್ಯೂಸರ್ನಕ್ಕುಲ್ಲ ಜಾಸ್ತಿ ಆಪೇರು ಅಪ್ಪ ತುಳು ಭಾಷೆ ಉರಿ ಉಂಡು ತುಳು ಪ್ರೇಕ್ಷಕರೇ ಜಾಸ್ತಿ ಆಪೇರು ಅಂಚದು ಪುನಃ ಮಲ್ಲೊಂದು ವಿಜ್ಞಾಪನೆ ಬಂದಾಗ ಈ ಚಿತ್ರವನ್ನು ತೂಲೆ ಆಶೀರ್ವಾದ ಮಲ್ಪಲೆ ನಲ್ನಾಥ್ ಹರೀಶಣ್ಣಗೆ ಸುರೇಶ್ ಶೆಟ್ಟರಿಗೆ ಎಂಕ್ಲಿಗೆ ಪಿಕ್ಚರ್ ಮಾಡ್ಕೊಂಡ್ರೆ ಅವಕಾಶವನ್ನು ನಿಖಲ್ ಮಲ್ತು ಕೊರಲಿ ಅಂತ ನಿಜ ನಿಜ ಬಾರಿ ಪೊರ್ಲುದ ಪಾತ್ರ ಪಂಡೇರು ಅವಕಾಶ ಮಲ್ತು ಕೊರಡು ನನಲಾತ್ ಚಿತ್ರ ಮನ್ಪೆರ ಅಂದಿ ನೈಕಡ್ ಪನ್ಲಾಕನೆ ಮಸ್ತ್ ಸಮಸ್ಯೆ ಉಂಡು ಈ ಸಮಸ್ಯೆದ ನಡುಟ್ಟು ಎನ್ನ ಮಲ್ದಿನಂಚಿನ ಪಿಕ್ಚರ್ ದಾದೊಂಡು ಬಾರಿ ಇಷ್ಟಪಟ್ಟದು ಕಷ್ಟಪಟ್ಟದು ಬಾರಿ ಭಂಗ ಬತ್ತದು ಬಾರಿ ಖುಷಿಟ್ಟು ಮಲ್ತೇರು ಮುಕ್ಳು ಮಾತೆಲ್ಲ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿನಂಚಿನ ತಂಡ ನಮ್ಮ ಮಾತ ಮುಕ್ಳಿಗೆ ಸಪೋರ್ಟ್ ಮಲ್ಪನಂಚಿನ ನಮ್ಮ ಕರ್ತವ್ಯ ಸೊ ಅಂಚನೆ ಒಂಜಿ ತುಳು ಪಿಕ್ಚರ್ ಮಲ್ಪೆರ ವೇತೋ ಕಷ್ಟ ಉಂಡು ಮಾತ್ರೆಗಳ ಗೊತ್ತುಪನಂಚಿನ ವಿಚಾರ ಅದ ಎಲ್ಲಿಯ ಮಾರ್ಕೆಟ್ ಉಂಡು ನಾಡ ಹರೀಶ್ ಸರ್ ಈ ಒಂಜಿ ಪಿಕ್ಚರ್ಗೆ ಕೋಟಿ ಖರ್ಚು ಮಲ್ದಿರಂದು ಏತು ಕೋಟಿ ಏತಾತನ್ ಸರ್ 1 ಕೋಟಿ 80 ಲಕ್ಷ ಆತಾತನ್ ಓಕೆ ಒಂಜಿ ಸಿ ಐ ಆಮ್ ಹ್ಯಾಪಿ ಎಂಡ್ ಆಫ್ ದ ಡೇ ಇತ್ತೆ ಓಲ ಒಂಜಿ ಇಲ್ಲು ಕಟ್ಟಿನೇ ಬಂದ ಎಕ್ಸಾಂಪಲ್ ಈತ್ ಲಕ್ಷ ಕೋಟಿ ಖರ್ಚು ಮಲ್ತು ಇಲ್ಲು ಕಟ್ಟ್ಯಾರ ಅವು ಇಲ್ಲು ಈತ್ ಖರ್ಚು ಮಲ್ತಿ ಕೊಂಚ ಇಲ್ಲು ಪೋತೂನಾಗ ಇನ್ನ ಕಾಂಟ್ರಾಕ್ಟರ್ ಹ್ಯಾಂಡ್ ಓವರ್ ಮಲ್ಪನಾಗ ಈಗ ಈತ್ ಖರ್ಚು ಮಲ್ತಿನ ಅಲ್ಪ ತೋಜೋಡು ಈತ ಖರ್ಚು ಮಲ್ದ ಇಂಚೆ ಫಿಟ್ಟಿಂಗ್ ಪಾಡ್ದಾರೆ ಸೊ ಅಪ್ಪಾಗ ಈರು ಸ್ಯಾಟಿಸ್ಫೈಡ್ ಓಕೆ ಆ್ಯಂಡ್ ಈತ್ ಸ್ಪೆಂಡ್ ಮಲ್ತೇರು ಮಕ್ಕಳು ಬಟ್ ಒಂಜಿ ಎಡ್ಡೆ ಇಲ್ಲಿ ಕಟ್ಟದ ಕೊರಿಯರ್ ಈತ್ ಕ್ವಾಲಿಟಿ ಕೊಡ್ತಾರೆ ಅವೇ ಸಿನಿಮಾಲ ಎನ್ನ ಪ್ರೊಡಕ್ಷನ್ ಕಾಸ್ಟ್ ಎಂಕೆ ಮೂಲ ಬರ್ರೆ ಆಪುಜಿದೆ ಬಟ್ ಎನ್ನ ಬ್ರೆಡ್ ಆ್ಯಂಡ್ ಬಟರ್ ಅವಲುಪು ಇತ್ತೆ ಫಸ್ಟ್ ಟೈಮ್ ಇತ್ತು ಆಲ್ಮೋಸ್ಟ್ 1 ತಿಂಗಳು ಮೂಲು ಪೂರ ಬುರ್ದು ಮೂಲಿಲ್ಲ ಬಟ್ ಅರ್ಧ ಮಂಡೆ ಅವಲೇ ತಿರ್ಗೊಂದು ಬಟ್ ಆನ್ಲೈನ್ ಇತ್ತೆ ಪೂರ ಕಂಪ್ಯೂಟರ್ ಆನ್ಲೈನ್ ಇತ್ತಿದೆ ಬೇಲೆ ಪೂರ ಕಾಂಡ್ರೆ ಅನ್ಮಲ್ಪೆ ಆನ್ಲೈನ್ ಅಂಚದ ಅವಲು ಬುಡ್ದು ಎಂಕ ಮೂಲ್ಕೊಲ್ಲ ಸಾಧ್ಯನೇ ಬಟ್ ಇನ್ವೆಸ್ಟ್ ಮಲ್ತಿನೇಕ ಸಿನಿಮಾದ ಎಂಡ್ ಆಫ್ ದ ಡೇ ಸಿನಿಮಾ ತೂನಾಗ ಐ ಆಮ್ ಸ್ಯಾಟಿಸ್ಫೈಡ್ ಇತ್ತು ಬಜೆಟ್ ಬಾರ ಪಂತಿನ ಬಜೆಟ್ ಹಿಡಿದು ಮೂಜಿ ಪಟ್ಟು ಜಾಸ್ತಿ ಹೋದ್ ಪನ್ನಾಗ ಕಮ್ಮಿ ಬಂದಿದ್ದು ಮೂಜಿ ಪಟ್ಟು ಪೋತುಂಡು ಬಜೆಟ್ ಹಿಡ್ ದಾಯಪಂಡ ಆ ಮೂಜಿ ಸಾಂಗ್ ಒಂಜಿ ಪಿಕ್ಚರ್ ದ ಬಜೆಟ್ ಪೋತುಂಡು ಮೂಜಿ ಸಾಂಗ್ ಒಂಜಿ ಪಿಕ್ಚರ್ ದ ಬಜೆಟ್ ಸಾಧಾರಣ ತುಳು ಪಿಕ್ಚರ್ ದೆಪ್ಪೊಲಿ ಅಂಚ ಅವು ಅಡೆಮುಟ್ಟ ಪೋತುಂಡು ಬಟ್
ಬಟ್ ಕ್ವಾಲಿಟಿ ವೈಸ್ ಎಡ್ಡೆ ಕೊಡ್ತಾರೆ ಸಿನಿಮಾ ತುನಾಗ ಹೆಂಗೆ ಐ ಅಂಡರ್ಸ್ಟ್ಯಾಂಡ್ ದಾಯ ಖರ್ಚು ಆತನ ಸಿನಿಮಾಗೂ ಪಂಡದೆ ಎಂಗ್ಲೆಗ್ ಮಾರ್ಕೆಟಿಂಗ್ ಡಬಲ್ ಆಂಡ್ ಒಂಜಿ ಕೊರೋನಾ ದುಂಬು ಅತ್ತಿ ಕೊರೋನಾದ ಅವುಲ ಇಂಕ್ಲೆ ವೇಸ್ಟೇ ಒಂಜಿ ಕೂಡ ಸೆಕೆಂಡ್ ಜನಕ್ಲಿನ ಪೂರಕ್ಲೆ ಗೊತ್ತು ಈ ಪಿಚ್ಚದ ವಿಷಯ ರಾಷ್ಟ್ರೀಯ ನೆನಪುಂಡು ಬಟ್ ಕುಡೋರ ನೆನಪು ಪುಟ್ಟವಡು ಪಂಡಾಂಡ ನಮ್ಮ ಮಾರ್ಕೆಟಿಂಗ್ ಮನ್ಪ ನಮ್ಮ ಪಕ್ಕಡೆ ಇಲ್ಲಡು ಕುಳ್ಳ ಆಪುಜಿ ಈ ತಡ ಒಂಜಿ ಪ್ರಾಡಕ್ಟ್ ಕೊಡ್ದು ನಮ್ಮ ರೆಡಿ ಉಂಡು ಲಾಸ್ಟ್ ನಮ್ಮ ಮಾರ್ಕೆಟಿಂಗ್ ಕೂಡ ಐಟೊಂಚೂರು ಒರಿಪಾರೆ ಪೋದ ಅವು ಸರಿ ಆಯ್ತು ಏನ್ ಪಂಡ ಮಾರ್ಕೆಟಿಂಗ್ ನಮ್ಮ ಇಂಚಲ ಈತ್ ನೀಡ್ ಮುರ್ಕುದಾತನ್ ಫುಲ್ ಮುರ್ಕುದವರ ಲಕ್ ದೇವರು ಬೊಕ್ಕ ಯಾನ್ ಏಪಲ ಓಲ ಯಾನೊಂಜಿ ಪ್ರೋಗ್ರಾಮ್ ಅವಡೆ ಇಂಚಿನ ಮಲ್ಪನ ಯಾನ್ ಏಪಲ ಕಾಂಪ್ರಮೈಸ್ ಮಲ್ದಿನ ಆಯ್ತು ಕ್ವಾಲಿಟಿ ಯಾನ್ ದುಬೈಡ್ಲ ಮಸ್ತ್ ಪ್ರೋಗ್ರಾಮ್ ಮಲ್ದೆ ಯಾನ್ ಏಪಲ ಎಡ್ಡೆ ಮಲ್ತಿನ ಎಡ್ಡೆ ಅನ್ಬಿಡಿ ಜನ ಮಲ್ಪನೆ ಬುಡ್ಚಿಂದ ಸೊ ಇದನ್ನ ಫಸ್ಟ್ ತುಳು ಮೂವಿ ಸೊ ತುಳುವೇರು ಒಂದು ಲೈಕ್ ಮಲ್ಪರು ಲೈಕ್ ಮಲ್ತ್ ಪಸಂದ್ ಮಲ್ತರ ಡೆಫಿನೆಟ್ಲಿ ಯಾನ್ ಕನ್ನಡದಂಚೆ ನಾನು ಪನ್ಪುಜೆ ಬಟ್ ತುಳು ಪಿಕ್ಚರ್ ಡೆಫಿನೆಟ್ಲಿ ಮಲ್ಪನ ಮಸ್ತ್ ಆಸೆ ಉಂಟು ಎಸ್ ಸರ್ ಫಸ್ಟ್ ತುಳು ಮೂವಿ ಇಂದ ನೆಡ್ದುಂಬರು ಅಡ್ಡ ಮೂಜಿ ಪಿಕ್ಚರ್ ಮಾಡ್ತಾರೆ ಕನ್ನಡ ವೈ ಇತ್ತೆ ಹರೀಶ್ ಸೇರಿಗರ್ ಇತ್ತೆ ಮೂಜಿ ನಾಲ್ನೇ ಪಿಕ್ಚರ್ ತುಳು ಫಿಲ್ಮ್ ಮಾಡ್ತದಲ್ಲ ಸರ್ ಸಿ ಯಾನ್ ನೆಡ್ದುಂಬುಲ ಇಂಟರ್ವ್ಯೂ ಪಂತೆ ಎಂಕ್ ಫಸ್ಟ್ ಎಂಕ್ ಸಿನಿಮಾ ಅಲ್ಪನ ಎಂಕ್ ಇಂಟ್ರೆಸ್ಟ್ ಇತ್ತು ತುಳು ಪಿಕ್ಚರ್ ದಕ್ಕಲು ಮಸ್ತ್ ಜನ ಅಪ್ರೋಚ್ ಆದಿತ್ತೇರು ಮಾರ್ಚ್ 22 ಆನಾಗ ಬೇತೆ ರಡ್ಡು ಸಿನಿಮಾ ಒಟ್ಟಿಗೆ ಬತ್ತಿದ ಆ ಟೈಮ್ಗೆ ಗುರ್ತಾದ ಅಕಲು ಯಾನ ಅಪಗನ ಎಗ್ರಿ ಆದಿತ್ತೆ ಸೊ ಐತೊಟ್ಟಿಗೆ ಆ ಮೂಜಿ ಸಿನಿಮಾಲ್ ಪೋತು ಯಾನ ಹೊಟ್ಟೆಗಾಗಿ ಎಣ್ಣೆ ಬಟ್ಟೆಗಾಗಿ ಬೊಕ್ಕ ಮಾರ್ಚ್ 22 ಎಂಕ್ಲೆ ಸ್ಟೇಟ್ ಬೊಕ್ಕ ನ್ಯಾಷನಲ್ ಅವಾರ್ಡ್ ಆಸ್ ಎ ಪ್ರೊಡ್ಯೂಸರ್ ಕರ್ನಾಟಕ ಎಡ್ಡೆ ಪುದರುಂಡೆ ಒಂಜಿ ಎಡ್ಡೆ ಪಿಕ್ಚರ್ ಕೊಡ್ತೆ ಅಂದ್ ಕಮರ್ಷಿಯಲ್ ಆದ್ ಡೆಫಿನೆಟ್ಲಿ ಬೆನಿಫಿಟ್ ಆತಜಿ ಬಟ್ ಆತ್ ಕಮರ್ಷಿಯಲ್ ಮೂವಿ ಆತ್ತವ್ ಬಟ್ ಒಂದು ಸ್ಕ್ರಿಪ್ಟಿಂಗ್ ನೆಡ್ದುಂಬು ಅಪ್ರೋಚ್ ಆದಿತ್ತೇರು ಬಟ್ ಓಲ ಸರಿಯಾದ ಸ್ಕ್ರಿಪ್ಟಿಂಗ್ ತಿಕ್ಕಿದಿತ್ತಜಿ ಒಂಜಿ ಎಡ್ಡೆ ಯಾನ್ ಪ್ರತಿ ಮೂಜಿ ಪಿಕ್ಚರ್ ಎಲ್ಲ ಒಂಜಿ ಎಡ್ಡೆ ಮೆಸೇಜ್ ಬೋರ್ಡು ಒಂದು ಸಿನಿಮಾ ಮಲ್ಪೊಡು ಸಿನಿಮಾ ಮಲ್ಪನ ಇಂಟ್ರೆಸ್ಟ್ ಇಜ್ಜಿ ಬಟ್ ಮಲ್ತ ಒಂಜಿ ಎಡ್ಡೆ ಸಿನಿಮಾ ಮಲ್ಪೊಡು ಸೊ ಮೇರೆ ಅಪ್ರೋಚ್ ಆನಾಗ ಇಂಕ್ ಆಯ್ತಾ ಸ್ಕ್ರಿಪ್ಟ್ ಕೇಂದ್ರ ಖುಷಿ ಆಂಡೆ ಎಡ್ಡೆ ಕಾನ್ಸೆಪ್ಟ್ ಬೊಕ್ಕ ಫಸ್ಟ್ಗೆ ಬಂದಿತ್ತೆ ಈ ನಮ್ಮ ಟೈಟಲ್ ಬೊಕ್ಕ ಸಿನಿಮಾಗೂ ಮ್ಯಾಚ್ ಔಟ್ ಬಟ್ ಒಂಜಿ ಸುಮಾರು ಸಿನಿಮಾ ಟೈಟಲ್ ಬೇತೇನೆ ಸಿನಿಮಾಗೂ ದಾಲ ಕಲೆಕ್ಷನ್ ಬೇತೇನೆ ಬಟ್ ನೆಕ್ಸ್ಟ್ ಥ್ರೂ ಔಟ್ ಮೂವಿಡ್ ಇಂಗ್ಲೀಷ್ ಸಬ್ಜೆಕ್ಟ್ ಮಿತ್ ಪೂರ ಸಿನಿಮಾ ಪೋಪುಂಡು ಅಂಚೆ ದಡ್ಡೆ ಸ್ಕ್ರಿಪ್ಟ್ ಬರ್ತೇನೆ ಖುಷಿ ಆಂಡೆ ಸೊ ಯಾನೇನ ಶರ್ಮಿಲಾ ವೈಫ್ಲ ಡಿಸ್ಕಸ್ ಫಸ್ಟ್ ಮುಚ್ಚಿ ಸಿನಿಮಾಡ್ ಫಸ್ಟ್ ಎಂಗ್ಲು ಬುಡ್ಚಿ ನನ್ನ ಸಿನಿಮಾ ಬುಡ್ಚಿ ಬಂದಿತ್ತ ಬಟ್ ನಮ್ಮ ಅಪ್ಪೆ ಭಾಷೆಗೆ ಒಂಜಿ ಯಾನ್ ಮೂಜಿ ಕನ್ನಡ ಮಲ್ತೆ ಹೆಂಗೆ ಮಸ್ತ್ ಜನ ಕ್ರಿಟಿಕ್ಸ್ ಮಲ್ತೇರಿ ಇದು ಊರ್ದಾರ ಅದು ತುಳು ಪಿಕ್ಚರ್ ಮಲ್ಪೊಡಿತ್ತು ನಾವು ಆ್ಯಕ್ಚುಲಿ ಫಸ್ಟಿಗೆ ಮಲ್ಪೊಡಿತ್ತು ನಾನು ಬಟ್ ಹೆಂಗೆ ಅವು ಸ್ಕ್ರಿಪ್ಟ್ ಎಡ್ಡೆ ತಿಕ್ಕಿದಿತ್ತು ನಾನು ಡೆಫಿನೆಟ್ಲಿ ಒಂದು ಯಶಸ್ವಿ ಅಂಡ ಫ್ಯೂಚರ್ ಮಲ್ಪನಂಚಿನ ಎಡ್ಡೆ ಸಂದರ್ಭಕ್ಕೆ ಮಲ್ಪೆ ಎಸ್ ಸರ್ ಸೂಪರ್ ಯೋಗ್ಯತೆ ಇದ್ದವರಿಗೆ ಯೋಗ ಬಂದೇ ಬರುತ್ತೆ ಅನ್ನೋ ಒಂದು ಮಾತೇನಿದೆ ಸೊ ಈ ಪಾತ್ರ ನಿಜ ಆಪುಂಡು ಪನ್ಪಂಚನ ವಿಚಾರ ಪಂಡೆರೆ ಒಂಜಿ ಪಾತ್ರ ಹರೀಶ್ ಸೇರಿಗರ್ ಸರ್ ದಾಪನಾಗ ನನ್ನ ಪಿಕ್ಚರ್ ಮಲ್ಪೊಡ ಬೊರ್ಚಾ ಪನ್ಪಂಚನ ಯೋಚನೆ ಹಿಡಿತ್ತ ಆ್ಯಂಡ್ ಡೆಫಿನೆಟ್ಲಿ ಒಂಜಿ ತೂಕ ಟ್ರೈ ಕೋರ್ಕ ಪನ್ಪಂಚನ ವಿಚಾರಡ್ ತುಳು ಭಾಷೆ ಪನಗ ಅಪ್ಪೆ ಭಾಷೆ ಒಂಜಿ ಮೋಕೆಡ್ ಮಲ್ತೇರು ಸೊ ಇತ್ತ ಮಲ್ತದ್ದು ಬಾರಿ ಮಲ್ಲ ಮಟ್ಟದ ಒಂಜಿ ಪ್ರಾಡಕ್ಟ್ ಬಾರಿ ಪೊರ್ಲುದ ಪ್ರಾಡಕ್ಟ್ ನಮ್ಮ ಎದುರ್ದೀತೇರು ಈ ಪ್ರಾಡಕ್ಟ್ ನನ್ನ ಒರಿಪವನ ಬೆಳೆಪವನ ಮಾತ ನಮ್ಮ ತುಳುವೇರಿನ ಕರ್ತವ್ಯ ಉಪ್ಪುನ ದಯಪನಾಗ ಮಾತೆಲ್ಲ ಪನದಿತ್ತ ತುಳು ಪಿಕ್ಚರ್ ಬರ್ಪುಂಡು ಅವೇತೋ ಪಿಕ್ಚರ್ ಬರೋದುಂಡು ಅಂಡ್ ಕ್ವಾಲಿಟಿ ಇಜ್ಜಿ ಸ್ಟ್ಯಾಂಡರ್ಡ್ ಇಜ್ಜಿ ಪನ್ಪುನಂಚಿನ ವಿಚಾರ ದಾಯ ಮಲ್ಪುಜೇರ್ ಪನ್ನಾಗ ನಮಕ್ ಆತ್ಮಲ ಮಾರ್ಕೆಟ್ ಇಜ್ಜಿ ಪನ್ಪುನಂಚಿನ ವಿಚಾರ ಏತ್ ಜನ ಪೋದು ಥಿಯೇಟರ್ಗೆ ಪೋ ತೂಪರ್ ಪನ್ಪುನಂಚಿನ ವಿಚಾರ ಬರ್ಪುಂಡು ಸೊ ಐಕ್ ಬೋಡದ ಈ ಸಲ ನಮ್ಮ ಮಾತ ತುಳುವೇರು ಒಂಜಾವಡು ಮಾತ ತುಳುವೇರು ಒಂಜಾದ ಈ ಒಂಜಿ ಬಾರಿ ಪೊರ್ಲುದ ಪಿಕ್ಚರ್ ಅದೊಂಡು ವಿತ್ ಬೆಸ್ಟ್ ಕ್ವಾಲಿಟಿ ವಿತ್ ಬೆಸ್ಟ್ ಸ್ಟ್ಯಾಂಡರ್ಡ್ ಮಲ್ತಿನಂಚಿನ ಪಿಕ್ಚರ್ 1 ಕೋಟಿ 50 ಲಕ್ಷ ಮಲ್ತಿನಂಚಿನ ಏಕೈಕ ತುಳು ಪಿಕ್ಚರ್ ಅದ್ದೂರಿಯಾಯಿನ ಬಜೆಟ್ ಮಲ್ತಿನ ಏಕೈಕ ತುಳು ಪಿಕ್ಚರ್ ಬಾರಿ ಪೊರ್ಲುದ ಸ್ಟ್ಯಾಂಡರ್ಡ್ ಕ್ವಾಲಿಟಿ ಉಪ್ಪುನಂಚಿನ ಪಿಕ್ಚರ್ ನಮ್ಮ ಮಾತ ಗೆಂದಾವಡು ಸೊ ನೆತ್ತ ಬಗ್ಗೆ ಪಾತ್ರ ಬಿಫೋರ್ ದಟ್ ಕೊಡೊಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ಹಲೋ ಓಕೆ ಕಾಲ್ ಕಟ್ ಆತನ ಎಸ್ ದಯಮಾಲ್ತ ಟಿ ವಾಲಿ ಮ್ಯೂಟ್ ಮಾಲ್ತ ಕಾಲ್ ಮನ್ ಪ್ಲೀಸ್ ಕಾಲ್ ಕಟ್ ಆಪಡು ಎಸ್ ಸೂರಜ್ ಸರ್ ಆರ್ ಪನ್ಲಾಕನೆ ನಮ್ಮ ಪ್ರೊಡ್ಯೂಸರ್ ಪನ್ಲಾಕನೆ ಸೂರಜ್ ಸರ್ ಪನ್ನಾಗ ವೆರಿ ಕ್ರಿಯೇಟಿವ್ ಡೈರೆಕ್ಟರ್ ಗೊತ್ತಿತ್ತಿನ ಪ್ರತಿಭಾನ್ವಿತ ನಿರ್ದೇಶಕ ಇಂಕ್ಲೆಗ್ಲ ಪೆರ್ಮೆ ಉಂಡು ಪಿಲಿಬೈಲ್ ಮಲ್ತಾರೆ ಎಕ್ಕಸಕ ಮಲ್ತಾರೆ ಅಮೀರ್ ಪೊಲೀಸ್ ಮಲ್ತಾರೆ ಮಾತಲ್ಲ ಬಾರಿ ಪೊರ್ಲುದ ಪಿಕ್ಚರ್ ಮಲ್ತಿನಾರಿ ಸೊ ಇಂಗ್ಲೀಷ್ ಇಂಕ್ಲೆ ಬರ್ಪುಚಿ ಬ್ರೋ ಪನ್ನಾಗ ಒಂಜಿ ತುಳು ಪಿಕ್ಚರ್ ಎಲ್ಪ ಲಕ್ಷ ಬಜೆಟ್ 50 ಲಕ್ಷ ಬಜೆಟ್ 5 ಲಕ್ಷ ಬಜೆಟ್ ಒಂದು ಕೋಟಿ ಹಿಡಿದು ಮಿತ್ತು ಪೋಪುಂಡು ಬಂದಾಗ ಒಂಜಿ ಪದ್ಯ ಮಲ್ಪರನೆ ಒಂಜಿ ಪಿಕ್ಚರ್ದ ಒಂಜಿ ಬಜೆಟ್ ಆಪುಂಡು ಬಂದಾಗ ಸುರೇಶ್ ಶೆಟ್ರು ಹೌದು ಅದನ್ನ ಇಂಕೆ ಐಡಿಯಾ ವಿಂಚ ಖರ್ಚು ಆಪುಂಡು ಓಕೆ ಎಂಕ ಬುಕ್ ಏತಿತ್ತಲ್ಲ ಯಾರು ಜಂಗ ಇರಗೆ ಯಾವ ಜಿ ಪೂರ ಬೋಡು ಮಾತ ಬೋಡು ಅವ ಬೋಡು ಬೋಡು ಬುಕ್ ಅದು ಪನ್ಪೆರೆ ಅನ್ನ ಇಂಡಸ್ಟ್ರಿಲ ಪನ್ಪೆರ ನೋಡಿ ಪಿಕ್ಚರ್ ಅನ್ಬಿಟ್ಟಿದ್ರೆ ನಾಲ್ ಆನೆ ಸಾಂಕುಲೆ ಅದು ಬೆಂಗೋತಿ ಬುಕ್ಕ ಎನ್ನ ಸಿನಿಮಾ ಯಾನ್ ಮನ್ಪುನಾಗ ಇಂಕ ಕ್ವಾಲಿಟಿ ಏನ್ ಹರೀಶನ್ನ ತಿಂಗ್ ಮಂತೆ ಬಟ್ ಹರೀಶನ್ನ ಎಲ್ಲೇ ಬಜೆಟ್ ಬಂತೀನಿ ನಾನು ಒಂಜಿ ಈತೆ ಬಜೆಟ್ ಮನ್ಪುಗ ಅಂತ ಕುಲೊಂದು ಯೋಚನೆ ಅಂತ ಹರೀಶನ್ನಾಗ ಮುಲ್ಪದ ಇಂಡಸ್ಟ್ರಿದಲ್ಲ ಕಾಸು ಬೋರ್ಡ್ ನಿಜ್ಜಾರೆ ಅರೆಗೆ ದುಬೈ ನಾನು ಜಾಬ್ ನೆಡ್ಡ ಪೂರ ಮಂತಂದು ಬಿಸ್ನೆಸ್ ಮಂತಂದ್ಲೇರೆ ನೆಟ್ ಮಂತ್ನಾರಿಗೆ ಎಡ್ಡೆ ಮನ್ಪು ಈ ಸಿನಿಮಾ ತೂಯಿನ ಹಾಕ್ಲು ಬಂದಿತ್ತು ಎಂಡೆಲ್ಲ ಪನ್ಪೇರು
ಇದು ರೋಡ್ ಸೈಡ್ ನಮ್ಮ ಪಿಕ್ಚರ್ ಅಡ್ಡೆ ಆತ ನಾವು ಬೇರೆ ಕರೆಕ್ಟ್ ಕರೆಕ್ಟ್ కొంచెం పుదర్ ఆద్దే బన్నాగ అయితే హరిశన్నగ లంచన ఇంకా పుదర్ బరోడు హరిశన్న అడ్డే అతను పిచ్చారు పూర ఫ్యామిಲಿ ಸಮೇತ ತೂಡು ಅವಾಗ ಜನಕ್ಕಳು ಎಂಜಾಯ್ಮೆಂಟ್ ಮಾಡ್ತಾರೆ ಆರೆಗ್ಲ ಒಂಚ ಖುಷಿ ಜನ ತೂವೊಂದುಲ್ಲೇರಂದು ಏನು ಅಂಚಿನ ಪಿಕ್ಚರ್ ಮಂತುకొని ಯಾನಾರೆ ಯಾಪಲ ಪಂತಜಿ ಹರಿಶನ್ನ ಇರು 1 ಕೋಟಿ ಪಾಡ್ಲಿ ನೆಟ್ಟಿದಾಗ 5 ಕೋಟಿ ದೆತ್ತು ಕೊರ್ಪೆ 4 ಕೋಟಿ ದೆತ್ತು ಯಾನ ಯಾಪಲ ಪಂತ ಯಾನ್ ವಾ ಪ್ರೊಡ್ಯೂಸರ್ ಪಂಪಜನ್ ಸರ್ ಈರ್ನ ಕಾಸಿಗೆ ಯಾನ್ ಐನ್ ರಿಟರ್ನ್ ಮಂತನಂತ ಆತೇನ್ ವರ್ಕ್ ಮಂತ ಕೊರ್ಪೆನ್ ಕನ ಕ್ವಾಲಿಟಿ ಐಕ್ ದಾದ ವರ್ಕ್ ಬೋರ್ಡ್ ಅನ್ ಪೂರ ಮಂಪೆನ್ ಪಬ್ಲಿಸಿಟಿ ಅಂಜನೆ ಪೂರ ಟೈಪ್ ಯೂಸ್ ಮಂಪ ವಾ ಟೈಪ್ ದಾದ ಮಂಪೋಲೆ ಅನ್ ಪೂರ ಯೂಸ್ ಮಂಪ ಜನಕ್ಕಳು ಇಂಚಾನ ತರ್ಪವೆನ್ ಥಿಯೇಟರ್ ಗೆ ಮೂಜಿ ಫಸ್ಟ್ ಏನ ಎಕ್ಕಸಕ ಮಂಪಲಂಗಲ ಅಂತರು ಒಂಜಿ ಬಜೆಟ್ ಇತ್ತಿನ ಬೊಕೊಂಜಿ ಬಜೆಟ್ ಅಂಡ್ ಬಟ್ ಅಂದ್ರೆ ಪ್ರೊಡ್ಯೂಸರ್ ಇತ್ನೆಲ್ಲ ಬಂದಿರಿ ಯಾನ್ ಲಾಸ್ ಆತೆ ಬಂದಿರಿಂದ ಏಜ್ ಇದೆ ಬೈದಿಂದ ಎಡ್ಡೆ ಆತನ ಪಿಕ್ಚರ್ ಪಿಲಿ ಬೈ ಎಲ್ಲ ಅಂಚೆನೆ ಇಟ್ಲ ಎಲ್ಲ ಪ್ರೊಡ್ಯೂಸರ್ ನಕ್ಲೆ ಯಾನ್ ಪ್ರೊಡ್ಯೂಸರ್ ನಕ್ಲೆ ಸೋಪೇರೆ ಬಿಡ್ತಜಿ ಹರಿಶನ್ನ ರಡ್ಡ್ ಎಲ್ಲ ಅಂಜಿ ರಡ್ಡರ ಕೋಟಿ ಪನ್ನೆ ನಾವು ಯೋಚನೆ ಅನ್ಬೆ ರಡ್ಡರ ಕೋಟಿ ಇಂಚ ದೆಪ್ಪುಲಿ ಓಲೋಲ ಯೂಸ್ ಮಾಡ್ಕೊಳ್ಳಿ ಯಾನ ಪ್ಲಾನ್ ಮಾಡ್ದೆ 1.5 ಕೋಟಿ ಅನ್ನಕ್ಕೆ ಪೂರ ದಿಕ್ಕು ಒಟ್ಟಿಗೆ ರಿಲೀಸ್ ಮಾಡ್ಬೋದು ಬಾಂಬೆ ದುಬೈ ಪೂರ ದಿಕ್ಕು ಒಂದೇ ಟೈಮ್ ರಿಲೀಸ್ ಮಾಡ್ಬೇಕು ಹೊರಟದಲ್ಲ ಮನ್ಪಗ ಅಂದೆ ಬಟ್ ಎಂಕದೇರು ನನ್ನ ಕುಡ್ಲನಿಂದಲ್ಲ ಇಂಚ ನಮ್ಮ ದೆಪ್ಪೆ ಎಸ್ ಆತಿತನೆ ಯಾವ ಸರ್ ಮೋಸ್ಟ್ಲಿ ಏಪ್ರಿಲ್ ನೀನು ಪಾತೇರಿ ಅಲ್ವಾ ಓಕೆ ಫ್ರೆಂಡ್ ದೀಪಕ್ ಮಾಡಿ ಸಾರ್ ಪಂಡೆ ಸೆಕೆಂಡ್ ವೀಕ್ ಎನ್ಮ ತಾರೀಕು ಮೋಸ್ಟ್ಲಿ ಪ್ಲಾನ್ ಮಾತೊಂದಿಲ್ಲ ಸೆಕೆಂಡ್ ವೀಕ್ ದುಬೈಡೆ ದುಬೈ ಏಪ್ರಿಲ್ ರಿಲೀಸ್ ಆತನ ತಂಡ ಈ ಜೌ ಪ್ರೀಮಿಯರ್ ಶೋ ಓಕೆ ಓಕೆ ಏನ್ ರಿಲೀಸ್ ಒಟ್ಟಿಗೆ ಆವಡಿತ್ತಂಡೆ ಬೊಕ ಕೊರೋನಾ ಬತ್ತಿನ ಅಂಚೆ ದುಬೈ ಇತ್ತೆ 50% ಮಾತ್ರ ಥಿಯೇಟರ್ ಎಲ್ಲ ಅಂಡಲ್ಲಿ ಇಂಕುಲ ಜಾಸ್ತಿ ವೆಯ್ಟ್ ಮಲ್ಪ ಅಲ್ಲಿದೆ ಬಂಡ ಏಪ್ರಿಲ್ ಮಿಡಲ್ ಬೊಕ್ಕ ರಮದಾನ್ ಬರ್ಪುಂಡು ರಮದಾನ್ 30 ದಿನ ಸಾಧಾರಣ ಥಿಯೇಟರ್ ಪೂರ ಶೋಸ್ ಕಮ್ಮಿ ಇಪ್ಪು ಜನಕ್ಕಳು ಮುಸ್ಲಿಮ್ಸ್ ಸಿನಿಮಾ ತೂಪುಜೇರು ಸೊ 5 ದುಂಬೆಂಕುಲು ರಿಲೀಸ್ ಮಲ್ಪಡ ಒಂಜಿ 2 ತಿಂಗಳು ಬೊಕ್ಕ ಜನಕ್ಕಳು ಒಂದು ಜಾಸ್ತಿ ವೇಟ್ ಮಲ್ತಿನ ಬೊಕ್ಕ ಟೇಸ್ಟ್ ಹೋಗ್ಪುಂಡು ಫ್ಯಾಕ್ಟ್ ಎಸ್ ಮೂಲು ಎಂಚ ಒಂಜಿ ಹೈಪ್ ಉಪ್ಪನಾಗ ನಾವು ದುಬೈ ರಿಲೀಸ್ ಮಾಡ್ಪುಂಡು ನಿಜ ಮೂಲು ನಮ್ಮ ಕುಡ್ಲಡ್ ಉಡುಪಿಡ್ ಬ್ಯಾಂಗ್ಳೂರು ಮೈಸೂರು ಶಿವಮೊಗ್ಗ ಕಾಸರಗೋಡು ಓಕೆ ಈತ ಪ್ಲೇಸ್ ರಿಲೀಸ್ ಅವನುಂಡು ಕುಂದಾಪುರ ಓಕೆ ರೈಟ್ ಸರ್ ಬರ್ಬೇಕು ಒಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ಕಾರ ನಮಸ್ತೆ ಸರ್ ನಮಸ್ತೆ ಏನ ಪುತ್ರ ಒಲ್ಪರ್ದು ಕಾಲ್ ಮಾಡ್ತಿದ್ರಲ್ಲ ಸರ್ ಯಾನ್ ದುಬೈ ಅಮಿತ್ ಬಂತೆ ದುಬೈಡ್ ಅಮಿತ್ ನಮಸ್ತೆ ಅಮಿತ್ ರೇ ಪಾತಿರ್ಲೆ ಸರ್ ನಮ್ಮನೇಟ ಲಾಸ್ಟ್ ಇಯರ್ ತೂತ ಮೂವಿ ಶೋಕುಂಡು ಓ ಇರ್ ತೂತಿನಾರತೆ ಮೂವಿ ತೂತಿನಾರ್ ದಾದ ಇಷ್ಟ ಅನ್ಸರ್ ನೆಟ್ ಆಯ್ತು ಅವೇ ಕುಲತಪುರ ಬಾರಿ ಶೋಕ ಆತಲೆ ಮಸ್ತ್ ಇಟ್ಟ ಆತನ ಆಕ್ಟಿಂಗ್ ಕುಲತಪುರ ನವ್ಯ ಪೂಜಾರಿನ ಅಂಚ ಕಬೋಜರ ಸರ್ ಮೋಮನ್ ಬೇರೆ ಅರವಿಂದ್ ಬೋಲ್ಡರ್ ಪೂರ ಬಾರಿ ಶೋಕ ಆತನ ಆಕ್ಟಿಂಗ್ ದುಬೈ ಡೇಪ ರಿಲೀಸ್ ನೆಕ್ಸ್ಟ್ ಇತ್ತೆ ಮೋಸ್ಟ್ಲಿ ಏಪ್ರಿಲ್ ಎನ್ಮ ತಾರೀಕು ಪ್ಲಾನ್ ಮಾಡ್ತಂದಲ್ಲ ಏಪ್ರಿಲ್ ಅಂದೆ ಎಸ್ ಹಲೋ ಹಲೋ ಸರ್ ಊರ್ದಾಕ್ಲಿ ದಾದ ಮನ್ಪರ್ ಸರ್ ಊರ್ದಾಕುಲ್ ಪಿಕ್ಚರ್ ತೂ ಓಡು ನಮ್ಮ ಊರ್ದಾಕುಲ್ ದಾದ ಮನ್ಪರ್ ಅಂತೆ ಅವಂತೆ ರೈಟ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಅಂಚನೆ ಸೋಷಿಯಲ್ ಮೀಡಿಯಾಲ ಮಸ್ತ್ ಜನ ಪ್ರೋಗ್ರಾಮ್ ತಗೊಂಡಲ್ಲರು ಮಸ್ತ್ ಜನ ಕಮೆಂಟ್ ಮಾಡ್ತಿದ್ರು ಆಲ್ ದ ಬೆಸ್ಟ್ ಸುಕುಮಾರ್ ಶೆಟ್ಟಿ ರಶ್ಮಿ ಪೈ ಬೆಸ್ಟ್ ಆಫ್ ಲಕ್ ಹರೀಶಣ್ಣ ಪುಷ್ಪಲತಾ ದಿವಾಕರ್ ಅಂಚನೆ ನವೀದ್ ಮಾಗುಂಡಿ ಅಂಬಿಕಾ ಸುನಿಲ್ ಪೂರ್ಣೇಶ್ ಗೌಡ ನಜೀರ್ ಮೊಹಮ್ಮದ್ ಇಂಚ ಆಲ್ವಿನ್ ಪಿಂಟೋ ಸೊ ಮಸ್ತ್ ಜನ ಒನ್ ಆಫ್ ದಿ ಬೆಸ್ಟ್ ಆ್ಯಂಡ್ ಸೂಪರ್ ತುಳು ಮೂವಿ ಪಂದು ಕಮೆಂಟ್ ಮಲ್ದೇರೆ ತೂತಿನಾಕುಲು ಪಿಕ್ಚರ್ ತೂತಿನಾಕುಲು ಎಡ್ಡೆ ಫಿಲ್ಮ್ ಮಾತೆರ್ಲ ಫಿಲ್ಮ್ನ ತೂದು ಸಪೋರ್ಟ್ ಮನ್ಪ್ಲೆ ತುಳು ಭಾಷೆಗೆ ಸಪೋರ್ಟ್ ಮನ್ಪ್ಲೆ ಪನ್ಪನಂದಲೆ ವಿಶ್ವನಾಥ್ ಶೆಟ್ಟಿ ಸೊಂಚೆ ಮಸ್ತ್ ಕಾಮಿಡಿ ಬಾರಿ ಪೊರ್ಲುದ ಸಿನಿಮಾ ಮಾತೆರ್ಲ ತೂದು ಸಪೋರ್ಟ್ ಮನ್ಪುಲೆ ಪಂದು ಪ್ರಶಾಂತ್ ರಾವ್ ಪನೊಂದುಲೆರೆ ಸೊ ಇಂಚ ಬಾರಿ ಪೊರ್ಲುದ ರೆಸ್ಪಾನ್ಸ್ ಬರೋದುಂಡು ಫೀಡ್ಬ್ಯಾಕ್ ಬರೋದುಂಡು ಈ ಪಿಕ್ಚರ್ನ ನಮ್ಮ ಮಾತ ಗೆಂದವಡು ಇಂಗ್ಲೀಷ್ ಎಂಕ್ಲೆ ಬರ್ಪುಜಿಬ್ರು ಅಟ್ ಅನಂತಾಂಗ್ ಸರ್ಲು ಒಲ್ಲೇರು ಸೊ ಆರ್ ಫಸ್ಟ್ ಟೈಮ್ ನಮ್ಮ ತುಳು ಭಾಷೆಡ್ ತುಳು ಇಂಡಸ್ಟ್ರಿಡ್ ವರ್ಕ್ ಮಲ್ದೇರ್ ಪನ್ನಾಗ ಆರು ಪಿರ ತಿರ್ಗುತ್ತು ಓಡು ನಮ್ಮ ತುಳು ಭಾಷೆ ತುಳು ಇಂಡಸ್ಟ್ರಿನ ಆರ್ ಪಿರ ತಿರ್ಗುತ್ತು ಓಡ್ದ ಪನ್ನಾಗ ಅಂಚಿನ ಹಿಟ್ ನಮ್ಮ ಕೊರೋಡು ಅಂತ ತುಳು ಭಾಷೆ ತುಳು ಪಿಕ್ಚರ್ಲ ಮಲ್ಲ ಮಟ್ಟಿಡ್ಲ ಸಕ್ಸಸ್ ಆಪುಣ್ ಪನ್ಪಂಚಿನ ವಿಚಾರ ಆರ್ಲ ತೂಪುಲಕ ಆರ್ಲ ಅಪ್ರಿಷಿಯೇಟ್ ಮನ್ಪುಲಕ ನಮ್ಮ ಮನ್ಪೊಡು ಒಂದು ಮಾತು ಕರ್ತವ್ಯ ನಮ್ಮ ಕೈಟುಂಡು ಸೊ ಚಿರಿ ಕೂಡ ಕಾಲರ್ ಒಲ್ಲೇರು ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ಹಲೋ ಸರ್ ನಮಸ್ಕಾರ ಇರ್ನ ಪುದರ್ ಸರ್ ಇರ್ನ ಪುದರ್ ಒಲ್ಪರ್ದು ಕಾಲ್ ಬಂದಿಲ್ಲ ಸರ್ ನಮಸ್ತೆ ಮಾಧವ್ ಪೂಜಾರ್ಲೆ ಪಾತೆರ್ಲೆ ಸರ್ ಪಾತೆರ್ಲೆ ಪಲ್ಲೆ ನಮಸ್ಕಾರ ಅಣ್ಣ ನಮಸ್ಕಾರ ಅವು ಸಸ್ಪೆನ್ಸ್ ಅಣ್ಣ ಪಿಕ್ಚರ್ ತೂಲೆ ಓಡ್ ಸರ್
ಭೋಜನ ನಮಸ್ತೆ ನಮಸ್ತೆ ನಮಸ್ಕಾರ ಮಾಧವಣ್ಣ ಈರ್ ಪಿಕ್ಚರ್ ತಗೋಡಣ್ಣ ಪಿಕ್ಚರ್ ತಗೋಡಿ ಓಕೆ ಅಣ್ಣ ಥ್ಯಾಂಕ್ ಯು ಅಣ್ಣ ಓಕೆ ಓಕೆ ಥ್ಯಾಂಕ್ ಯು ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಾಧವ್ ಪೂಜಾರ್ಲು ಸೊ ಅಂಚನೆ ಕುಡಂಜಿ ಕಾಲರ್ ಲೇರ್ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಸಂದೀಪ್ ಅಂತ ಸಂದೀಪ್ ನಮಸ್ತೆ ನಮಸ್ತೆ ಸರ್ ಸಂದೀಪ್ ಎಂಜೋಲಾರೆ ಎತ್ತೆ ರೀಲ್ಸ್ ಕೇನೊಂದುಲ್ಲೆ ಖಾಲಿ ಟಿವಿ ಬರ ಮೂರು ಎಟ್ಟೆ ಉಂಡಂತ ನಂಗೆ ದುಬೈ ಡಿ ಅಪ್ಪತ್ತಿನ ಸೂಪುನ ಬಾಕಿ ತಿಳ್ಕೊಂಡು ಓಕೆ ಓಕೆ ದುಬೈ ಪಲ್ಲೆ ಸರ್ ದುಬೈ ಮೋಸ್ಟ್ ಪ್ರಾಪರ್ಲಿ ಅಂದು ದುಬೈ ರಿಲೀಸ್ ಉಂಡೆ ಏಪ್ರಿಲ್ 8 ಗೆ ಮೋಸ್ಟ್ಲಿ ರಿಲೀಸ್ ಮಾಡ್ತಾನಲ್ಲ ಏಪ್ರಿಲ್ 8 ಅಂದೆ ಲಾಸ್ಟ್ ಟೈಮ್ ಯಾನ್ ಮಿಸ್ ಮಾಡ್ದೆ ಮೂವಿನ ಅನ್ನಂದು ಈ ಸರಿ ಬರ್ತಾ ಬೊಕ್ಕ ನವೆ ಮೇಡಮ್ ಒಂಜಿ ಕ್ವೆಶ್ಚನ್ ಇತ್ತನೆ ಇದಕ್ಕೆ ರಿಯಲ್ ಲೈಫ್ ಕುಳ್ಳೆ ತಿಕ್ಕಂಡು ರಿಯಲ್ ಲೈಫ್ ಕುಳ್ಳೆ ಮನೆ ತಿಕ್ಕಂಡೆ ಬಾರಿ ಬರ್ಲದ ಕ್ವೆಶ್ಚನ್ ಓಕೆ ಹಾ ಬಂದ್ಲೆ ಓಕೆ ಓಕೆ ಬೆಸ್ಟ್ ಆಫ್ ಲಕ್ ಅವೇ ಸರಿ ನಮ್ಮ ದುಬೈ ರಿಲೀಸ್ ಇತ್ತನ ಬಂದ್ಲೆ ನಮ್ಮ ಪೂರ ಫೋಟೋ ದೋಸ್ತಿದು ಸರಿ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಸೊ ಅಂಚನೆ ಮಸ್ತ್ ಜನ ತೂವೊಂದುಲ್ಲೆರ್ ಕಾರ್ಯಕ್ರಮ ಸುಜ್ಯೋತಿ ಶೆಟ್ಟಿ ಐ ಕಾಂಪ್ಲಿಮೆಂಟ್ ಹರೀಶ್ ಸರ್ ಫಾರ್ ಹಿಸ್ ಲವ್ ಫಾರ್ ದ ಅಪ್ಪೆ ಭಾಷೆ ರಿಕ್ವೆಸ್ಟ್ ಆಲ್ ಟು ಸಪೋರ್ಟ್ ಅಂಚನೆ ಗುಣಕರ್ ನಾಯಕ್ ಪನ್ನೊಂದುಲ್ಲೆ ಇಟ್ ಶುಡ್ ಬಿ ಬ್ಲಾಕ್ ಬಾಸ್ಟರ್ ತುಳು ಸಿನಿಮಾ ಆಲ್ ದ ಬೆಸ್ಟ್ ಶ್ರೀನಿವಾಸ್ ಜತನ್ ಆಲ್ ದ ಬೆಸ್ಟ್ ವಿದ್ಯಾ ಸುವರ್ಣ ಇಂಚ ಮಸ್ತ್ ಜನ ಕಮೆಂಟ್ ಮಲ್ತುದುಲ್ಲೆರ್ ಬಾರಿ ಪೊರ್ಲುದ ಸಿನಿಮಾ ಮಾತೆರ್ಲ ತೂದು ಸಪೋರ್ಟ್ ಮಲ್ಪುಲೆ ಪಂದ್ ಪ್ರಶಾಂತ್ ರಾವ್ ಪನ್ನೊಂದುಲ್ಲೆರ್ ಸೊ ಮಾತೆರ್ಲ ಒಂದು ಪಿಕ್ಚರ್ ತೂತಿನಕುಲು ಮಲ್ಪುನಂಚಿನ ಕಮೆಂಟ್ ಸೊ ನಮ್ಮ ತೂತು ಜಂಚೆ ನಮಗೆ ಗೊತ್ತಾ ಒಂದಿಜ್ಜಿ ದಾದಾ ಒಂದುಂಡು ಪಂದು ಒಂಜಿ ಕ್ಯಾಡೆಡ್ ಕುಲೆ ಉಂಡು ಕುಲೆ ಕುಲ್ ನಲ್ತೊಂದುಲ್ಲ ಕುಡೊಂಜಿ ಕ್ಯಾಡೆಡ್ ಇಂಗ್ಲೀಷ್ ಬರ್ಪುಜಿ ಪ್ರೋ ಪನ್ನೊಂದುಲ್ಲೆರ್ ಅಂಡ್ ನೆತ್ತನಂಡು ದಾದ ವಿಚಾರ ಬಂದು ನಮಗೆ ಗೊತ್ತಾಪಿನಿ ಎಲ್ಲತ್ತೆಲ್ಲಂಜಿ ಪನ್ನಗ ಮಾರ್ಚ್ 26 ಎಲ್ಲತ್ತೆಲ್ಲಂಜಿ ಕುಲೆತ ಮದಿಮೆ ಮಲ್ಪೆರ ಪಿದಾಡ್ದೆರ್ ಪ್ರೊಡ್ಯೂಸರ್ ಅಂಚನೆ ಡೈರೆಕ್ಟರ್ ಅಂಚನೆ ಮಾತೆಲ್ಲ ಸೇರಿದಾರೆ ಸೊ ನಮ್ಮ ಮಾತ ಪೋಡು ಕುಲೆತ ಮದಿಮೆ ಎಂತು ಓಡು ಮದಿಮೆ ತೂದಾಕ್ಲೆಗ್ ಹರಸಿ ಹಾರೈಸಿ ಪ್ರೋತ್ಸಾಹಿಸಿ ಪನ್ಪುಣ ಅಂಚಿನೊಂಜಿ ಪಾತೆರ ಉಂಡತೆ ಅವೇನ್ ಮಲ್ಪೋಡು ಕಾಪಿ ಕರಿಯಾರೆ ಓಕೆ ಕುಲೇಕ್ಲೆಗ್ಲ ನಾನು ಕಾಪಿ ಕೊರುಡು ಎಸ್ ಸರ್ ಸರ್ ಲಾಸ್ಟ್ ಅದು ನಮ್ಮ ಹರೀಶ್ ಸರ್ ನೊಂಜಿ ಪಾತೆರ ದಾದ ಪನ್ಪರ್ ಮಾತ ಜನಕ್ಲೆಗ್ ಎಸ್ ಸರ್ ತುಳುನಾಡು ಸರ್ ಪಾತೆರ್ನ ಪೂರ ಪಾತೆರ್ದ ಅಂಡೆ ಪಿಕ್ಚರ್ದ ಕ್ವಾಲಿಟಿದ ಬಗ್ಗೆ ಪಾತೆರೆ ಪಿಕ್ಚರ್ದ ಬಗ್ಗೆ ಒಮ್ಮಂಜೂರು ಪೂರ ಸೂರಜ್ ಶೆಟ್ಲ ಪಂಡೆ ನಮ್ಮ ತುಳುನಾಡು ಜನಕ್ಲ ಮಿತ್ತು ಪುನ್ ಅವೇನು ಎಂಚ ದೆತ್ತೊನು ಬೇರೆಂದು ಬುಕ್ ಮೈ ಶೋಡ್ ಆಲ್ರೆಡಿ ಓಪನ್ ಆತಂಡು ಟಿಕೆಟ್ಸ್ ಬೊಕ್ಕ ಥಿಯೇಟ್ರ್ ನಮ್ಮಡೈತೆ ಜ್ಯೋತಿ ಇಜ್ಜಿತ್ ಅಂಚಾದ ಮೂಲ ರಾಮಕಾಂತಿ ಬೊಕ್ಕ ಸುರತ್ಕಲ್ ಉಡುಪಿಡ್ ಕಲ್ಪನಾ ಇನಾಕ್ಸ್ ಬೊಕ್ಕ ಮಣಿಪಾಲ್ಡ್ ಕುಂದಾಪುರ ಅಂಚನೆ ಪುತ್ತೂರು ಸುಳ್ಯ వీటిలో ಪೂರ ಥಿಯೇಟರ್ ಬರೋದುಂಟು ನಿಕ್ಲ ಮೂಡಬಿದ್ರೆ ಕಾರ್ಲಾಡು ಪೂರ ಸೊ ಫಸ್ಟ್ ಡೇನೆ ಪೋಲೆ ಕಾಪೋಚಿ ಬೇತಕ್ಲು ಪಂಡದ ಎಡ್ಡೆಂಡು ಪಿಕ್ಚರ್ ಕಾನ್ಫಿಡೆನ್ಸ್ ಬಂದ ಎಡ್ಡೆಂಡು ಫಸ್ಟ್ ಡೇನೆ ಪೋಲೆ ಜನ ಪೋರ ಸುರಾನ ಬೊಕ್ಕ ನಿಕ್ಲ ಎಡ್ಡೆತ್ತನ ನಿಕ್ಲ ನೇಬರ್ ಪಲ್ಲೆ ಫ್ರೆಂಡ್ಸ್ ಪಲ್ಲೆ ಸೊ ಈ ಸಿನಿಮಾನ ಗೆಂದಲೆ ಡೆಫಿನೆಟ್ಲಿ ನಮ್ಗೆ ತುಳು ಸಿನಿಮಾ ಗೆಂದಳು ನಮ್ಮ ಅಪ್ಪೆ ಭಾಷೆ ಒರಿಯೋಡು ಪಂಡದು ಎನ್ನ ಆಸೆ ಆಯ್ತು ನಿಜ ಸರ್ ಥ್ಯಾಂಕ್ ಯು ಸೋ ಮಚ್ ತುಳುದಾಕ್ಲುಲ್ಲೇರೆ ನಮ್ಮ ತುಳುನಾಡದ ಮಾತ ಜನಕ್ಕುಲ್ಲೇರೆ ಏಪಲ ಸೋಪೆರೆ ಬುಡ್ಪುಜರಿ ಗೆಂದ ಬೇರೆ ಪಂಪಣ ಜನ ನಂಬಿಕೆ ಇಂಗ್ಲೆ ಮಾತ್ರೆಗಳು ಎಲ್ಲ ಕೈ ಮುಗಿದಕ್ಕೆ ಏನೊಂದಿಲ್ಲದೆ ಪಣ ಪ್ರಾಮಾಣಿಕವಾದ ಪ್ರಯತ್ನ ಮಂತಿನಂಚಿನ ಚಿತ್ರತಂಡ ಸೊ ನಮ್ಮ ಮಾತಾ ಮಕ್ಕಳೊಟ್ಟಿಗೆ ಉಲ್ಲ ಬಂಡೆಂತು ಪೋಡು ಎಸ್ ಸರ್ ಸುರೇಶ್ ಶೆಟ್ರ್ ಲಾಸ್ಟ್ ಗಾತು ದಾದ ಪನ್ಪಡ್ ಸರ್ ಜನಕ್ಕೆ ಜನ ಆಲ್ಮೋಸ್ಟ್ ಕೆಲಸ ಮುಗಿದನೆ ಪೂರ ಪ್ರಮೋಷನ್ ನನ್ನ ಜನಕ್ಕೂ ತೂದು ಪನ್ನೋಡ ದಾದ ಓಕೆ ಬೊಕ ಇತ್ನೆಟ ಯಾನ್ ಮಂತಿನ ಸಿನಿಮಾ ಉಲ್ಲ ಇಂಕ ಆಡಿಯನ್ಸ್ ನಾಗ್ಲಿ ಅಪ್ಪಲ ಕೈ ಕೊಡ್ತಿಜೇರಿ ಪೂರ ತೂತೇರೆ ಪಂತೇರೆ ಎಡ್ಡೆ ಆತನೆ ನನ್ನ ಮನ್ಪುಲಿಂಚ ಸಿನಿಮಾ ಅಂದೆ ಬಟ್ ಎನ್ನ ವರ್ಕ್ ಏನ್ ಮಂತೆ ದಾದ ಮಕ್ಳೆ ಆಡಿಯನ್ಸ್ ನಾಗ್ಲಿ ದಾದ 2 ಗಂಟೆ ಬೋರ್ಡು 2.5 ಗಂಟೆ ಅವು ಕಂಪ್ಲೀಟ್ ಅಂತ ಕೊಡ್ತೇನೆ ಫುಲ್ ಪ್ಯಾಕೇಜ್ ಮಂತೆ ಕೊಡ್ತೆ ಫ್ಯಾಮಿಲಿ ಸಮೇತ ತೂಪುನಂಚಿನ ಸಿನಿಮಾ ಅಂಚೆ ತೂಲೆ ಸಪೋರ್ಟ್ ಮನ್ಪುಲೆ ನೆಕ್ ಸಪೋರ್ಟ್ ನನಾತ್ ಎಡ್ಡೆ ಪಿಕ್ಚರ್ ಉಂಟು ಎಂಕ್ಲೆಗ್ ಒಂಜಿ ಧೈರ್ಯ ಬರ್ಪುಂಡು ನನ್ನ ಜೊತೆ ಪೂರ ರಿಕ್ವೆಸ್ಟ್ ಬಂದು ತೂಲೆ ರೈಟ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ನವ್ಯ ಮೇಡಮ್ ಎಸ್ ಸರ್ ಲಾಸ್ಟ್ ಗಾದ ಇನ್ನೊಂದು ರಿಯಾಕ್ಷನ್ ಎಸ್ ಸೊ ಕುಲೆ ಪಂಡ ನಮಕ್ ಕುಲೆ ಮೂವಿ ತುಯರ ದಿಕ್ಕುಜಿ ಅವು ಎನ್ನ ಎಂಕಲ ಮೇಟ್ ಬರ್ಪಿನಿ ನಿಕಲ ಮೇಟ್ ಬರ್ಪಿನಿ ಸೊ ಇದು ಆಲ್ಮೋಸ್ಟ್ ಜನಕ್ಕಲು ಎನ್ನೆರೋ ಅಷ್ಟು ನೆಟ್ ಫುಲ್ ಕುಲೆ ನಂಚಿಂಚಿ ಪೋಂದಿಪ್ಪಂದು ಸೊ ಒಂದು ಎಂಕಲ ಮೇಟ್ ಬರ್ತದೆ ಐಟ್ ಎಂಚಿನ ಕಾಮಿಡಿ ಅಪ್ಪನಂದೆ ಸೊ ಔಟ್ ಅಂಡ್ ಔಟ್ ಕಾಮಿಡಿ ಉಂಟು 2 hours ದ ಟ್ರೀಟ್ ಎಕಡ್ ಪನ್ಲೆಕ್ಕನೆ ಕೊರೋನಾ ಅವಳ ತಿಂಗಳ ಎಂಚ ಪರ್ಸನಲ್ ಟೆನ್ಷನ್ಸ್ ಪೂರ ಬರಿಕದಿದೆ ಒಂಜರ 2 ಗಂಟೆ ತಿರುತು ಪೋಲಿ ಒಂದು ಕಾನ್ಫಿಡೆನ್ಸ್ ಎಂಕಲ ಉಂಟು ನಿಕುಲ್ ಮಾತೆಲ್ಲ ಬರ್ತದೆ ತೂಡು ಫ್ಯಾಮಿಲಿ ಸಮೇತ ಇಟ್ಸ್ ಅ ಫ್ಯಾಮಿಲಿ ಎಂಟರ್ಟೈನಿಂಗ್ ಮೂವಿ ಸೊ ಮಾತೆಲ್ಲ ಬರೋಡು ಎಂಕಲ ರಿಕ್ವೆಸ್ಟ್ ರೈಟ್ ಮೇಡಮ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಸರ್ ಭೋಜರಾಜ್ ಸರ್ ಒಂದು ಭಾರಿ ಪ್ರಯತ್ನೋಡು ಮಸ್ತ್ ಸಾಧನೆ ಬಂತದೆ ಹರೀಶ್ ಶೆಟ್ಟಿ ಕಾರಣ ತಿಂಗಳ ಮಾತಿರಲ್ಲ ಒಂಜಿ ಭಾರಿ ಒಂಜಿ ಮೋಕೆಟ್ ಮಲ್ತಿನ ಚಿತ್ರ ತುಳು ಚಿತ್ರ ಅಂತಂದ್ರೆ ಇಂಗ್ ಮಾತ ಪಿಕ್ಚರ್ ಎಲ್ಲ ಮಸ್ತ್ ಪ್ರೀತಿ ಮಲ್ಪ ಅದೇ ನಮ್ಮ ತುಳು ಚಿತ್ರ ಐತೊಟ್ಟಿಗೆ ಅನಂತನಾಗ್ ಸರ್ ಉಳ್ಳೇರು ಅದ್ಭುತ ಒಂಜಿ ಕಲಾವಿದೆ ಅರ್ನಾಟಿಗೆ ಎಂಕ್ಲು ಆಕ್ಟ್ ಮಲ್ದ ಅಂತ ಎಂಕ್ಲೆ ಖುಷಿ ಅವನು ಅವು ಎಂಕ್ಲ ಭಾಗ್ಯ ಅಂಚಿನ ಒಂಜಿ ಅದ್ಭುತ ಕಲಾವಿದೆ ಅಭಿನಯ ಮಲ್ತಿನ ಅಂಚಿನ ಇಡೀ ಚಿತ್ರ ಇಡೀ ತುಳು ನಮ್ಮ ತುಳು ಭಾಷೆದ ತುಳು ಚಿತ್ರರಂಗದ
ಅದ್ಭುತ ಕಲಾವಿದರ ಅಭಿನಯ ಮಲ್ದಿರು ಒರಿಯನ ಅಭಿನಯದ ಬಗ್ಗೆ ಮಸ್ತ್ ಜನಕ್ಕೆ ಖುಷಿ ಪಡೆಪಾರು ಬಲೆ ತೂಲೆ ತುಳು ಭಾಷೆನ ಒರಿಪುಲೆ ಬಂಜಾರ ತೆಲಿಪುಲೆ ನಿಖಲ ಪ್ರೀತಿ ಆಶೀರ್ವಾದ ಪಲಪ್ಪಾಡ ನಮಸ್ಕಾರ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್ ಎಂಚಿನ ನಮ್ಮೊಟ್ಟಿಗೆ ಕುಲೆ ಕುಲೆ ರಡ್ಡು ಕುಲೆ ಪಾತ್ರೊಂಡೆ ಕುಲೆ ಸೇರಿ ಪಾತಿರಲ್ಲ ಮಾತೆರ್ಲ ಮದಿಮೆಗೆ ಬರೋಡು ಎಂಕ್ಲೆನ ಮದಿಮೆ ಖಾಲಿ ಒಂಜಿ ಹಾಲ್ಡ್ ಹತ್ತು ಅವಳು ಹಾಲ್ಡ್ ಎಂಕ್ಲೆನ ಮದಿಮೆ ಉಂಡು ಮಾತೆರ್ಲ 26 ತಾರೀಕಿಗೆ ಬಲ್ಲೆ ಗೊತ್ತಾನದೆ ಸೀಟಿ ಮಿನಿ ತಿಕ್ಕಿದ್ದೀನಿ 27 28 ಮೈಯಪ್ಪ 26 ಮದಿಮೆ ಗಾಡಿ ಉಂಡು ಉಂಡು ಇರು ನಮ್ಮ ಕುಲವತಿ ಇರ್ಪನೋಡು ಆರ್ ಪನ್ಲೆಕ್ಕನ 26ಕ್ಕೆ ಎಂಕ್ಲೆನ ಮದಿಮೆ ಮಾತ ಕೊಡಿಟ್ಟು ರಿಲೀಸ್ ಆಗುಂಡು ಬ್ಯಾಂಗ್ಳೂರು ಕುಂದಾಪುರ ಅಂಚ ಮಾತ ಕೊಡಿಟ್ಲ ಫಂಕ್ಷನ್ ಉಂಡು ನಮ್ಮ ಮಾತ ಜನಕ್ಕಲು ಬರೋಡು ಗಡಿ ಮದಿಮೆ ಅದೇ ಓಕೆ ಮದಿಮೆ ಬಾರಿ ಪೊರ್ಲುಡಾವಡು ನಿಕಲ ಮದಿಮೆಗೆ ಎಂಗ್ಲು ಮಾತೆರ್ಲ ಬರ್ಪ ತುಳುನಾಡದಕ್ಲು ಮಾತೆರ್ಲ ಈ ಕುಲೆತ ಮದಿಮೆಗೆ ನಮ್ಮ ಮಾತೆರ್ಲ ಪೋದು ಸಪೋರ್ಟ್ ಮಲ್ಪೋಡು ದಯಪನಾಗ ಬಾರಿ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿನಂಚಿನ ಒಂಜಿ ಚಿತ್ರತಂಡ ಪ್ರತಿಭಾನ್ವಿತ ಕಲಾವಿದರು ತಂತ್ರಜ್ಞರು ಉಪ್ಪುನಂಚಿನ ಚಿತ್ರತಂಡ ಸೊ ಮುಕ್ಲೇನ್ ಮಾತೆರಲ್ ನಮ್ಮ ಬೆಳೆ ಪಾವಡ ಹಾಕೊಂಡು ಒರಿ ಪಾವಡ ಹಾಕೊಂಡು ದಯಪನಾಗ ಹರಿಸರ್ ಪಲ್ನಾಕನೆ ನಮಕ್ ಬೋರ್ಡ್ ಆಯ್ನಂಚಿನ ಥಿಯೇಟರ್ ನಮ್ಡ ಇಜ್ಜಿ ಅಂಡ್ ಇತ್ತಿನ ಥಿಯೇಟರ್ದಕ್ಕೂ ನಮಕ್ ತುಳು ಪಿಕ್ಚರ್ಗೆ ಥಿಯೇಟರ್ ಕೊರ್ಪುಜರ್ ಪಂಪನಂಚಿನ ವಿಚಾರ ಈತ ಮಲ್ಲ ಸಮಸ್ಯೆದ ನಡುಟು ಯಾನ್ ಇಷ್ಟಪಟ್ಟದು ಮಲ್ದಿನಂಚಿನ ತುಳು ಪಿಕ್ಚರ್ ದೊಣ್ಣಿದಿನ ರಿಲೀಸ್ ಮಲ್ಪೆ ಅಟ್ ಎನಿ ಕಾಸ್ಟ್ ಏನು ರಿಲೀಸ್ ಮಲ್ಪೆ ಪಂಪನಂಚಿನ ಒಂಜಿ ಧೈರ್ಯಡ್ ಅಂಚಿನ ಒಂಜಿ ಆ ಗತ್ ಗೌರವಡ್ ದುಂಬ ಇದೇರು ನಮ್ಮ ಹರೀಶ್ ಸರ್ ಸೊ ಅಂಚನೆ ಸೂರಜ್ ಶೆಟ್ರ್ ಅಂಚಿನ ಇಡೀ ಚಿತ್ರತಂಡ ಸೊ ಈ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿನ ಚಿತ್ರತಂಡನ ಗೆಂದವಡ ಅಂಚಿನ ಪ್ರತಿಯೊರಿಯೇ ತುಳುವಿನ ಕರ್ತವ್ಯ ಸೊ ಪ್ರತಿಯೊರಿಯೇ ಥಿಯೇಟರ್ಗೆ ಪೋಡು ಈ ಸಲ ನಮ್ಮ ಶಕ್ತಿ ದಾದೊಂಡು ನಮ್ಮ ಗೌರವ ತುಳು ಭಾಷೆದ ಮಿತಿ ದಾದೊಂಡು ಇದನ್ನು ದಯಮಲ್ತದ ತೂಪಲೆ ದಯಮಲ್ತ ರಿಕ್ವೆಸ್ಟ್ ಮಲ್ತಂದುಲ್ಲೆ ದಪಣಗ ಬಾರಿ ಕಷ್ಟ ಉಂಡು ನಿಕ್ಲೆಗ್ ಗೊತ್ತು ಬಂದೆ ಇಜ್ಜ ಗೊತ್ತುಜಿ ಅಂಡ ತುಳು ಇಂಡಸ್ಟ್ರಿ ಅವಡು ತುಳು ವಿಚಾರ ಅವಡಿತದ ಕಾಲಘಟ್ಟ ಬಾರಿ ಕಷ್ಟ ಉಂಡು ಸೊ ಐಕು ಪಡ ನಮ್ಮ ಮಾತ ಸಪೋರ್ಟ್ ಮಲ್ಪಡು ಈ ಒಂದು ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿನಂಚಿನ ಚಿತ್ರತಂಡಗೆ ನಮ್ಮ ಏಪಲ ಸಪೋರ್ಟ್ ಮಲ್ಪಡು ಸೊ ಸಪೋರ್ಟ್ ಮಲ್ಪ ಪನ್ಪುನಂಚಿನ ನಂಬಿಕೆಡ್ ಈ ಕಾರ್ಯಕ್ರಮನ ಇತ್ತೆ ಮುಗಿಪ ಒಂದುಲ್ಲ ಯಾನಿ ಸ್ಮಶಾನಡ್ ಪೋಂದುಲ್ಲ ಅಂಚನೆ ಸ್ಮಶಾನದ ಒಟ್ಟಿಗೆ ಕುಲೆಲ ಮುಲ್ಪಡ್ದೇನು ಲೆತ್ತ ಪೋಪೆ ಬರ್ಪರದ ಒಟ್ಟಿಗೆ ಮಾತಾ ಪೋಯ್ ನಮ್ಮನ್ ಚಾ ಪಡ್ದು ಹೋಯ್ ಆಗ್ಲೇ ಪೂರ ಸಾಕೋರುಂಡ ಇದೆ ಬರ್ಪೇರ್ ಆರು ಬೋರ್ಡ್ ಓಕೆ ಸರಿ ಥ್ಯಾಂಕ್ ಯು ಎಲ್ರಿಗೂ ಕೂಡ ಶುಭವಾಗ್ಲಿ ಧನ್ಯವಾದಗಳು ಅಂಡ್ ಸಕ್ಸಸ್ ಆಗ್ಲಿ ಈ ಚಿತ್ರ ಒಂಜಿ ಪಿಕ್ಚರ್ ದಾದೊಂಡು ಮಲ್ಲ ಮಟ್ಟಡ್ ಸಕ್ಸಸ್ ತಿಕ್ಕಡು 100 ದಿನ ಬಲಿಪಡು ಕೊರೋನಾ ಪನ್ಪನಂಚಿನ ಪೋಡಿಗೆ ದಾದೊಂಡು ಈ ಪೋಡಿಗೆ ಮಾತ ಬುಡ್ದು ಈ ಕಿರಿಕಿರಿ ಮಾತ ಬುಡ್ದು ಕೊರೋನಾ ಪನ್ಪನಂಚಿನ ಪೋಡಿಗೆ ಒಂಚೂರು ಬರಿಕದಿಲ್ಲ ಪೋಡಿಗೆ ಮಲ್ಪರೆಜಿ ಖುಷಿ ಟುಪ್ಪೋಡು ನಮ್ಮ ಮಾತ ಈ ಟೆನ್ಷನ್ ಮಂಡ್ಯ ಬೆಚ್ಚದ ನಡುಟು ಬಾರಿ ಪೂರ್ಲದ ಪಿಕ್ಚರ್ ತುಲೆ ಈ ನಮ್ಮ ಇಂಡಸ್ಟ್ರಿಗೆ ಬಾರಿ ಪೂರ್ಲದ ಸಕ್ಸಸ್ ಕೊರಲೆ ಎಂದು ಕಳಕಳಿಡಿಕೆ ಅನ್ನೋದಿಲ್ಲ ಅಂಡ್ ಥ್ಯಾಂಕ್ ಯು ಎಲ್ರಿಗೂ ಕೂಡ ಧನ್ಯವಾದಗಳು ಥ್ಯಾಂಕ್ ಯು ಮಾತರಿಗಳ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಸರ್ ಎಸ್ ವೀಕ್ಷಕರು ಇದು ಇವತ್ತಿನ ವಿಶೇಷ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7.